ज्योतिर्गमय प्रत्योमा अमृतं गमय ॐ शान्ति शान्ति शान्ति। बोलो ब्रह्मज्ञान महाराज की जय, बोलो देवता हिदानंद मोदी की जय। श्री सोमनाथ देवता की गोविंद गोविंदा। ಸಮಾಜದ ಸಂಘಟನೆ ಕೊಡದೆ ಸರ್ವ ಕಾರ್ಯಕ್ರಮದಲ್ಲಿ 48 ವರ್ಷ ನಮ್ಮ ಕಾರ್ಯಕ್ರಮ ಪೈನ ಸಮಸ್ತ ಬಂಧುಗಳ ಸಕಲ ಇಷ್ಟಾರ್ಥ ಕೈಗೊಳ್ಳಲು ನೀವು ಉತ್ತರೋತ್ತರವಾದ ನಮ್ಮ ಸಮಾಜ ಸಂಘಟನೆ ಆಗಬೇಕು. ಸಮಾಜ ಸರ್ವ ಕಾರ್ಯಗಳು ಮಾತಿರ ಭಾಗವಹಿಸಿ ಯೋಗವಾಗಿ ಮಾತಿರ ನಮ್ಮ ವರ್ಗದೊಂದಿಗೆ ಸಂಘಟನೆ ಉಳಿಯುವುದಕ್ಕ ಮಾತಿನ ಎಷ್ಟೇ ಮನಸ್ಸು ಮಾತಿನ ಸಕಲ ಇಷ್ಟಾರ್ಥ ಕೈಗೊಳ್ಳಲು ಓಂ ವಕ್ರತುಂಡ ಮಹಾಕಾಯ ಕೋಟಿಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ सर्वमंगलमांगल्ये शिवे सर्वार्थ साधिके शरण्ये त्र्यंबके देवी गौरी नारायणी नमोस्तुते नमः। गुरुर्ब्रह्मा गुरुविष्णु गुरुदेवो महेश्वरः गुरु साक्षात् परब्रह्म तस्मै श्री गुरवे नमः। ಗ್ರಾಮದೇವರು ಸ್ವಾಮಿ ಸೋಮನಾಥ ದೇವರನ್ನು ನೆನವರಿಕೆ ಮಂತೊಂದು ಅಂಚನೆ ಎಡಮರ್ಗಿಳ್ದ ಗುಂಡುಡು ನೆಲೆಯಾದುಪ್ಪುನ ನಾರಾಯಣ ಗುರುಕುಲ ಪಾದಗು ಅಡ್ಡಬೂರೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ನೆತ್ತ 48ನೇ ವಾರ್ಷಿಕ ಸಮಾರಂಭದ ಸಭಾ ಕಾರ್ಯಕ್ರಮ ನನ್ನ ಶುರುವಾಯರುಂಡು. ಸಭೆಗೆ ಆಗಮನ ಸಂಚನ ಉದ್ಘಾಟಕರಾದ ರಕ್ಷಿತ್ ಶಿವರಾಮ್ ಅಂಚನೆ ಈತ ಸಭೆತ ಅಧ್ಯಕ್ಷತೆ ಗೋಪಾಲ್ ಪೂಜಾರಿ ವೀರನಗರ ಅಂಚನೆ ಮುಖ್ಯ ಅತಿಥಿಯಾದ ಚಂದ್ರಶೇಖರ್ ಶ್ರೀ ಸತೀಶ್ ಪೂಜಾರಿ ಶ್ರೀ ಹೊನ್ನಯ್ಯ ಕೆ ಶ್ರೀ ರಾಜೇಶ್ ಕೆರೆಬೈಲು ಶ್ರೀ ಅಶೋಕ್ ಕುಮಾರ್ ಪಡ್ಪು ಶ್ರೀಮತಿ ಮಮತಾ ಸತೀಶ್ ಕುಂಪಲ ಅಂಚನೆ ಶ್ರೀ ಪ್ರೀತಮ್ ನಮ್ಮೊಟ್ಟಿಗೆ ಓಲಗಾದುಲ್ಲರು ಮುಕ್ಲೇನ ಮಾತಾ ಬಿನ್ನೆರೆಲ್ಲ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯ ಅಂಚನೆ ಯುವ ವಾಹಿನಿ ಕೊಲ್ಯ ಘಟಕದ ಗುರ್ಕಾರ್ಲು ಮಿತ ಚಾವಡಿಗೆ ಎದುಕೊನೋಡು ಪಂದು ಭಿನ್ನಯ ಮಂತೊಂದುಲ್ಲ. ಜಿಡೆಡ್ ಓಲಗಾತಿನ ಮಾತ ಬೆನ್ನೆರೆಗಳ ಸೊಲಮೆಲೆಲು ಪನೊಂದು ದುಂಬಗ ತುಳುವನಾಳು ಪಂಚವರ್ಣದ ನಾಗನಡೆ ಸರ್ಪಜಿಡೆ ಬಲಿಪಪಾಯದ ಪಂಚವರ್ಣದ ಪುಂಚದ ಮನ್ನಡು ಒವೇ ಒಂಜಿ ಕಾರ್ಯಕ್ರಮ ಸುಸೂತ್ರವಾದ ನಿರ್ವಿಘ್ನವಾದ ನೆರವೇರುಡಾಂಡ ಐಕ್ ದೇವೇರ್ನ ಆಶೀರ್ವಾದ ಬಹು ಮುಖ್ಯಗೆ ದುಂಬಗ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಸದಸ್ಯರು ದೇವೇರ್ನ ಸ್ತುತಿಗೆ ಬರೊಂದುಲ್ಲೆರು. ಗೌರಿ ತನಯ
ಗಜವದನ ಬೇಡುವೆ. ನಿಜಗ ಬಂದಿತನೇ ಸುಜನರ ಪೊರೆವನೇ ಗಜವದನ ಬೇಡುವೆ. ಪಾಶಾಂಕುಶಧರ ಪರಮ ಪವಿತ್ರ ಮೂಷಿಕ ವಾಹನ ಮುನಿಜನ ಪ್ರೇಮ ಗಜವದನ ಬೇಡುವೆ. ಮೋಹನಿ ನಿನ್ನಯ ಪಾದವ ತೋರೋ ಸಾಧು ವಂದಿತನೇ ಆದರದಿಂದಲೀ ಗಜವದನ ಬೇಡುವೆ. ಸರಸಿ ಜನಾಭ ಶ್ರೀ ಪುರಂದರ ವಿಠಲನ ನಿರುತವು ನಿರೆವಂತೆ ನೀ ದಯ ಮಾಡೋ ಗಜವದನ ಬೇಡುವೆ. ಗೌರಿ ತನಯ ಗಜವದನ ಬೇಡುವೆ. ಧರ್ಮದ ಜಿಡ್ಡೆಡೆ ಓಲಗಾದುಪ್ಪುನ ಮಲ್ಲ ಬಿನ್ನಿರು ಅಂಚನೆ ಈ ಚಾವಡಿದ ಕೊಡಿಯಡಿಟ್ಟು ಓಲಗಾದುಪ್ಪುನ ಸರ್ವ ಬಂಧುಲೆಲ್ಲ ಮೋಕೆಡಿ ಎದುಕೊನ್ನ ಒಟ್ಟುಗು ಪ್ರಸ್ತಾವನೆದ ಒರನು ಕೊರಡು ಬಂದು ಈ ಪೊರ್ತುಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ನೇತ ಗುರುಕಾರ್ಲು ವೇಣುಗೋಪಾಲ್ ಕೊಲ್ಯ ಮೆರಡ ವಿನಯವಂತಂದುಲ್ಲ. ಓಂ ಶ್ರೀ ಗುರುಭ್ಯೋ ನಮಃ. ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ನೇತ ನಿರೇಳಿದಾಯಿಟ್ಟು ಬಿಲ್ಲವ ಸೇವಾ ಸಮಾಜ ನೇತ 48ನೇ ವರ್ಷದ ಕಜ್ಜದ ಈ ನಿತ ಲೇಸಿಗು ಮಿತ್ತರ್ಮೆಡು ಓಲಗಾಯನ ಮಾತಾ ಬಿನ್ನೇರು ಬಕ ತೀರ್ಥಜಾವಡ್ಡು ಉಪ್ಪುನ ಬಂದುಲೇನು ಮೋಕೆಡು ಎದ್ಕೊಂಡ ಮಸ್ತ್ ಖುಷಿಯ ಒಂದು ಬಂದುಲೆ ಇನ್ನಿತ ಈ ಕಜ್ಜನು ಉದ್ದೀಪನ ಮನ್ಪೆರೆ ನಮ್ಮೊಟ್ಟಿಗೆ ಉಳ್ಳೆರು ಶ್ರೀ ರಕ್ಷಿತ್ ಶಿವರಾಮ್ ಅಧ್ಯಕ್ಷರು ಬೆಸ್ಟ್ ಫೌಂಡೇಶನ್ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಮೇರೇನು ಇಂಗ್ಲ 4 ಸಂಸ್ಥೆದ ಪರವಾದ ಅಂಚನೆ ಮಾತಾ ಬಂದುಲೇನ ಪರವಾದ ಅರ್ತಿ ಬಿರ್ತಿಡು ಎತ್ಕೊಂದುಲ್ಲೆ. ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಮೇರೆಗೆ ಸೀತಾರಾಮ್ ಎಸ್ ಕರ್ಕೇರ ಬಿಲ್ಲವ ಸೇವಾ ಸಮಾಜದ ಪಣವದ ಗುರ್ಕಾರು ಮೇರೆಗೆ ಶಾಲ್ ಪಕ್ಕ ಪೂರ್ಪ ಕೊಡ್ದು ಎದ್ಕೊಂಡು ಬಂದು ಭಿನ್ನಯ ಮಂತೊಂದುಲ್ಲ. ಅಂಚನೆ ಇನ್ನಿತ ಈ ಲೇಸಿದ ಗುರುಕರ್ಮೇನ ವಯಸ್ಸಿನ ಶ್ರೀ ಗೋಪಾಲ್ ಪೂಜಾರಿ ವೀರನಗರ ಗುರುಕಾರ್ಲು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಪ್ರಕಾಶನ ಚಾರಿಟೇಬಲ್ ಟ್ರಸ್ಟ್ ಪಡೀಲ್ ಮಂಗಳೂರು ಮೇರೆಲ್ಲ ಜಂಟಿ ಸಂಸ್ಥೆದ ಪರವಾದ ಅರ್ತಿ ಪಿರ್ತಡು ಎತ್ಕೊಂಡಂದುಲ್ಲ. ಶ್ರೀಯುತ ಗೋಪಾಲ್ ಪೂಜಾರಿ ವೀರನಗರ ಮೇರೆಗೆ ಆನಂದ ಎಸ್ ಕೊಂಡಾಣ ಬಿಲ್ಲವ ಸೇವಾ ಸಮಾಜದ ಒಟ್ಟು ಗುರ್ಕಾರ್ಲು ಶಾಲು ಪಕ್ಕ ಪೂರ್ಪ ಕೊಡ್ದು ಮೋಕೆಡು ಎದುಕೊಂಡು ಬಂದು ಭಿನ್ನಯ ಮಂತೊಂದುಲ್ಲ. ನಮ್ಮೊಟ್ಟಿಗೆ ಮಲ್ಲ ಭಿನ್ನರಾದ ಉಲ್ಲೆರು ಶ್ರೀ ಚಂದ್ರಶೇಖರ್ ಗೋಕರ್ನಾಥ ಕೋಆಪರೇಟಿವ್ ಬ್ಯಾಂಕ್ ಕುದ್ರೋಳಿ ಎಂದಿತ ಗುರ್ಕಾರ್ಲು ಮೇರೆಲ್ಲ ಮಾತಾ ಇಂಗ್ಲ 4 ಸಂಸ್ಥೆದ ಪರವಾದ ಅರ್ತಿ ಬಿತ್ತಡು ಎತ್ಕೊಂಡೊಂದುಲ್ಲ. ಚಂದ್ರಶೇಖರ್ ಕುಮಾರ್ ಮೇರೆಗೆ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ನೇತ ಟ್ರಸ್ಟಿ ಐನ ಮುತ್ತಪ್ಪ ಪೂಜಾರಿ ಬತ್ತದು ಪೂ ಬೊಕ್ಕ ಶಾಲ್ ಪಾಡ್ದು ಎದ್ಕೊಂಡು ಬಂದು ಕೇನೊಂದುಲ್ಲ. ಅನುಂಜಿ ಮಲ್ಲ ಭಿನ್ನರಾದ ನಮ್ಮೊಟ್ಟಿಗೆ ಒಳ್ಳೆಯರು ಶ್ರೀ ಸತೀಶ್ ಪೂಜಾರಿ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ SKCSS ಕೊಡಿಯಲ್ ಬೈಲು ಮಂಗಳೂರು ಮೇರೆಲ್ಲ ನಮ್ಮ ಜಂಟಿ ಸಂಸ್ಥೆದ ಪರವಾದ ಪ್ರೀತಿಡು ಅರ್ತಿ ಬೀತಿಡು ಎತ್ಕೊಂಡಲ್ಲ. ಶ್ರೀಯುತ ಸತೀಶ್ ಪೂಜಾರಿ ಮೇರೆಗೆ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ನೇತ ಮಾಜಿ ಗುರುಕಾರ್ಲಾಯಿನ ಹರೀಶ್ ಮುಂಡೋಳಿ ಮೇರೆ ಪೂ ಬೊಕ್ಕ ಶಾಲ್ ಪಾಡ್ದು ಮಾನಜಿಗೆ ಬಂದ್ಕೊಡು ಬಂದು ಕೇನೊಂದುಂದು. ಮಲ್ಲ ಭಿನ್ನರಾದ ನಮ್ಮೊಟ್ಟಿಗೆ ಉಳ್ಳೆರು ಶ್ರೀ ಹೊನ್ನಯ್ಯ ಕೆ ರಿಟೈರ್ಡ್ ಸೌತ್ ವೆಸ್ಟರ್ನ್ ರೈಲ್ವೆ ಮೈಸೂರು ಮೇರೆಲ್ಲ ಜಂಟಿ ಸಂಸ್ಥೆದ ಪರವಾದ ಅರ್ಥ ಬಿಡ್ತಿಡು ಎತ್ಕೊಂಡಲ್ಲ.
ಶ್ರೀಯುತ ಹೊನ್ನಯ್ಯ ಕೆ ಮೆರೆನು ಗಣೇಶ್ ಎಸ್ ಜಿ ಕೆ ಟ್ರಸ್ಟಿ ಬಿಲ್ಲವ ಸೇವಾ ಸಮಾಜ ಮೇರೆ ಶಾಲ್ ಬೊಕ್ಕ ಪೊರ್ಪಗೊಡ್ದು ಮೋಕೆಡು ಎದುಕೊಂಡು ಬಂದು ವಿನಂತಿ ಮತ್ತೊಂದು ಮಲ್ಲ ಬಿನ್ನೆರದ ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀ ರಾಜೇಶ್ ಕೆರಬೆ ಎಲೆಕ್ಟ್ರಿಕಲ್ ಕಾಂಟ್ರಾಕ್ಟರ್ ತುಕ್ಕೂಟ್ ಮೇರೆಲ್ಲ ಜಂಟಿ ಸಂಸ್ಥೆದ ಪರವಾದ ಅರ್ತಿ ಬಿರ್ತಡೆ ಎತ್ಕೊಂಡಲ್ಲ ಶ್ರೀಯುತ ರಾಜೇಶ್ ಕೆರೆಬೈಲ್ ಮೇರೆನು ಪುರುಷೋತ್ತಮ ಅಡ್ಕ ಶಾಲ್ ಬೊಕ್ಕ ಪೊರ್ಪಗೊಡ್ದು ಮೋಕೆಡು ಎದುಕೊಂಡು ಬಂದು ವಿನಯ ಮತ್ತೊಂದುಲ್ಲ ಉಳ್ಳೇರು ಶ್ರೀ ಅಶೋಕ್ ಕುಮಾರ್ ಪಡ್ಪು ಅಧ್ಯಕ್ಷರು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು ಮೇರೆಲ್ಲ ಜಂಟಿ ಸಂಸ್ಥೆದ ಪರವಾದ ಅರ್ತಿ ಬಿರ್ತಡೆ ಎತ್ಕೊಂಡಲ್ಲ ಶ್ರೀಯುತ ಅಶೋಕ್ ಕುಮಾರ್ ಪಡ್ಪು ಮೇರೆನು ಕುಸುಮಾಕ್ಕರ್ ಕುಂಪಲ ಒತ್ತು ಗುರ್ಕಾರ್ಲು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಮೇರೆ ಶಾಲು ಬೊಕ್ಕ ಪೊರ್ಪಗೊಡ್ದು ವಿನಯ ಮನ್ಪೊಡು ಬಂದು ವಿನಂತಿ ಮತ್ತೊಂದುಲ್ಲ ಮಲ್ಲ ಬಿನ್ನೆದಿಯದು ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀಮತಿ ಮಮತಾ ಸತೀಶ್ ಕುಂಪಾಲ ಶಿಕ್ಷಕಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ತಲಪಾಡಿ ಮೇರೆಲ್ಲ ಜಂಟಿ ಸಂಸ್ಥೆದ ಪರವಾದ ಅರ್ತಿ ಬಿರ್ತಿಡು ಎತ್ಕೊಂಡಲ್ಲ ಶ್ರೀಮತಿ ಮಮತಾ ಸತೀಶ್ ಕುಂಪಲ ಮೆರೆನು ಸುನಂದ ಹರೀಶ್ ಒತ್ತು ಕಾರ್ಯಂತರು ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀ ಪ್ರೀತಮ್ ದೈಹಿಕ ನಿರ್ದೇಶಕರು ಭಾರತ್ ಹೈಸ್ಕೂಲ್ ಉಲ್ಲಾಲ್ ಮೇರೆಲ್ಲ ಜಂಟಿ ಸಂಸ್ಥೆದ ಪರವಾದ ಅರ್ತಿ ಬಿರ್ತಿಡು ಎತ್ಕೊಂಡಲ್ಲ ಶ್ರೀಯುತ ಪ್ರೀತಮ್ ಮೆರೆನು ತಿಮ್ಮಪ್ಪ ಅಂಚನ್ ಟ್ರಸ್ಟಿ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಮೇರೆ ಶಾಲ್ ಬೊಕ್ಕ ಪೊರ್ಪಗೊಡ್ದು ಮೋಕೆಡು ಎದುಕೊಂಡು ಬಂದು ವಿನಂತಿ ಮತ್ತೊಂದುಲ್ಲ ಅಂಚನೆ ಈ ಕಜ್ಜೋಡು ಎಂಗ್ಲ ಜಂಟಿ ಸಂಸ್ಥೆದ ಬಿಲ್ಲವ ಸೇವಾ ಸಮಾಜದ ಅಧ್ಯಕ್ಷರಾನ ಶ್ರೀ ಗೋಪಾಲ್ ಕೊಂಡಾನ ಮೇರೆಲ್ಲ ಅರ್ತಿ ಬಿ ಇಂಕಲ್ನ ಪೂರಕ್ನ ಪರವಾದ ಅರ್ತಿ ಬೀತಿಡು ಎತ್ಕೊಂಡಲ್ಲ ಗೋಪಾಲ್ ಕೊಂಡಾನ ಮೇರೇನು ನಮ್ಮ ಬಿಲ್ಲವ ಸೇವಾ ಸಮಾಜದ ಸದಸ್ಯರೈನ ಜಗಜೀವನ್ ಕೊಲ್ಯ ಮೇರು ಪೂಬಕ ಶಾಲ್ ಪಾರ್ದು ಎದ್ಕೊಂಡು ಬಂದು ವಿನಯ ಅಂತಂದ್ರು ಅಂಚನೆ ಈ ಕಜ್ಜೋಡು ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಗುರ್ಕಾರ್ದಿ ಶ್ರೀಮತಿ ತ್ರಿವೇಣಿ ಉದಯ ಕುಂಪಾಲ ಮೇರ್ಲ ಉಳ್ಳೇರು ಮೇರೆ ಮುಂಕಲ ಪೂರಕ್ಲ ಪರವಾದ ಅರ್ತಿ ಬಿರ್ತಡೆ ಎತ್ಕೊಂಡು ತ್ರಿವೇಣಿ ಉದಯ ಕುಂಪಾಲ ಮೇರೇನು ಮಹಿಳಾ ಮಂಡಳಿದ ಸದಸ್ಯರೈನ ಲವಿತಾ ಯತೀಶ್ ಮೇರು ಪೂಬಕ್ಕ ಶಾಲ್ ಪಾರ್ದು ಎದ್ಕೊಂಡು ಬಂದು ವಿನಯ ಅಂತಂದ್ರು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಅಂದೇತ ಗುರ್ಕಾರ್ಲು ನಿತಿನ್ ಕರ್ಕೇರ ಉಳ್ಳೇರು ಮೇರೆಲ್ಲ ಪೂರಕ್ಲ ಪರವಾದ ಅರ್ತಿ ಬೀತ್ಗಡು ಎತ್ಕೊಂಡಲ್ಲ ನಿತಿನ್ ಕರ್ಕೇರ ಮೇರೇನು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ನೆಟ್ಟ ಸಂಘಟನಾ ಕಾರ್ಯಂತರೈನ ಜಯಂತ್ ನೆತ್ತಿಲ ಮೇರು ಪೂಬಕ್ಕ ಶಾಲ್ ಪಾಡ್ದು ಎದ್ಕೊಂಡು ಬಂದು ವಿನಯ ಅಂತಂದ್ರು ಅಂಚನೆ ಈ ಕಾರ್ಯಕ್ರಮಗೂ ಮಾಧ್ಯಮ ಮಿತ್ರರೈನ ಹೊಸಕೂರಲ್ ಅಂಚನೆ ಪತ್ರಿಕಾ ಮಾಧ್ಯಮ ಅಂಚನೆ ಫೋಟೋಗ್ರಾಫರ್ ಮಾತ ಮಿತ್ರರೇಗಳ ಅಂಚನೆ ಈ ಕಾರ್ಯಕ್ರಮ ಇದನ್ನು ಬಿಲ್ಲವ ಸೇವಾ ಸಮಾಜದ ಸದಸ್ಯರನ್ನ ಅಂಚನೆ ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಲದ ಸದಸ್ಯರು ಅಂಚನೆ ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಲದ ಸದಸ್ಯರು ಅಂಚನೆ ಬೈದಿನ ಮಾತ ಬಂಧುಳೆಗಳೆಲ್ಲ ಪ್ರೀತಿಡು ಏನು ಎತ್ಕೊಳ್ಳೋದಿಲ್ಲ ಅಂಚನೆ ಬಂಧುಳೆ ಪ್ರಸ್ತಾಪನೆದ ಪಾತೆರ ಪಣದುಲ್ಲ ಬಿಲ್ಲವ ಸೇವಾ ಸಮಾಜ 48ನೇ ಈ ಒಂದು ವಾರ್ಷಿಕೋತ್ಸವದ ಶುಭ ಸಂದರ್ಭಡು ಸಂಸ್ಥೆ 47 ವರ್ಷ ಆ ರೀತಿ ಬೆಳವಣಿಗೆ ಬೈದಿನ ಪನ್ಪನ ಒಂಜಿ ಕಿರು ಪ್ರಸ್ತಾಪನೆನ ಇಂಕಲ್ನ ದುಂಬು ದಿಯರೆ ಸಂತೋಷ ಪಡ್ಪೆ ಬಂದುಲೆ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಸಂಘಟನೆಯಿಂದ ಬಲಯುತರಾಗಿರಿ ಪನ್ಪಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರನ ತತ್ವದರ್ಶನ ದುಂಬುದಿ ಒಂದು ಅಪಗದ ಹಿರಿಯಕಲು ಆಲೋಚನೆ ಮಂತಾರೆ ಉಳ್ಳಾಲ ವ್ಯಾಪ್ತಿಡು ನಮ್ಮ ಸಮಾಜನ ಒಂಜಿ ಸಂಘಟನೆ ಮನ್ಪಡು ಪನ್ಪನ ಒಂದೇ ಉದ್ದೇಶಡು ಉಳ್ಳಾಲ ವ್ಯಾಪ್ತಿದ ಸೋಮೇಶ್ವರ ಕೋಟೆಕರ್
ಮುನ್ನೂರು ತೊಕೋಟು ಕಿನ್ಯ ತಲಪಡಿ ಮಂಜನಾಡಿ ಗ್ರಾಮ ಒಳಪಟ್ಟಿನ ಸಮಾಜ ಬಂಧುಲೆನು ಒಟ್ಟು ಸೇರ್ಪದೊಂಜಿ ಸಂಘಟನೆ ಮನ್ಪೊಡು ಪನ್ಪೊಂಜಿ ಉದ್ದೇಶಡು ಸಾರತ್ತ ವರ್ಮನುತ್ತ ಎಲ್ಪತ್ತೆನ್ಮನೆ ಇಸವಿಡು ಅಪಗದ ಬಿಲ್ಲವರ ಯೂನಿಯನ್ನ ಕಾರ್ಯದರ್ಶಿಯನ ಎಂ ಆನಂದ್ ಮೇರ್ನ ಮಾರ್ಗದರ್ಶನಡು ಮುಲ್ತ ಹಿರಿಯ ಸಮಾಜದ ಬಂಧುಗಳು ಹಿರಿಯಕಲು ಒಟ್ಟು ಸೇರಿದು 1978ನೇ ಇಸವಿಡು ಕೋಟೆಕ್ಕಾರ್ ತುಳುನಾಡು ಟೈಪ್ ರೈಟಿಂಗ್ ಸುರೂತ ಮೀಟಿಂಗ್ ಮಂತೇರು 5 ಬಕ್ಕ ಅಲ್ಪನೆ ಕೋಟೆಕ್ಕಾರ್ ಹಿರಿಯ ಪ್ರಾಥಮಿಕ ಶಾಲೆಡು ಸುರೂತ ಮಹಾಸಭೆ ನಡೆತಂಡು ಆ ಸಭೆಟ್ಟು ಬಿಲ್ಲವ ಸೇವಾ ಸಮಾಜ ಪನ್ಪಿನೊಂಜಿ ಪುದರ್ಡು ಸಂಘಟನೆ ಪ್ರಾರಂಭ ಮಂತೇರು ಸುರೂತ ಅಧ್ಯಕ್ಷರಾದ ಶ್ರೀ ದಿ ಎಂ ಭಕ್ತಾನಂದ ಸುವರ್ಣರು ಆಯ್ಕೆಯರು ಅರ್ನ ನೇತೃತ್ವಡು ಕಾರ್ಯಕಾರಿ ಸಮಿತಿಲ ರಚನೆ ಆಂಡು ಅಪಗ ಅರ್ನ ಉದಾರ ಆರ್ಥಿಕ ನೆರವಡು 25 ಸೆಂಟ್ ಜಾಗೆ ನಮೈತೆ ಕುಲ್ದ ಆ ಜಾಗೆನ ಅಪಗದ ಪೊರ್ತುಡು ಅರ್ನ ಆರ್ಥಿಕ ನೆರವಡು ನಮ್ಮ ಖರೀದಿ ಮಂತೇರು 5 ಬಕ್ಕ 1979ನೇ ಇಸವಿಡು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟ್ರೇಷನ್ ಆಫೀಸ್ಡು ನೋಂದಣಿ ಆಂಡು ಅವೇ ವರ್ಷ ಶ್ರೀ ನಾರಾಯಣ ಗುರು ಸಭಾಗೃಹದ ಶಿಲಾನ್ಯಾಸ ಕಾರ್ಯಕ್ರಮಲ ನೆರವೇರಲು ಇಂಥ ಉದ್ದೀಪನನ ಸನ್ಮಾನ್ಯ ಶ್ರೀ ಬಿ ಜನಾರ್ದನ ಪೂಜಾರ್ಲು ನೆರವೇರಿಸಿರು ಅಧ್ಯಕ್ಷರಾದ ಶ್ರೀ ದಾಮೋದರ ಸುವರ್ಣರು ವಹಿಸಿಕೊಂಡಿದ್ದಾರೆ ಸರ್ತ 1982ನೇ ಇಸವಿಡು ಅಪಗದ ಅಜ್ಪಸಾರ ವೆಚ್ಚಡು ಇಂದುವೆ ಸಭಾ ಮಂಟಪ ಉದ್ಘಾಟನೆ ಆಂಡು ಆ ಉದ್ಘಾಟನೆನ ಉದ್ದೀಪನನ SCS ಮೋಟರ್ಸ್ದ ಶ್ರೀ ಚಂದ್ರಶೇಖರ್ ಮೇರು ನೆರವೇರಿಸಿಯರು 5 ಬಕ್ಕ 1983ನೇ ಇಸವಿಡು ಮುಂಬೈದ ಖ್ಯಾತ ಉದ್ಯಮಿ ಶ್ರೀ ಜೆ ಸುರೇಶ್ ಶಾಲ್ಯಾನ್ ಮೇರ್ನ ಒಂಜಿ ಉದಾರ ನೆರವಡು ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರನ ಅಮೃತಶಿಲಾ ವಿಗ್ರಹನ ಕುದ್ರೋಲಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದ್ದು ಕೊಲ್ಯ ಸಭಾ ಮಂಟಪದ ಮುಟ್ಟ ವಿಜೃಂಭಣೆಡು ನಮ್ಮ ನಾರಾಯಣ ಗುರುನ ವಿಗ್ರಹನ ಅದ್ದೂರಿಡು 19 5 ಬಕ್ಕ ಶಿವಗಿರಿ ಮಠದ ಸ್ವಾಮೀಜಿ ಶ್ರೀ ಗೀತಾನಂದ ಸ್ವಾಮೀಜಿಲು ಪ್ರತಿಷ್ಠಾಪನೆ ಮಂತೇರು 1980 ನಮ್ಮ ಮಹಿಳಾ ಸಮಾಜ ಬಂಧುಗಳು ಒಟ್ಟು ಸೇರಿದು ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಸ್ಥಾಪನೆಲ ಆಂಡ ಪುರ್ತುಡು ಪ್ರಥಮ ಅಧ್ಯಕ್ಷರಾದ KL ಸುಂದರಿ ಮೇರೆ ಆಯ್ಕೆ ಆದಿತ್ಯರು ಆ ಪುರ್ತುಡು 1988ನೇ ಇಸವಿಡು ಶ್ರೀ ನಾರಾಯಣ ಗುರು ಸಭಾಗೃಹ ತಲೆದೆರ್ತದು ಉಂಟುಂಡು ದತ್ತ ಉದ್ಘಾಟನೆನ ಸನ್ಮಾನ್ಯ ಶ್ರೀ ಬಿ ಜನಾರ್ದನ ಪೂಜಾರ್ಲು ನೆರವೇರಿಸಿರು 2001ನೇ ಇಸವಿಡು ಸಭಾ ಮಂಟಪದ ನೆಲಮಾಲ್ಗೆಲ ಉದ್ಘಾಟನೆ ಆಂಡು 2020 ನಮ್ಮ ಈ ಸಭಾ ಮಂಟಪದ ಕೈತಲ್ದ 25 ಜಾಗೆಲ್ಲ ನಮ್ಮ ಖರೀದಿ ಮಂತ 5 ಬಕ್ಕ ನಮ್ಮ ಹಿರಿಯಕಲು ಅಂತ ಆಲೋಚನೆ ಮಾಡ್ತಾರೆ ಈ ಸಭಾ ಮಂಟಪ ಸಭಾಗೃಹ ಮಧ್ಯಾಹ್ನಗ ಗುರುಕುಲ್ನ ಮೂರ್ತಿ ಪಿರವ್ ಸೈಡಿತ್ತು ನಮ್ಮ ಅರೆಗೆ ಬೇರಿಪಾರ್ದು ಉಂಟದು ಕಾರ್ಯಕ್ರಮ ಮನ್ಪುನ ಮಂತೊಂದುಲ್ಲ ಐನೊಂತೆ ಚೇಂಜಸ್ ಮಂತದು ಗುರುಕುಲಿಗೂ ಭವ್ಯನ ಒಂಜಿ ಧ್ಯಾನ ಮಂದಿರ ಮನ್ಪುಗ ಬಂದು ಅಂಚಾದ 2000 ಆಜೇಟ್ ಶ್ರೀ ರಮನಾಥ್ ಕೋಟೆಕರ್ ಮೇರ್ನ ನೇತೃತ್ವಡು ಭವ್ಯವನ ಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರ ಸ್ಥಾಪನೆ ಅಂಡು ದತ್ತ ಉದ್ದೀಪನಲ್ಲ ನಮ್ಮ ಸನ್ಮಾನ್ಯ ಶ್ರೀ ಬಿ ಜನಾರ್ದನ ಪೂಜಾರ್ಲು ನೆರವೇರಿಸಿರು ಬ್ರಹ್ಮಶ್ರೀ ನಾರಾಯಣ ಗುರುವರನ್ನ ಪುನರ್ ಪ್ರತಿಷ್ಠೆಲ ಶಿವಗಿರಿ ಸ್ವಾಮೀಜಿನ ಮುಖಾಂತರ ಅಧಿವ್ಯಾಸ್ತಡು ಆಂಡು ಅಂಚನೆ 2016ನೇ ಇಸವಿಡು ನಮಕ್ ವನಸದ ಹಾಲ್ ಮಸ್ತ್ ಎಲ್ಲಿ ಆದಿತ್ತಡು ಅಂಚಾದು ನಮ್ಮ ಒಂಜಿ ಸಮುದಾಯ ಭವನ
ನಮ್ಮ ಹಾಲ್ದ ಬಲ್ತ ಸೈಡ್ ಇತ್ತೆ ಎನ್ನ ದತ್ತ ಸೈಡ್ ಐತ ಉದ್ಘಾಟನೆ ಆಂಡ್ ಐತ ಉದ್ದೀಪನನು ಶ್ರೀ KP ಸುರೇಶ್ ನೆರವೇರಿಸಿದರು. ದುಂಬಾಗ ನಮ್ಮ ಸಮಾಜಡು ಜವನೇರು ದುಂಬು ಬರಡು ಪನ್ಪೊಂಜಿ ಉದ್ದೇಶಡು 2017 ಸೈಡ್ ಕುಡ್ಲದ ಯುವವಾಹಿನಿ ಸಂಸ್ಥೆ ನಮ್ಮ ಮುಲ್ಪ ಅವೊಂಜಿ 17 ಸೈಡ್ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಸ್ಥಾಪನೆ ಆಂಡ್ ಈ ಉದ್ದೀಪನ ಮನ್ಪೇರೆ ನಮ್ಮ ಬಿಲ್ಲವ ಸಮಾಜದ ನಿರೇಳ್ದು ಆಶಯಲ ಕೊಂಡು ಯುವ ಜನಾಂಗ ಎಡ್ಡೆ ರೀತಿಡು ಒಂಜಿ ಸಭೆ ಕಾರ್ಯಕ್ರಮ ಮಂತೊಂದುಲ್ಲೇರು ಈ ಪೊರ್ತುಡು. ಅವೇ ಪ್ರಕಾರ ಬಿಲ್ಲವ ಸೇವಾ ಸಮಾಜದ ಹಿರಿಯಕಲು ಪದುಕೇರು ಮಾತ ಸೇರ್ದು ಒಂಜಿ ಆಲೋಚನೆ ಮಂತೇರು ನಮ್ಮ ಸಮಾಜಡು ಜವನೇರು ಸಮಾಜ ಸೇವೆಗೂ ಸಮಾಜಮುಖಿ ಸೇವೆಡು ದುಂಬು ಬರಡು ಪನ್ಪುನ ಒಂಜಿ ಉದ್ದೇಶಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಪನ್ಪುನ ಒಂಜಿ ಹಿರಿಯಕಲನೇ ಒಂಜಿ ಸಂಘಟನೆ ಪನ ಒಂಜಿ ಐಟ ಒಂಜಿ ವಿಭಾಗ ಮಂತದ್ದು ಸ್ಥಾಪನೆ ಮಂತೇರು ಹಿರಿಯಕಲು ಬಿಲ್ಲವ ಸೇವಾ ಸಮಾಜಡ್ ಮಾತ ಯುವ ನಾಯಕರನಕ್ಲೇನು ಸೇರ್ಪದು ಅಕ್ಕಲು ಸಮಾಜಮುಖಿ ಕಾರ್ಯಚಟುವಟಿಕೆ ದುಂಬು ಬರಡು ಪನ್ಪುನ ಒಂಜಿ ಉದ್ದೇಶಡು ಐಟು ಯುವ ಸದಸ್ಯರೇನು ಮಾತ ಸೇರ್ಪದು ಅಧ್ಯಕ್ಷ ಮಾತ ಮಂತದ್ದು ಇತ್ತೆ ಪೊರ್ಲು ರೀತಿಡು ಐದು ಬಕ್ಕ ಕಾರ್ಯಕ್ರಮ ಯುವ ಜನತೆ ಸೇರೊಂದುಲ್ಲೇರು. ಅಂಚನೆ 2022 ಇಸವಿಡು ನಾರಾಯಣ ಗುರುಕುಲ್ನ ಆಶೀರ್ವಾದಡು ಸಮಾಜದ ಮಾತ ಬಂಧುಲ್ಲೇರ್ನ ಪರ ಊರ್ದ ಬಂಧುಲ್ಲೇನ ಮಾತ ಒಂಜಿ ಪಣವುಡು ನಮ್ಮ ಈ ಹಾಲ್ದ ಪಿರವದ ಒಂಜಿ 45 ಸೆನ್ಸ್ ಜಾಗೆನ ಖರೀದಿ ಮಂತ 2 ಕೋಟಿ ರೂಪಾಯಿಡು ಬಿಲ್ಲವ ಸೇವದ ಸಮಾಜದ ಸಂಘದ ಪುದಾರ್ಡು ಅವು ದಾಖಲೆಲ್ಲ ಆಂಡು ಆ ಇಸವಿಡು ಐದು ಬಕ್ಕ 2023 ಇಸವಿಡು ಬಿಲ್ಲವ ಸೇವಾ ಸಮಾಜದ ಪುಸ್ತಕಡು ಬಂಗಾರದ ಅಕ್ಷರಡು ಬರೆದು ದೀಪುನಂಚಿನ ವರ್ಷ ನಮ್ಮ ಬಿಲ್ಲವ ಸೇವಾ ಸಮಾಜದ ಸಮಾಜಮುಖಿ ಸೇವೆಯನ್ನು ಗುರುತಿಸದು ಸರ್ಕಾರ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಇನಾಮ ಕೊಡ್ದು ಮಾನಾದಿಗೆ ಮಂತನು ನಮ್ಮ ಬಿಲ್ಲವ ಸೇವಾ ಸಮಾಜದ ನಮಕ್ ಮಾತ ಬಾರಿ ಮಲ್ಲ ಪೆರ್ಮೆದ ಸಂಗತಿ. ಅಂಚನೆ 2024 ಫೆಬ್ರವರಿ 25 ಇಸವಿಡು ಉಳ್ಳಾಲ ತಾಲೂಕದ ಪ್ರಥಮ ಬಿಲ್ಲವರ ಸಮಾವೇಶ ಕಾರ್ಯಕ್ರಮ ನಡೆತಂಡು. ಆ ಸಮಾವೇಶನ ಉದ್ದೀಪನನು ಶ್ರೀ BK ಹರಿಪ್ರಸಾದ್ ಬೇರೆ ನೆರವೇರಿಸಿದರು. ಈ ಸಮಾವೇಶ ಸಂಪೂರ್ಣ ಯಶಸ್ವಿ ಆಂಡು ಸರಿಸುಮಾರು 15,000 ಜನ ಅವೊಂಜಿ ಇಡೀ ಕಾಂಡೇಡ್ದು ರಾತ್ರಿ ಮುಟ್ಟ ನಮ್ಮ ಸಮಾಜದ ಬಂಧುಗಳು ಸೇರ್ದು ಆ ಕಾರ್ಯಕ್ರಮ ಯಶಸ್ವಿಯಲ್ಲ ಮಾತ ಬಂಧುಲ್ಲ ಕಾರಣ ಆತೇರು. ಅಂಚನೆ ಈ ಒಂಜಿ ಸಂಘಟನೆ 47 ವರ್ಷದಿಂದ ಎಡ್ಡೆ ರೀತಿಡು ನಡತದೆ. ಈ ಮಟ್ಟಗೆ ಬೆಳೆಯರೆ ಹಿರಿಯಕಲು ಕಾರಣಕರ್ತೇರು ಐಟ್ಲ ಕೆಲವೊಂಜಿ ಹಿರಿಯಕಲು ನಮ್ಮೊಟ್ಟಿಗೆ ಐತೆ ಇಜ್ಜೇರು ಅರೇನು ಈ ಪೊರ್ತುಡು ಸ್ಮರಣೆ ಮನ್ಪುನ ಎನ್ನ ಆದ್ಯ ಕರ್ತವ್ಯ ಆತದು ಎನ್ನೊಂಜಿ ಗುರುಕಾರ್ಮ್ಯದ ಅಂದೇಟು ಅಕ್ಲೇನು ಸ್ಮರಣೆ ಮಂತೊಂದುಲೆ ಶ್ರೀ ದಿ ಎಸ್ ಬಾಬು ಪಂಡಿತ್ ದಿ ಭಕ್ತಾನಂದ ಸುವರ್ಣ ದಿ ನಾಗಪ್ಪ ಪೂಜಾರಿ ಅಡ್ಕ ಕುಂಜಪ್ಪ ಮಾಸ್ಟರ್ ಅಡ್ಕ ಸಂಜೀವ ಅಡ್ಕ ಗೋಪಾಲಕೃಷ್ಣ ಸೋಮೇಶ್ವರ ವಜ್ರಾವತಿ ಅಡ್ಕ ಶ್ರೀಧರ್ H KL ಸುಂದರ್ ರಮನಾಥ್ ಕೋಟೇಕರ್ ಅಂಚನೆ ಜೆ ಸುಂದರ್ ಅಂಚನೆ ಕೆಲವೊಂದು ಹಿರಿಯಕಲು ನಮ್ಮೊಟ್ಟಿಗೆ ಇತ್ತೆ ಇಜ್ಜೇರು ಅಕ್ಲೇನು ಪೂರ ಸ್ಮರಣೆ ಮಂತೊಂದು ಯುವ ಜನಾಂಗ ನನಾತ್ ಹಿರಿಯಕಲ್ ಮಂತಿನ ಕಾರ್ಯನು ದುಂಬು ದಿವೊಂದು ಅಕ್ಲೇರ್ದಲ ನನಾತ್ ಉನ್ನತ ಮಟ್ಟ ನಮ್ಮ ಸಮಾಜ ಬುಲೆಯೋಡು ಪನ್ಪನ ಉದ್ದೇಶದ ಕಾರ್ಯಚಟುವಟಿಕೆ ಮನ್ಪುಲೆ ಪನಂದು ಇನ್ನೊಂಜಿ ಕಿರು ಪ್ರಸ್ತಾಪನೆನು ಉಂತ ಒಂದು ಮಾತೆರೆಗ್ಲ ಸೊಲ್ಮೇಲ್ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಸಭೆತ ದುಂಬು ಬಿರ್ಕಿನ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಲಿಯನೈತ ಗುರುಕಾರ್ಲು ವೇಣುಗೋಪಾಲ್ ಕೊಲ್ಲಿಯ ಇರೆಲ್ಲ ಈ ಪೊರ್ತುಡು ಮೋಕೆಡಿ ಎದ್ಕೊನೊಂದುಲ್ಲ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಲಿಯನೈತ ಗುರುಕಾರ್ಲೈನ ವೇಣುಗೋಪಾಲ್ ಕೊಲ್ಲಿಯ ಮೇರೇನು ನಮ್ಮ ಪೂಜಾ ಸಂಚಾಲಕರೈನ ಶಶಿಕಾಂತ್ ಪರಿಯತ್ತೂರು ಮೇರು ಪೂ ಬೊಕ್ಕ ಶಾಲ್ ಪಾಡ್ದು ಎದ್ಕೊಂಡು ಬಂದು ಈ ಪೊರ್ತುಡು ಭಿನ್ನಯ ಮಂತೊಂದುಲ್ಲ.
ಸೋನ್ಮೇಲು ನನ್ನ ದುಂಬಾಗಿ ಈ ಸಭಾ ಕಜ್ಜದ ಉದಿಪನದ ಲೇಸ್ ಇನ್ನಿತ ಈ ಸಭಾ ಕಜ್ಜದ ಉದಿಪನನ್ ಶ್ರೀ ರಕ್ಷಿ ಶಿವರಾಮ್ ಗುರ್ಕಾರ್ಲು ಬೆಸ್ಟ್ ಫೌಂಡೇಶನ್ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಮೇರೆ ತುಡರ್ ಅರ್ಲಾದ ಈ ಒಂಜಿ ಸಭಾ ಕಜ್ಜನ ಉದಿಪನ ಮನ್ಪೊಡ ಪಂದು ಈ ಪೊರ್ತುಡು ಭಿನ್ನಯ ಮಂತಂದುಲ್ಲೆ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶತ್ರು ಬುದ್ಧಿ ವಿನಾಶಾಯ दीपज्योतिर्नमोस्तुते दीपज्योतिर्नमोस्तुते शुभं कुरु त्वं कल्याणम् आरोग्यं धनसम्पदः ಕಜ್ಜನು ನಡಪಾದ ಕೊರ್ನ ಮಾತ ಗಣ್ಯಾತಿ ಗಣ್ಯರಿಗೆ ಸೊಲ್ಮೆಲು ದುಂಬಾಗ ಕರಿನ ಒಂಜು ವರ್ಷದ ಒಟ್ಟು ಕಜ್ಜದ ವರದಿನ ಸಬತ ದುಂಬು ಮಂಡನೆ ಮನ್ಪೆರೆ ಬರೊಂದುಲ್ಲೆರು ಬಿಲ್ಲವ ಸೇವಾ ಸಮಾಜ ನೆತ್ತ ಕಾರಂತೆರು ಸುಂದರ್ ಸುವರ್ಣ. ಓಂ ಶ್ರೀ ಗುರುಭ್ಯೋ ನಮಃ. ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರನ್ನು ಪ್ರಾರ್ಥನೆ ಮಲ್ತೊಂದು ವೇದಿಕೆಯ ಅಧ್ಯಕ್ಷರು ಉದ್ಘಾಟಕರು ಇತ್ತಿನ ಮಾತಾ ಮಲ್ಲ ಬಿನ್ನೇರು ಅಂಚನೆ ಸೇರ್ದಿನ ಮಾತಾ ಬಿಲ್ಲವ ಸೇವಾ ಸಮಾಜದ ಸೇರ್ದಿನ ಸದಸ್ಯರು. ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ಸೋಮೇಶ್ವರ ಇದರ 48ನೇ ವಾರ್ಷಿಕ ಸಮಾವೇಶದ ಶುಭ ಸಂದರ್ಭದಲ್ಲಿ ನಮ್ಮ ಈ ಸಂಘದ ಸಂಕ್ಷಿಪ್ತ ವಾರ್ಷಿಕ ವರದಿಯನ್ನು ತಮ್ಮ ಮುಂದೆ ಮಂಡಿಸಲು ಸಂತೋಷಪಡುತ್ತೇನೆ. ನಮ್ಮ ಸಂಘದ 47ನೇ ವಾರ್ಷಿಕ ಕ್ರೀಡಾಕೂಟವು ದಿನಾಂಕ 2/7/2025 ಸಂಘದ ಹಿಂಬದಿ ಪಂಚಾಯತ್ ಮೈದಾನದಲ್ಲಿ ನಡೆಯಿತು. ಗ್ರೀನ್ ಫಿಟ್ನೆಸ್ ದೇರೆಬೈಲ್ನ ತರಬೇತುದಾರ ಶ್ರೀ ಮೋಹನ್ ರಾಜ್ ಕೊಲ್ಯ ಇವರು ಉದ್ಘಾಟಕರಾಗಿದ್ದು, ಆಶೀರ್ವಾದ ಹಿರಿಯ ಪ್ರಾಥಮಿಕ ಶಾಲೆ KR-ಪೇಟೆ ಮಂಡ್ಯದ ನಿವೃತ್ತ ಶಿಕ್ಷಕರು ಶ್ರೀ ಹರೀಶ್ ಕೆ ಅಧ್ಯಕ್ಷತೆ ವಹಿಸಿದ್ದರು. ದಿನಾಂಕ 8/7/2025 ಶನಿವಾರ 47ನೇ ವಾರ್ಷಿಕ ಭಜನಾ ಮಂಗಳೋತ್ಸವ ಪ್ರಾತಃ ಕಾಲ 6:58ಕ್ಕೆ ಶ್ರೀ ತೇಜ್ಪಾಲ್ ಮತ್ತು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಣ್ಣೀರ್ತೋಟ ಇವರ ದಿವ್ಯ ಹಸ್ತದಿಂದ ನಂದಾದೀಪ ಬೆಳಗಿಸುವುದರೊಂದಿಗೆ ಭಜನಾ ಕಾರ್ಯಕ್ರಮ ಪ್ರಾರಂಭವಾಗಿ ವಿವಿಧ ಭಜನಾ ಮಂದಿರಗಳ ಭಜನಾ ತಂಡದಿಂದ ರಾತ್ರಿ 11:25 ಭಜನೆ ನಡೆದು ನಂತರ 11:35ಕ್ಕೆ ನಮ್ಮ ಮಹಾಮಂಗಳಾರತಿ ಮಾಡಲಾಯಿತು. 47ನೇ ವಾರ್ಷಿಕೋತ್ಸವ ಸಮಾರಂಭವು 9/7/2025 ರವಿವಾರದಂದು ನಡೆಯಿತು. ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಕಾಪಿಕಾಡ್ ಇದರ ಟ್ರಸ್ಟಿ ಶ್ರೀ ದಿನೇಶ್ ಅತ್ತಾವರ ಅವರು ವಹಿಸಿದ್ದರು. ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಶ್ರೀ ಪ್ರಮೋದ್ ಕುಮಾರ್ ಮಾಜಿ ಅಧ್ಯಕ್ಷರು APMC ಮಂಗಳೂರು ಇವರು ವಹಿಸಿದ್ದರು. ಸಭೆಯ ಕೊನೆಯಲ್ಲಿ ಕ್ರೀಡಾಕೂಟದಲ್ಲಿ ಭಾಗವಹಿಸಿ ವಿಜೇತರಾದವರಿಗೆ ಬಹುಮಾನ ವಿತರಿಸಿ ಹಾಗೂ ಸಂಜೆ 6:00ರಿಂದ ಬ್ರಹ್ಮಶ್ರೀ ನಾರಾಯಣಗುರು ಮಹಿಳಾ ಮಂಡಳಿ ಯುವವಾಹಿನಿ ಕೊಲ್ಯ ಘಟಕ ಹಾಗೂ ಸರ್ವ ಸದಸ್ಯರ ಸಹಕಾರದಿಂದ ಪರಿಸರದ ಪ್ರತಿಭೆಗಳಿಂದ ಸಾಂಸ್ಕೃತಿಕ ವೈವಿಧ್ಯಮಯ ಕಾರ್ಯಕ್ರಮ ಎಲ್ಲರ ಮನರಂಜಿಸಿತು. ದಿನಾಂಕ 14/4/2025 ನಾರಾಯಣಗುರು ಮಂದಿರದಲ್ಲಿ ವಿಷು ಹಬ್ಬವನ್ನು ಆಚರಿಸಲಾಯಿತು. ಹೊಸ ಫಲ, ತರಕಾರಿ, ಬಿಸುಕಣಿ ಸಮರ್ಪಣೆಯೊಂದಿಗೆ ಭಜನಾ ಸಂಕೀರ್ತನೆ ಮಾಡಿ ಪ್ರಸಾದ ಹಂಚಲಾಯಿತು. 48ನೇ ವಾರ್ಷಿಕ ಮಹಾಸಭೆ. ನಮ್ಮ ಸಂಘದ 48ನೇ ವಾರ್ಷಿಕ ಮಹಾಸಭೆಯು ದಿನಾಂಕ 15/6/2025 ಆದಿತ್ಯವಾರ ನಡೆಸಲಾಯಿತು. 2024-25 ಸಾಲಿನ ವಾರ್ಷಿಕ ಲೆಕ್ಕಪತ್ರವನ್ನು ಕೋಶಾಧಿಕಾರಿಯವರು ಮಂಡಿಸಿದರು. ಕಾರ್ಯಕಾರಿಗೆ ಸುಮಾರು 10 ಹೊಸ ಸದಸ್ಯರನ್ನು ಸೇರ್ಪಡಿಸಲಾಯಿತು. 29/6/2025 ಆದಿತ್ಯವಾರ ವಿಶೇಷ ಸಭೆಯಲ್ಲಿ 2025-26ನೇ ಸಾಲಿನ ಪದಾಧಿಕಾರಿಗಳ ಆಯ್ಕೆ ನಡೆಸಲಾಯಿತು. ಅಧ್ಯಕ್ಷರಾಗಿ ಶ್ರೀ ಗೋಪಾಲ್ ಎಸ್ ಕೊಂಡಾನ, ಉಪಾಧ್ಯಕ್ಷರಾಗಿ ಶ್ರೀ ಕುಸುಮಾಕರ್ ಕುಂಪಲ, ಕಾರ್ಯದರ್ಶಿಯಾಗಿ ಶ್ರೀ ಸುಂದರ್ ಸುವರ್ಣ ಹಾಗೂ ಇತರ ಪದಾಧಿಕಾರಿಗಳನ್ನು ಸರ್ವಾನುಮತದಿಂದ ಆಯ್ಕೆ ಮಾಡಲಾಯಿತು.
ದಿನಾಂಕ 3/8/2025 ಶ್ರೀ ನಾರಾಯಣಗುರು ಮಹಿಳಾ ಮಂಡಳಿ ವತಿಯಿಂದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮವನ್ನು ಅರ್ಥಪೂರ್ಣವಾಗಿ ಆಚರಿಸಲಾಯಿತು. ದಿನಾಂಕ 15/8/2025 ಬಿಲ್ಲವ ಟ್ರಸ್ಟ್ನ ಅಧ್ಯಕ್ಷರು ಹಾಗೂ ಸಂಘದ ಅಧ್ಯಕ್ಷರು ಸರ್ವ ಸದಸ್ಯರ ಸಮ್ಮುಖದಲ್ಲಿ ಸ್ವಾತಂತ್ರ್ಯ ದಿನಾಚರಣೆಯನ್ನು ಆಚರಿಸಲಾಯಿತು. ದಿನಾಂಕ 7/9/2025 ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರ 120ನೇ ಜನ್ಮದಿನಾಚರಣೆಯನ್ನು ವಿಜೃಂಭಣೆಯಿಂದ ಆಚರಿಸಲಾಯಿತು. ಧಾರ್ಮಿಕ ಕಾರ್ಯಕ್ರಮದಲ್ಲಿ ಉದ್ಘಾಟಕರಾಗಿ ಶ್ರೀ ಕ್ಷೇತ್ರಾಡಳಿತ ಮಂಡಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ ಕುದ್ರೋಳಿ ಇದರ ಅಧ್ಯಕ್ಷರಾದ ಶ್ರೀ ಜಯರಾಜ್ ಎಚ್ ಸೋಮಸುಂದರಂ ಹಾಗೂ ಅಧ್ಯಕ್ಷರಾಗಿ KT ಸುವರ್ಣ ಉಪಸ್ಥಿತರಿದ್ದರು. ದಿನಾಂಕ 28/9/2025 ನವರಾತ್ರಿ ಪ್ರಯುಕ್ತ ನಮ್ಮದ ಸಂಘದ ವತಿಯಿಂದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದಲ್ಲಿ ಒಂದು ದಿನದ ಸ್ವಯಂ ಸೇವೆ ಹಾಗೂ ಭಜನಾ ಸೇವೆಯಲ್ಲಿ ನಮ್ಮ ಜ್ಞಾನವಾಣಿದ ಸದಸ್ಯರು ಭಾಗವಹಿಸಿದ್ದರು. ದಿನಾಂಕ 21/9/2025 ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರ ಸಮಾಧಿ ದಿನವನ್ನು ಭಜನಾ ಸಂಕೀರ್ತನೆ ಹಾಗೂ ಮಹಾಪೂಜೆಯ ಮೂಲಕ ಆಚರಿಸಲಾಯಿತು. ದೀಪಾವಳಿ ಸೌಹಾರ್ದ ಸಂಗಮ ನಮ್ಮ ಈ ಸಂಘದ ಹಾಗೂ ವಿವಿಧ ಸಂಘಟನೆಗಳ ಸಹಕಾರದೊಂದಿಗೆ ಹೊಸ ಕುರಲ್ ಬಳಗ ಸಹಕಾರದಲ್ಲಿ ದಿನಾಂಕ 6/11/2021 ಗುರುವಾರ ದೀಪಾವಳಿ ಸೌಹಾರ್ದ ಸಂಗಮ ಕಾರ್ಯಕ್ರಮವನ್ನು ಆಚರಿಸಲಾಯಿತು. ದಿನಾಂಕ 1/2/2026 ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಉಮಾಪುರಿ ಕಾಪಿಕಾಡ್ ಇದರ ಬ್ರಹ್ಮಕಲಶೋತ್ಸವದ ಪ್ರಯುಕ್ತ ನಡೆದ ಹೊರಕಾಣಿಕೆಯಲ್ಲಿ ನಮ್ಮ ಈ ಸಂಘದ ಯುವ ವಾಹಿನಿ ಹಾಗೂ ಮಹಿಳಾ ಮಂಡಳಿಯ ಸಹಕಾರದಲ್ಲಿ ಸುಮಾರು 35,000 ರೂಪಾಯಿಯ ವಸ್ತಿನ ಸ್ಟೀಲ್ ಪಾತ್ರೆಗಳನ್ನು ಹೊರಕಾಣಿಕೆ ರೂಪದಲ್ಲಿ ನೀಡಲಾಯಿತು. ಧಾರ್ಮಿಕ ಶಿಕ್ಷಣ ಪದ್ಧತಿ ಹಾಗೂ ಭಜನಾ ತರಬೇತಿ ಕಮ್ಮಟ ಬಿಲ್ಲವ ಸೇವಾ ಸಮಾಜ ಮತ್ತು ಯುವ ವಾಹಿನಿ ಘಟಕ ಇದರ ಸಂಯುಕ್ತ ಆಶ್ರಯದಲ್ಲಿ ಧರ್ಮಗುರುಗಳಾದ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಇವರ ನೇತೃತ್ವದಲ್ಲಿ ಮತ್ತು ಮಾರ್ಗದರ್ಶನದಲ್ಲಿ ಶ್ರೀ ನಾರಾಯಣಗುರು ಧರ್ಮ ಶಿಕ್ಷಣ ಕೇಂದ್ರದ ಮೂಲಕ ಕಳೆದ 7 ವರ್ಷಗಳಿಂದ ಪ್ರತಿ ಮಂಗಳವಾರ ಸಂಜೆ 7ರಿಂದ 8ರವರೆಗೆ ಧಾರ್ಮಿಕ ಶಿಕ್ಷಣ ತರಬೇತಿ, ಭಜನಾ ತರಬೇತಿ, ಕುಣಿತ ಭಜನಾ ತರಬೇತಿಯನ್ನು ಅಂಗನವಾಡಿ ಮಕ್ಕಳಿಂದ ಹಿರಿಯರವರೆಗೂ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ತತ್ವದಡಿಯಲ್ಲಿ ಒಂದೇ ಜಾತಿ, ಒಂದೇ ಮತ, ಒಂದೇ ದೇವರು ನುಡಿಯಂತೆ ಯಾವುದೇ ಭೇದ ಭಾವವಿಲ್ಲದೆ ಜಾತಿ ಮಾತಿಗಳ ತಾರತಮ್ಯವಿಲ್ಲದೆ ಸಮಾಜದ ಪ್ರತಿಯೊರ್ವರೆಗೂ ಶಿಕ್ಷಣ ನೀಡಲಾಗುತ್ತಿದೆ. ಇದರ ಸದುಪಯೋಗವನ್ನು 200ಕ್ಕೂ ಅಧಿಕ ಜನ ಇದನ್ನು ಪಡೆದುಕೊಂಡಿರ್ತಾರೆ. ಸಂಗೀತ ತರಬೇತಿ ಪ್ರತಿ ಆದಿತ್ಯವಾರ ಮಧ್ಯಾಹ್ನದ ನಂತರ ನಮ್ಮ ಸಂಘದಲ್ಲಿ ಪರಿಸರದ ಆಸಕ್ತ ವಿದ್ಯಾರ್ಥಿನಿಯರಿಗೆ ನುರಿತ ಶಿಕ್ಷಕಿಯರಿಂದ ಸಂಗೀತ ತರಬೇತಿಯನ್ನು ನೀಡುತ್ತಾ ಇದ್ದೇವೆ. ಜನಪರ ಕಾರ್ಯಗಳಿಗೆ ನೆರವು ಸಂಘವು ಆರ್ಥಿಕವಾಗಿ ಹಿಂದುಳಿದ ಕುಟುಂಬಗಳಿಗೆ ಅವರ ಮನವಿಯಂತೆ ವೈದ್ಯಕೀಯ, ಮದುವೆ ಹಾಗೂ ಮನೆಗೆ ಸಹಾಯಧನವನ್ನು ನೀಡುತ್ತೇವೆ. ಹಾಗೂ ಸ್ವಜಾತಿ ಬಾಂಧವರಿಗೆ ಉತ್ತರ ಕ್ರಿಯೆಗಳಿಗೆ, ನಮ್ಮ ಸರಕಾರದ ವಿವಿಧ ಜನಪರ ಕಾರ್ಯಕ್ರಮಗಳಿಗೆ, ಆರೋಗ್ಯ ಶಿಬಿರಗಳಿಗೆ, ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ, ಸಮಾಜ ಸೇವಾ ಸಂಸ್ಥೆಗಳ ವಿವಿಧ ಸೇವಾ ಕಾರ್ಯಗಳಿಗೆ ಸಂಘವು ಸಭಾಂಗಣವನ್ನು ಉಚಿತವಾಗಿ ನೀಡುತ್ತಿದೆ. ಸಂಘದ ಸಂಸ್ಥೆಯಾದ ಶ್ರೀ ಬ್ರಹ್ಮಶ್ರೀ ನಾರಾಯಣಗುರು ಯೋಗ ತರಬೇತಿ ಕೇಂದ್ರದಲ್ಲಿ ಪ್ರತಿದಿನ ಯೋಗಾಭ್ಯಾಸ ತರಬೇತಿಯನ್ನು ಯೋಗ ಶಿಕ್ಷಕರು ನೀಡುತ್ತಿದ್ದಾರೆ. ವೈದ್ಯಕೀಯ ಶಿಬಿರ ಪ್ರತಿ ತಿಂಗಳ ಮೊದಲನೇ ಮಂಗಳವಾರ ಯನಪಾಯ ಮೆಡಿಕಲ್ ಕಾಲೇಜ್ ದೇರ್ಲಕಟ್ಟೆ ವತಿಯಿಂದ ಕೆಲವು ವರ್ಷಗಳಿಂದ ಉಚಿತವಾಗಿ ಆರೋಗ್ಯ ಶಿಬಿರವನ್ನು ನಡೆಸುತ್ತಾ ಬಂದಿರುತ್ತೇವೆ. ಊರಿನ ಹೆಚ್ಚಿನವರು ಇದರ ಪ್ರಯೋಜನವನ್ನು ಪಡೆದಿರುತ್ತಾರೆ. ಬ್ರಹ್ಮಶ್ರೀ ನಾರಾಯಣಗುರು ಯಕ್ಷಗಾನ ಕಲಾವಿದರಿಂದ ಕಳೆದ 30 ವರ್ಷಗಳಿಂದ ಪ್ರತಿ ಸೋಮವಾರ ಯಕ್ಷಗಾನ ತಾಳಮದ್ದಲೆ ನಡೆಯುತ್ತಿದ್ದು ಹವ್ಯಾಸಿ ಕಲಾವಿದರು ಇದರಲ್ಲಿ ಪಾಲ್ಗೊಳ್ಳುತ್ತಿದ್ದಾರೆ. ಬ್ರಹ್ಮಶ್ರೀ ನಾರಾಯಣಗುರು ಭಜನಾ ಮಂಡಳಿಯು ಹಲವಾರು ಕಡೆಗಳಲ್ಲಿ ನಡೆಯುವ ಏಕಹ ಭಜನೆ ಕಾರ್ಯಕ್ರಮಗಳಲ್ಲಿ ಭಾಗವಹಿಸುತ್ತಾ ಬಂದಿದ್ದು ಹಾಗೂ ಪರಿಸರದ ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ಸಂಘವು ಸಹಾಯ ಸಹಕಾರವನ್ನು ನೀಡುತ್ತಾ ಬಂದಿದೆ. ಕೃತಜ್ಞತೆಗಳು. ನಮ್ಮ ಸಂಘವು ಇಲ್ಲಿ ತನಕ ಸದೃಢವಾಗಿ ಬೆಳೆಯಬೇಕಾದರೆ ನಮ್ಮ ಎಲ್ಲ ಮಾಜಿ ಅಧ್ಯಕ್ಷರುಗಳು, ಹಿರಿಯ ಸದಸ್ಯರು ಹಾಗೂ ಪದಾಧಿಕಾರಿಗಳು, ಸರ್ವ ಸದಸ್ಯರು ಹಾಗೂ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ನೀಡಿದ ಅತ್ಯಮೂಲ್ಯವಾದ ಸಲಹೆ, ಸೂಚನೆ, ಸಹಕಾರದಿಂದ ಎಂದು ಹೇಳಲು ಸಂತೋಷವಾಗುತ್ತದೆ. ಮಾಡಿದ್ದು ಕಿಂಚಿತ್ತು, ಮಾಡುವುದು ಸಾಕಷ್ಟು ಇದೆ. ನಾರಾಯಣ ಗುರು ಆಶೀರ್ವಾದದಿಂದ ಸಮಾಜದ ಅನೇಕ ರಂಗಗಳಲ್ಲಿ ನಮ್ಮ ಈ ಸಂಘವು ಕೆಲಸ ಮಾಡಿದ್ದು ಮುಂದಿನ ದಿನಗಳಲ್ಲಿ ಹೆಚ್ಚಿನ ಸಮಾಜ ಸೇವೆ ಮಾಡಲು ನಿಮ್ಮೆಲ್ಲರ ಸಹಕಾರ ಅತ್ಯಗತ್ಯ. ಆದುದರಿಂದ ತಮ್ಮ ಸಹಕಾರವನ್ನು ಸ್ಮರಿಸುತ್ತಾ ನನ್ನ ಈ ಪುಟ್ಟ ವರದಿಗೆ ಚುಕ್ಕು ಹಿಡಿದಿದ್ದೇನೆ. ಜೈ ಹಿಂದ್. ಸೊಲ್ಮೆಲು ಶ್ರೀ ಸುಂದರ್ ಸುವರ್ಣ ಮೇರೆಗೆ ದುಂಬಗ ನಾರಾಯಣ ಗುರು ಮಹಿಳಾ ಮಂಡಳಿ ರಿಜಿಸ್ಟರ್ಡ್ ಕೊಲ್ಯನೆತ್ತ ಪಂತ ಗೊಬ್ಬುದ ಕಾರ್ಯಂತೆರು ಮಂಗಳ ರಾಜೇಶ್ ಮೇರೆ ಮಹಿಳಾ ಮಂಡಳಿದ ವರದಿನ
ಸಭೆತ ದುಂಬು ಬಿರ್ಕೊಡು ಬಂದು ವಿನಂತಿ ಮಂತೊಂದುಲ್ಲ. ಸನ್ಮಾನ್ಯ ಅಧ್ಯಕ್ಷರೇ, ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರೇ, ನೆರೆದಿರುವ ಎಲ್ಲ ಬಂಧು ಮಿತ್ರರಿಗೂ ನನ್ನ ಪ್ರೀತಿಪೂರ್ವಕ ವಂದನೆಗಳು. ಮಾತೃ ಸಂಘದ 48ನೇ ವಾರ್ಷಿಕೋತ್ಸವದ ಸಂದರ್ಭದಲ್ಲಿ ನಮ್ಮ ಮಹಿಳಾ ಸಂಘದ ವಾರ್ಷಿಕ ವರದಿಯನ್ನು ನಿಮ್ಮ ಮುಂದಿಡಲು ತುಂಬ ಸಂತೋಷ ಪಡುತ್ತೇನೆ. ಸಂಘಟನೆಯಿಂದ ಬಲಯುತರಾಗಿರಿ, ವಿದ್ಯಾರ್ಜನೆಯಿಂದ ಸ್ವತಂತ್ರರಾಗಿರಿ ಎಂಬ ಗುರುವರಿಯರ ಸಂದೇಶದಂತೆ ನಮ್ಮ ಮಾತೃ ಸಂಸ್ಥೆಯ ಬಿಲ್ಲವ ಸೇವಾ ಸಮಾಜದ ರಜತ ಮಹೋತ್ಸವದ ವರುಷದಲ್ಲಿ ಮಹಿಳಾ ಸಂಘದ ಸ್ಥಾಪನೆಯ ಬಗ್ಗೆ ಚರ್ಚೆ ನಡೆಯಿತು. ತಾರೀಕು 1-2-2002 ಡಾಕ್ಟರ್ ರಾಮಾನುಜಂ ಇವರ ಅಧ್ಯಕ್ಷತೆಯಲ್ಲಿ ಮಹಿಳಾ ಮಂಡಳಿಯನ್ನು ರಚನೆ ಮಾಡಲಾಯಿತು. ಗುರುವರಿಯರ ಕೃಪಾಶೀರ್ವಾದದಿಂದ ಕಾರ್ಯನಿರ್ವಹಿಸುತ್ತಿರುವ ನಮ್ಮ ಸಂಘವು ಗೌರವಾಧ್ಯಕ್ಷರಾದ ಶ್ರೀಮತಿ ಶಶಿಕಲಾ ಆನಂದ್ ಮತ್ತು ಅಧ್ಯಕ್ಷರಾದ ಶ್ರೀಮತಿ ತ್ರಿವೇಣಿ ಉದಯ್ ಇವರ ಮಾರ್ಗದರ್ಶನದಲ್ಲಿ ವ್ಯವಸ್ಥಿತವಾಗಿ ಕಾರ್ಯನಿರ್ವಹಿಸುತ್ತಿದೆ. ಪ್ರತಿ ತಿಂಗಳ ಮೊದಲ ಆದಿತ್ಯವಾರದಂದು 4 ಗಂಟೆಗೆ ನಮ್ಮ ಮಹಿಳಾ ಸಂಘದ ಸಭೆಯು ನಿಯಮಿತವಾಗಿ ನೆರವೇರುತ್ತಿರುವುದು. ದಿನಾಂಕ 21/7/25 ನಡೆದ ಗುರುಪೂರ್ಣಿಮೆ ಭಜನಾ ಕಾರ್ಯಕ್ರಮದಲ್ಲಿ ನಮ್ಮ ಮಹಿಳಾ ಸಂಘದ ಸದಸ್ಯರು ಭಜನೆಯಲ್ಲಿ ಪಾಲ್ಗೊಂಡಿರುವೆವು. ದಿನಾಂಕ 3/8/25 ಆದಿತ್ಯವಾರ ನಮ್ಮ ಸಂಘದಲ್ಲಿ ಆಟಿಡೊಂಜಿ ದಿನದ ಕಾರ್ಯಕ್ರಮವು ನಡೆಯಿತು. ದಿನಾಂಕ 15/8/25 ಬಿಲ್ಲವ ಸಂಘದಲ್ಲಿ ನಡೆದ ಸ್ವಾತಂತ್ರ್ಯ ದಿನಾಚರಣೆಯ ಕಾರ್ಯಕ್ರಮದಲ್ಲಿ ನಮ್ಮ ಮಹಿಳೆಯರು ಭಾಗವಹಿಸಿರುವೆವು. 2025 ಆಗಸ್ಟ್ ತಿಂಗಳಲ್ಲಿ ನಡೆದ ಗುರು ಜಯಂತಿಯ ಕಾರ್ಯಕ್ರಮಕ್ಕೆ ನಮ್ಮ ಮಹಿಳಾ ಸಂಘದ ವತಿಯಿಂದ ತೆಂಗಿನಕಾಯಿಯನ್ನು ನೀಡಿರುತ್ತೇವೆ. ದಿನಾಂಕ 22/9/25 ನವರಾತ್ರಿ ಪ್ರಯುಕ್ತ ಶ್ರೀ ಕ್ಷೇತ್ರ ಕುದ್ರೋಳಿಯಲ್ಲಿ ನಡೆದ ಭಜನಾ ಸಂಕೀರ್ತನೆಯಲ್ಲಿ ನಾವು ಪಾಲ್ಗೊಂಡಿರುವೆವು ಹಾಗೂ ಅನ್ನದಾನದ ಸೇವೆಗೆ ರೂಪಾಯಿ 11,000 ಕಾಣಿಕೆಯನ್ನು ನೀಡಿರುತ್ತೇವೆ ಮತ್ತು ದೇವಸ್ಥಾನದಲ್ಲಿ 1 ದಿನದ ಸೇವೆಯನ್ನು ಸಲ್ಲಿಸಿರುವೆವು. ಮಕ್ಕಳ ದಿನಾಚರಣೆಯ ಪ್ರಯುಕ್ತ ಮಕ್ಕಳಿಗೆ ಆಟೋಟ ಸ್ಪರ್ಧೆಯನ್ನು ಮಾಡಿ ಬಹುಮಾನವನ್ನು ನೀಡಿರುತ್ತೇವೆ. ನಮ್ಮ ಸಂಘದ ಸದಸ್ಯೆಯಾದ ಶ್ರೀಮತಿ ಕುಸುಮ ಭರತ್ ಇವರಿಗೆ ನಮ್ಮ ಸಂಘದ ವತಿಯಿಂದ 12,000 ರೂಪಾಯಿಯನ್ನು ಸಹಾಯಧನವಾಗಿ ನೀಡಿರುತ್ತೇವೆ. ಮಹಿಳೆಯರು ಸ್ವತಂತ್ರವಾಗಿ ಉದ್ಯಮವನ್ನು ಮಾಡಲು ನವೆಂಬರ್ ತಿಂಗಳಲ್ಲಿ ಒಟ್ಟು 3 ಸ್ವಸಹಾಯ ಸಂಘವನ್ನು ರಚಿಸಲಾಯಿತು. ತಾರೀಕು 8/2/26 ನಡೆದ ವಾರ್ಷಿಕ ಕ್ರೀಡಾಕೂಟದಲ್ಲಿ ಹೆಚ್ಚಿನ ಸಂಖ್ಯೆಯಲ್ಲಿ ನಮ್ಮ ಮಹಿಳಾ ಸಂಘದ ಸದಸ್ಯರು ಸ್ವಯಂ ಸ್ಫೂರ್ತಿಯಿಂದ ಭಾಗವಹಿಸಿರುವರು. ತಾರೀಕು 8/2/26 ನಡೆದ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಕಾಪಿಕಾಡ್ ಇದರ ಬ್ರಹ್ಮಕಲಶದ ಹೊರಕಾಣಿಕೆಗೆ ರೂಪಾಯಿ 5,700 ದೇಣಿಗೆಯಾಗಿ ಕೊಟ್ಟಿರುತ್ತೇವೆ. ಪ್ರತಿ ಶುಕ್ರವಾರದಂದು ಸಂಜೆ 5 ಗಂಟೆಗೆ ನಮ್ಮ ಮಹಿಳಾ ಸಂಘದ ಸದಸ್ಯರಿಂದ ಲಲಿತ ಸಹಸ್ರನಾಮ ಪಠಣ ಜರುಗುತ್ತಿರುವುದು. ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರದ ನೈರ್ಮಲ್ಯಕ್ಕೆ ನಮ್ಮ ಮಹಿಳಾ ಸದಸ್ಯರು ಹೆಚ್ಚಿನ ಮುತುವರ್ಜಿ ಹಾಗೂ ಸೇವೆ ಒದಗಿಸಿರುವರು. ನಮ್ಮ ಮಾತೃ ಸಂಘದಲ್ಲಿ ನಡೆಯುವಂತಹ ಪ್ರತಿ ಕಾರ್ಯಕ್ರಮದಲ್ಲಿ ನಮ್ಮ ಮಹಿಳಾ ಸಂಘದ ಸದಸ್ಯರು ಸಕ್ರಿಯವಾಗಿ ಭಾಗವಹಿಸಿ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಲು ಸಹಕರಿಸಿದ್ದೀರಿ. ಎಲ್ಲರಿಗೂ ವಂದನೆಗಳು. ನಮ್ಮ ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ನಮಗೆ ಸಹಕಾರ ಕೊಟ್ಟ ಮಾತೃ ಸಂಘದ ಪದಾಧಿಕಾರಿಗಳಿಗೆ ಹಾಗೂ ಸರ್ವ ಸದಸ್ಯರಿಗೂ ಮತ್ತು ಯುವ ವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಸಂಘದ ಪದಾಧಿಕಾರಿಗಳಿಗೆ ಮತ್ತು ಸರ್ವ ಸದಸ್ಯರಿಗೂ ಈ ಸಂದರ್ಭದಲ್ಲಿ ಅಭಿನಂದನೆ ಸಲ್ಲಿಸುತ್ತಾ ನಮ್ಮ ಸಂಘಟನೆಯನ್ನು ಬಲಪಡಿಸಲು ನಮ್ಮ ಸಮಾಜದ ಎಲ್ಲ ಮಹಿಳೆಯರು ಮನಪೂರ್ವಕ ಸಹಕಾರ ಕೊಡಬೇಕೆಂದು ಬಯಸುತ್ತಾ ಎಲ್ಲರಿಗೂ ಮಗದೊಮ್ಮೆ ಅಭಿನಂದನೆ ಸಲ್ಲಿಸುತ್ತಾ ಸಂಘಟಿತರಾಗಿ ಬಲಯುತರಾಗಿರಿ. ನೀವು ಬನ್ನಿ ಕಟ್ಟೋಣ ಬಲಿಷ್ಠ ಸಮಾಜದ, ನಾವು ಪಡೆಯೋಣ ಸಮಾಜಕ್ಕೂ ಕೊಡೋಣ ವಾರ್ಷಿಕ ವರದಿಯನ್ನು ಮುಕ್ತಾಯಗೊಳಿಸುತ್ತೇವೆ. ನಾರಾಯಣ ಗುರು ಮಹಿಳಾ ಮಂಡಳಿ ರಿಜಿಸ್ಟರ್ಡ್ ಕೊಲ್ಯನೇತ 1 ವರ್ಷದ ಕಜ್ಜದ ವರದಿನಿ ಪೊರ್ಲುಡೆ ಮಂಡನೆ ಮಂತಿನ ಮಂಗಳರಾಜೇಶ್ವರಿಗೆ ಸೊಲ್ಮೇಲು ಬಂದುಲೆ ದುಂಬಗು ಉದಿಪನದ ಮದಿಪು ಗೆಬಿ ಕೊಂಡೆಯಪ್ಪನ ಪೊರ್ತು ಈ ಸಭಾ ಕಜ್ಜದ ಉದಿಪನನ ತುಡರ್ ಅರ್ಲಾದ ಉದಿಪನ ಮಂತಿನ ಶ್ರೀ ರಕ್ಷಿತ್ ಶಿವರಾಮ್ ಗುರ್ಕಾರ್ಲು ಬೆಸ್ಟ್ ಫೌಂಡೇಶನ್ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಉದಿಪನದ ಮದಿಪು ಕೊರಡು ಬಂದು ಈ ಪೊರ್ತುಡು ಇರಡ ಭಿನ್ನಯ ಮಂತಂದರು. ಮಾತರೆಕ್ಲ ನಮಸ್ಕಾರ. ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಮುಲ್ತ 48ನೇ ವಾರ್ಷಿಕೋತ್ಸವ ಸಮಾರಂಭದ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಾಯಿನ ನಂಚಿತ್ನ ಗೋಪಾಲ್ ಪೂಜಾರ್ಲೆ ವೇದಿಕೆಡು ಉಪ್ಪು ನಂಚಿತ್ನ
ಗೋಕರ್ಣನಾಥ ಕೋಆಪರೇಟಿವ್ ಬ್ಯಾಂಕ್ದ ಅಧ್ಯಕ್ಷರಾಯನಂಚಿತ್ನ ಚಂದ್ರಶೇಖರ್ರೆ, ಸತೀಶ್ ಪೂಜಾರ್ಲೆ, ಹೊನ್ನಯ್ಯರೇ, ರಾಜೇಶರೇ, ನಮ್ಮ ಯುವವಾಹಿನಿದ ಅಧ್ಯಕ್ಷರಾಯನಂಚಿತ್ನ ಅಶೋಕ್ಯರೇ, ಶ್ರೀಮತಿ ಮಮತಾ ಸತೀಶ್ ಕುಂಪಳ, ಗೋಪಾಲರೇ, ಪ್ರೀತಮ್, ಮಹಿಳಾ ಸಂಘದ ಅಧ್ಯಕ್ಷರೇ ಸೇರಿದಿನಂಚಿತ್ನ ಮಾತಾ ಸಮಾಜದ ಬಂಧುಲೆ, ಮಹಿಳಾ ಸಂಘದ ಪದಾಧಿಕಾರಲೆ, ಭಜನಾ ತಂಡದ ಭಜಕೆರೆ, ಮಾಧ್ಯಮದ ಮಿತ್ರರೇ, ಬಾರಿ ಒಂಜಿ ಪ್ರಮುಖವಾಯಿನ ದಿನ ಈ ಕಾರ್ಯಕ್ರಮನ ದಿಯೊಂದರು ಇನ್ನು ಮಹಾಶಿವರಾತ್ರಿಲ ಬುರ್ದುಂಡು. ನಮ್ಮ ಈ ಶತಮಾನದ ದಾರ್ಶನಿಕೆ ನಾರಾಯಣ ಗುರು ಸ್ಥಾಪನೆ ಮಂತಿನ ಶಿವ ಶಿವನ ಆರಾಧಕ್ಕೆ ಆದಿತ್ಯ ರಂಚಿತ್ನ ನಾರಾಯಣ ಗುರುಕುಲ್ನ ನೆನಪುನ ಈ ಕಾರ್ಯಕ್ರಮನ ಮಹಾಶಿವರಾತ್ರಿದ ದಿನ ಪುಣ್ಯ ದಿನಟ ದೀತರು ಮಾತೆರೆಗ್ಲೆಯನ್ನು ಮಹಾಶಿವರಾತ್ರಿದ ಶುಭಾಶಯಗಳನ್ನು ಶುರುವಾದ ಪಂಡ್ರೆ ಇಷ್ಟಪಡುತ್ತೊಂದಿಲ್ಲ. ಇನಿ ಎಂಗ್ಲ ಊರುಳ್ಳ ಬೊಡಾಯಿನಾಥ ಕಾರ್ಯಕ್ರಮಲಿತ್ತ ಅಂಡ ಈ ಕಾರ್ಯಕ್ರಮಕ್ಕೆ ಏನಾನು ಉದಿಪನಾಗ ಪಾಡ್ದಿತ್ತಾರೆ ಬರೋಡೆ ಪಂಡದ ಎನ್ನ ಮನಸ್ಸಿಗೆ ತೋಚಿನ ದಯಂದು ಪಂಡ ಎಂಕುಲು ಒಂಜಿ ಗುರು ಗಾಂಧಿ ಸಮ್ಮೇಳನ ಈ ಉಳ್ಳಾಲಡ್ ಮಂತಿತ್ತ. ಇಡೀ ರಾಜ್ಯದ ಬೆತೆ ಬೆತೆ ಕೋಡಿಡ್ದು ಜನಕುಲ್ ಬತ್ತಿತ್ತೇರು, ಮಾನ್ಯ ಮುಖ್ಯಮಂತ್ರಿಲ್ ಬತ್ತಿತ್ತೇರು. ಆ ಸಂದರ್ಭಡ್ ಈ ಸಂಘ ಎಂಕ್ಲೆ ಕೊರಿನಂಚಿತ್ನ ಸಾಕಾರಾಗ ಏಪಲ ಎಂಕುಲು ಚಿರಋಣಿ ಆದುಪ್ಪು ಅಂದು ಪಂಡ್ರೆ ಇಷ್ಟಪಡ್ತೊಂದಿಲ್ಲ. ನಿಖಲು ರಡ್ಮೂಜಿ ಮೀಟಿಂಗ್ ಮಂತದ್ದು ಮಾತೆರ್ಲ ಮಹಿಳೆಯರು ಪುರುಷರು ಮಾತೆರ್ಲ ಅತಿ ಹೆಚ್ಚು ಸಂಖ್ಯೆಡ್ ಆ ಕಾರ್ಯಕ್ರಮಕ್ಕೆ ಬತ್ತದು. ಆ ಕಾರ್ಯಕ್ರಮನ ಯಶಸ್ವಿ ಮಂತ್ ಕೊರಿಯಾರು. ಇಡೀ ರಾಜ್ಯಡ್ ನಾರಾಯಣ ಗುರುಕುಲ್ನ ತತ್ವಾದರ್ಶನ ಪಸರಿಸವನಂಚಿತ್ತೊಂಜಿ ಮಲ್ಲ ಬೇಲೆ ಅಂಡ್ ನಿಖಲ್ನ ಸಾಕಾರಡ್ ನಿಖಲ ಮಾತೆರ್ನೆಲ್ಲ ಒಗ್ಗಟ್ಟಿಡು ಇನಿ ಸರ್ಕಾರ 5 ಎಕರೆ ಭೂಮಿನ ಶಿವಗಿರಿತ ಒಂಜಿ ಬ್ರಾಂಚ್ಗೆ ದಕ್ಷಿಣ ಕನ್ನಡ ಮನ್ಪರೆ ಕೊರ್ತೆರಂದು ಪಂಡ್ರೆ ಐಕೆ ನಿಖಲ್ನೆಲ್ಲ ಒಂಜಿ ಸಾಕಾರ ಉಂಡು ಪನ್ಪನೆ ಪಂಡ್ರೆ ಭಾರಿ ಸಂತೋಷ ಪಡೆಯೊಂದುಲ್ಲೆ. ಎಂಕುಲ ಆ ಜಾಗೆಲ್ಲ ಇತ್ತು ಐಡೆಂಟಿಫೈ ಮಂತದ ರಾಷ್ಟ್ರೀಯ ಹೆದ್ದಾರಿ ಬಂಟ್ವಾಳದ ಭಾಗಗೆ ಎಂಕುಲು ಬೆಳ್ತಂಗಡಿಗೆ ಪೋನಾಗ ಆ ಭಾಗಡ್ 5 ಎಕರೆ ಜಾಗೆಯನ್ನು ಈತ ಎಂಕುಲು ಐಡೆಂಟಿಫೈ ಮಂತದ. ನನ್ನ ಕೆಲವೇ ದಿನಟ್ಟು ಸರ್ಕಾರದ ಅನುಮೋದನೆ ಅದು ಅಲ್ಪ ಶಿವಗಿರಿತ ಒಂಜಿ ಬ್ರ್ಯಾಂಚ್ ಅಡೆ ಬರ್ಪುಡು ಪನ್ಪುನಂಚಿತ್ನ ವಿಚಾರಲ್ಲ ನಿಕ್ಲಿಗೆ ತೆರಿಪವರೆಂಕ್ ಅತ್ಯಂತ ಸಂತೋಷ ಒಂದುಂಡು. ಮುಲ್ತ ಬಿಲ್ಲಾವ್ ಸಂಘ ಅಧ್ಯಕ್ಷರು ಪಂಡಿಲೆಕ್ಕನೆ ಅತ್ಯಂತ ಹಿರಿಯ ಬೊಕ್ಕ ಬಾರಿ ಫಿರಾಕದ ಬಿಲ್ಲಾವ್ ಸಂಘ 48 ವರ್ಷ ಈ ಬಿಲ್ಲಾವ್ ಸಂಘಗೆ ಆತಂಡು 1978 ಆನಿದ ಮಹನೀಯರ್ನ ಕುಲು ಆನಿದ ಸಮಾಜದ ಹಿರಿಯರ್ನ ಕುಲು ಈ ಒಂಜಿ ಬಿಲ್ಲಾವ್ ಸಂಘನ ಸ್ಥಾಪನೆ ಮಂತಿದ್ದಾರೆ. ಏನು ಇತ್ತೀಚಿನ ದಿನಟ್ಟು ದಾಮೋದರ್ ಸುವರ್ಣರ್ನ ಒಂಜಿ ಆತ್ಮಚರಿತ್ರದ ಪುಸ್ತಕನ ತೂನಾಗ ಮುಲ್ತ ಪರ ಫೋಟೋಲೇನು ಪೂರ ತೂಂದಿತ್ತ ಐಟ್ ಮಲಮಲ್ಲ ಮಹನೀಯರು ಈ ವೇದಿಕೆಗೆ ಬೈದ್ಯರು, ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬೈದ್ಯರು. ಅವು ಜನಾರ್ದನ್ ಪೂಜಾರ್ಲು, HR ಬಸವರಾಜ್ ಅಂಚಿತ್ನ ರಾಜ್ಯದ ಮಲಮಲ್ಲ ಮಹನೀಯರು ಈ ವೇದಿಕೆಗೆ ಬೈದಿನಂಚಿತ್ನ ಒಂಜಿ ಬಾರಿ ಪುದರ್ ಪೋಯಿನಂಚಿತ್ತಂಚಿತ್ನ ಸಂಘ ಅಂಡ ಇಂಕುಲ ಮಾನಿಯರ್ ನಕ್ಲೆ ನೀನು ನೆನವರಿಕೆ ಮಂತು ನೋಡು ದಯಪಂಡ ಇಂಚಿತ್ನ ಒಂಜಿ ಜಾಗೆನ ಎಂಕ್ಲಿಗೆ ಅಕುಲು ಕಟದು ಕೊರ್ತೇರಂದು ಬಂಡ ಅವು ಒಂಜಿ ಅಕಲ್ನ ದೂರದೃಷ್ಟಿಗೆ ಇಂಕುಲು ಒಂಜಿ ಜೋರಾಯಿನ ತಾಟಿ ಬಿಟ್ಟದ ಅಕ್ಲೆಗೆ ಒಂಜಿ ಅಭಿನಂದನೆಯನ್ನು ಕೊರಡು ಅನ್ಕೇನೊಂದುಲ್ಲೆ ದಯಪಂಡ ಬಾರಿ ಸುಲಭ ಇಜ್ಜಿ. ಯಾನು ಬೇತೆ ಬೇತೆ ಬಿಲ್ಲಾವ್ ಸಂಘಲೆಗೆ ಪೋತೆ ಬ್ಯಾಂಗ್ಳೂರ್ ಅದುಪ್ಪು ಬಾಂಬೆ ಗುಜರಾತ್ ಪುರ ಕೊಡಿಗ್ಲ ಪೋತೆ ಮುರಾಣಿ ಬಾರೇನ್ ಬಿಲ್ಲಾವ್ ಸಂಘಗ್ಲ ಪೋದಿತ್ತೆ ಅಂಡ ಇಡೀ ರಾಜ್ಯಡ್ ಈತ್ ಪೊರ್ಲುದ ಜಾಗೆ ಓಲಾಂಡಲ ಇತ್ತಂಡ ಅವು ಕೊಲ್ಯ ಅಂದ್ ಪಂಡ್ರೆ ಇಂಕ ಅತ್ಯಂತ ಸಂತೋಷ ಒಂದುಂಡು. ಈ ಪಾತೆರನ್ನು ಯಾನು ಇಂಚನೆ ಪನೊಂದಿಜ್ಜೆ ದಯ ಪನೊಂದುಲ್ಲೆ ಬಂಡ ಎಂಕುಲೊಂಜಿ ದೂರದೃಷ್ಟಿ ಉಪ್ಪೋಡು ಎಂಕ್ಲಿಗೆ ಎಂಕ್ಲ ಸಮಾಜಗೆ ಒಂಜಿ ಆತ ಆದಾಯ ಬರೋಡು ಮಲ್ಲದಲ್ಲ ಶ್ರೀಮಂತಿಕೆದ ಸಮಾಜ ಏರೋ 5 ಜನನ 4 ಜನನ ತೂಪದು ಒಂಜಿ ಶ್ರೀಮಂತ ಸಮಾಜ ಅಂತ ಪಂಡ್ರಾಪುಜಿ ಬಾರಿ ಬಡಪತ್ತಡು ನಮ್ಮ ಸಮಾಜದ ಜನಕುಲುಲ್ಲೇರು. ವಿದ್ಯಾಭ್ಯಾಸಕ್ಕೆ ಇನಿಕ್ಲ ಫೀಸ್ ಕಟ್ಟರೆ ಬಂಗಾಡುಪ್ಪುನಂಚಿತ್ನ ಜೋಕುಲುಲ್ಲೇರು, ಇಲ್ಲಿಜ್ಜಂದಿನ ಕುಲುಲ್ಲೇರು ಅತನ ಬೇಲೆ ಇಜ್ಜಂದಿನ ಕುಲುಲ್ಲೇರು ಅಕ್ಲಿಗೆ ಮಾತೆರೆಗ್ಲ ಏರ್ ಕೈಪತ್ತೊಡುಕೆಂಡ ನಾರಾಯಣ ಗುರುಕುಲ್ನ ತತ್ವಾದರ್ಶನ ನಂಬದಿದಂಚಿತ್ನ ಇಂಚಿತ್ನ ಸಮಾಜಲು ಸಂಘ ಸಂಸ್ಥೆಲೆ ಅಕ್ಲ ಕೈಪತ್ತೊಡು ಪನ್ಪುನಂಚಿತ್ನ ವಿಚಾರ ಯಾನು ದಾಯೆ ಈತ ಪೊರ್ಲುದ ಜಾಗೆ ಪನೊಂದುಲ್ಲೆ ಬಂಡ ರಾಷ್ಟ್ರೀಯ ಹೆದ್ದಾರಿ ಕೇರಳ ಕರ್ನಾಟಕಗನ್ಲ ಜೋಡಣೆ ಮನ್ಪುನಂಚಿತ್ನ ರಾಷ್ಟ್ರೀಯ ಹೆದ್ದಾರಿ ಉಂಡು ಬಾರಿ ಎಡ್ಡೆ ಡೆವಲಪ್ಮೆಂಟ್ ಆವೊಂದುಪ್ಪುನಂಚಿತ್ನ ಜಾಗೆ ಉಂಡು. ಆನಿದ ಕಾಲಗೂ ಒಂದು ಊರ್ದ ಪಿದಾಯಿ ಬಾರಿ ಕುಡ್ಲಾಡ್ದ ಪಿದಾಯಿದ ಜಾಗೆ ಅಂದು ದೆತೊಂದು ಉಪ್ಪೊಲಿ ಅಂಡ ಇನಿ ಒಂದೊಂಜಿ
ಗೋಲ್ಡ್ ಮೈನ್ದ ಮಿತ್ತೆಂಕುಲು ಕುಲ್ದ ಪಂಡ್ರೆ ಇಂಕ ಅತ್ಯಂತ ಸಂತೋಷ ಒಂದು ದಯಪಂಡ ಖಾಲಿ ಒಂಜಿ ಸಭಾಭವನ ಖಾಲಿ ಒಂಜಿ ಅನ್ನಛತ್ರ ಖಾಲಿ ಒಂಜಿ ಗುರುಮಂದಿರದ ಚಿಂತನೆ ಬುಡ್ದು ಐದು ಮಿತ್ತಿಗೆ ಯೋಚನೆ ಮನ್ಪಡಪಡು ಇನಿ ಬ್ಯಾಂಗ್ಳೂರು ಬಿಲ್ಲಾವ್ ಸಂಘ ಆನಿ ಜನಾರ್ದನ್ ಪೂಜಾರಿಯರು ಹರಿ ಬಿ ಕೆ ಹರಿಪ್ರಸಾದ್ಯರು ಮಕ್ಕಳು ಪೂರ ಸೇರ್ದು ಊರ್ದ ಪಿದೈ ಒಂಜಿ ಜಾಗೆಗೆ ಐಡೆಂಟಿಫೈ ಮಂತೀರಿ ಇನಿ ಆ ಜಾಗೆಡು 16 ಲಕ್ಷ ರೂಪಾಯಿ ಆದಾಯ ಬರೋದುಂಡು ಅಲ್ಪ ನಾರಾಯಣ ನೇತ್ರಾಲಯದ ಆಸ್ಪತ್ರೆದ ಅಕುಲು ಸಾಧಾರಣ 11 ಲಕ್ಷ ರೂಪಾಯಿ ಅಕುಲೆ ಬಾಡಿಗೆ ಕೊರೊಂದುಲ್ಲೇರು ಐಡೊಂದು ಆತು ಸಮಾಜಕ್ಕೆ ಬೋಡಾಯಿನಂಚಿತ್ನ ಬೇಲೆಲು ಸ್ಕಾಲರ್ಶಿಪ್ ಅವಾರ್ಡ್ ಕುಡೊಂಜಿ ಅವಾರ್ಡ್ ಕೊರ್ಪುನಂಚಿತ್ನ ವ್ಯವಸ್ಥೆ ಉಂಟು ಅಂಡ ಇನಿ ಈ ಜಾಗೆಗಳ ಅಂಚಿತ್ನ ಒಂಜಿ ಶಕ್ತಿ ಉಂಡು ಪಿರಾವ್ದ ಜಾಗೆನ್ಲ ಮಾನ್ಯರ್ನಕುಲು ತೂಪಾಯರು ಈ ಜಾಗೆನ್ಲ ತೂಪಾಯರು ಮುಲ್ಪ ಒಂಜಿ ಮಲ್ಲ ಆಲೋಚನೆ ಮಂತದ್ದು ದಾದಾಣೆಲೆ ಕರಿಸರ್ತಿಲ್ಲ ಪಂಡೆ ಒಂದು ಒಂಜಿ 2 ಫ್ಲೋರ್ಗೂ ಸೀಮಿತ ಮನ್ಪೋಚಿ ಈ ಮಾರ್ಗಡ್ ಸರಿಯಾದ ತೂನ್ ಪೋಯಂಡ 30 ಫ್ಲೋರ್ದ 50 ಫ್ಲೋರ್ದ ಬಿಲ್ಡಿಂಗ್ಲ ಉಂಡು ನಮ್ಮಲ್ಲದಲ್ಲ ಮನ್ಪೆರೆದಲ್ಲ ಭಂಗ ಇಜ್ಜಿ ಸರಿಯಾಯಿನಂಚಿತ್ನ ಆಲೋಚನೆ ಸರಿಯಾಯಿನಂಚಿತ್ನ ದೂರದೃಷ್ಟಿ ಸರಿಯಾಯಿನಂಚಿತ್ನ ನಾಯಕತ್ವ ಇತ್ತಂಡ ಮುಲ್ಪಲ ಒಂಜಿ 30 ಫ್ಲೋರ್ದ ಬಿಲ್ಡಿಂಗ ಮಂತದ ಈ ಇಡೀ ಸಮಾಜಕ್ಕೆ ಒಂಜಿ ಶಕ್ತಿ ತುಂಬುನಂಚಿತ್ನ ಬೇಲೆ ಕೊಲ್ಯ ಬಿಲ್ಲಾವ ಸಂಗಡದ ಆವಡು ಪನ್ಪುನಂಚಿತ್ನ ಪಾತೆರನ್ ಪನೊಂದು ಇನಿ ನಾನು ಲೆಪ್ಪದ ಎಂಕ್ಲ ಒಂಜಿ ಉದಿಪನ ಮನ್ಪುನಂಚಿತ್ನ ಒಂಜಿ ಅವಕಾಶನ ಕುರಿನ ಮಾತೆರೆಗ್ಲ ಪಿರೋರ ವಂದಿಸದು ನಿಕ್ಲ ವಾ ಬೇಲೆನೆ ಒಪ್ಪಾಡು ಅವು ಸರ್ಕಾರದ ಮಟ್ಟಡು ಪಡತಂಡ ಓವಾಂಡ ಓ ಬೇಲೆ ಇತ್ತನಲ್ಲ ಯಾನ್ಲ ನಿಕ್ಲ ನೋಟು ಉಲ್ಲೇ ಪನ್ಪುನಂಚಿತ್ನ ಪಾತೆರ ಪಂಡದನ್ನ ಪಾತೆರ ಮುಗಿಪ್ಪೆ ನಾರಾಯಣ ಗುರು ದೇವರಿಗೆ ನಮಸ್ಕಾರ. ಉದಿಪನದ ಹೊರಟು ಸೀಪೆ ಪಾತೆರ ಪಾರಾಯಣಂಚಿನ ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಮೇರೆಗೆ ಸೊಲ್ಮೆಲು ಬಂದುಲೆ ಇನ್ನಿತ್ತ ಉದಿಪನದ ಇನ್ನಿತ್ತ ಕಜ್ಜನ ಉದಿಪನ ಮಂತದ ಉದಿಪನದ ಪಾತೆರನ ರಕ್ಷಿತ್ ಶಿವರಾಮ್ ಮೇರೆ ತುರ್ತು ಕಾರ್ಯದ ನಿಮಿತ್ತ ಇತ್ತ ಈ ಕಾರ್ಯಕ್ರಮದ ಅಗಪ್ಪೇರು ಅರೇನು ನಮ್ಮ ಮಾತ ಬಂದುಲೆನ ಪರವಾದ ಮೋಕಿಡು ಅರೇನು ಅರೆಗೆ ನೆಂಪುದ ಕಾಣಿಕೆನು ನಮ್ಮ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಲಿಯ ನೇತ ಗುರುಕಾರ್ಲ ಗೋಪಾಲ್ ಕೊಂಡಾನ ಕೊರಡು ಪಂದಿ ಪೊರ್ತುಡು ಭಿನ್ನಯ ಮತ್ತೊಂದುಲ್ಲೆ ಇನ್ನಿತ ಈ ಸಭಾ ಕಾರ್ಯಕ್ರಮಕ್ಕೂ ಉದಿಪನ ಮಂತದ ಈ ಸಭಾ ಕಾರ್ಯಕ್ರಮಕ್ಕೂ ರಂಗನ ಜಿಂಜೈನ ರಕ್ಷಿತ್ ಶಿವರಾಮ್ ಹಿರೇಗೆ ಬೊಕ್ಕರ ನಮ್ಮ ಸರ್ವ ಬಂಧುಲೆನ ಪರವಾದ ದಿಂಜಿ ಉಡಲ್ದ ಸೋಲ್ಮೇಲು ದುಮ್ಮಗ್ ನಮ್ಮೊಟ್ಟಿಗೆ ಮಲ್ಲ ಭಿನ್ನರಾದ ಪಾಲ್ಪಡೆನಂಚಿನ ಶ್ರೀ ಚಂದ್ರಶೇಖರ್ ಕುಮಾರ್ ಎಡ್ಡೆಪ್ಪುದ ನುಡಿ ಸೇಸೆನ ಪಾರ ಓಡು ಬಂದು ಭಿನ್ನಾಯ ಮಂತೊಂದುಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಿಗೆ ಸಾಷ್ಟಾಂಗ ನಮಸ್ಕಾರ ಅಂತಂದು ಕೊಲ್ಯ ಬಿಲ್ಲವ ಸಂಘದ 48ನೇ ವರ್ಷದ ಈ ಒಂಜಿ ವಾರ್ಷಿಕ ಸಮಾರಂಭದ ಅಧ್ಯಕ್ಷ ವಹಿಸೊಂದು ಅಂಚನೆ ಉದ್ಘಾಟನೆ ಮಂತದ ಹೋಯ್ನಂಚಿನ ರಕ್ಷಿತ್ ಶಿವರಾಮರೇ ಅಂಚನೆ ಕೊಲ್ಯ ಬಿಲ್ಲವ ಸಂಘದ ಅಧ್ಯಕ್ಷರೇ ಅಂಚನೆ ಕೊಲ್ಯ ಬಿಲ್ಲವ ಸಂಘದ ಟ್ರಸ್ಟಿದ ಅಧ್ಯಕ್ಷರೇ ಅಂಚನೆ ಮಹಿಳಾ ಮಂಡಲದ ಅಧ್ಯಕ್ಷರೇ ಅಂಚನೆ ವೇದಿಕೆದ ಉಪ್ಪುನಂಚಿನ ಮಾತ ಗಣ್ಯ ವ್ಯಕ್ತಿಲೆ ಅಂಚನೆ ವೇದಿಕೆದ ದುಂಬೋಡು ಉಪ್ಪುನಂಚಿನ ನಮ್ಮ ಸಮಾಜದ ಪ್ರತಿ ಒಂಜಿ ಸದಸ್ಯರೇ ಅಂಚನೆ ಪದಾಧಿಕಾರಿಲೆ ಸಂಘದ ಸದಸ್ಯರೇ ಇನಿ 48ನೇ ಒಂಜಿ ವಾರ್ಷಿಕ ವರ್ಷದ ಮನ್ಪಣ ಈ ಪೊರ್ತೋಡು ಮಸ್ತ್ ಕಾರ್ಯಕ್ರಮ ಪಾಡೊಂದರು ಮಸ್ತ್ ಕಾರ್ಯಕ್ರಮ ಮಲ್ಪ ಆತಂಡು ಗುರುಮಂದಿರ ಅವಡು ವಾಲ್ ಅವಡು ಅವತ್ತಂದೆ ಧರ್ಮ ಶಿಕ್ಷಣ ಅವಡು ಭಜನೆ ಅವಡು ಮಸ್ತ್ ಕಾರ್ಯಕ್ರಮಗಳು ನಿಖಲ್ ಮಂತೊಂದುಲ್ಲ ಅವೇನೇ ಅನ್ನ ಕೆಲವು ಸರಿ ತೂತೆ ಅನ್ನ ಫಸ್ಟ್ ಟೈಮ್ ಈಡೆ ಬರೋದಿಲ್ಲ ಈ ಕೊಲ್ಯ ಬಿಲ್ಲವ ಸಂಘಗಳು ಅಣ್ಣ ಒಂಜಿ ಸತ್ಯಾನ ಧರ್ಮ ಶಿಕ್ಷಣದ ಬಗ್ಗೆ ಮುಲ್ಪ ಏನು ತುಯ್ಯಾನು ಧರ್ಮ ಶಿಕ್ಷಣ ಹೆಚ್ಚಿನಂಶ ವಾ ಸಂಘಗಳ ಸ್ಟಾರ್ಟ್ ಆದಪ್ಪ ಅಂದ್ರೆ ಮುಲ್ಪಾಡದೆ ಸ್ಟಾರ್ಟ್ ಆಯೇನೆಂದು ಪಂಪಿನ ಇಂಕೊಂಜಿ ಬಾರಿ ಮಲ್ಲ ಖುಷಿ ಉಂಡು ಅವು ಕೊಲ್ಯ ಬಿಲ್ಲವ ಸಂಘಗಳು ಅಂಜಾನೇಟ್ ಅವೇನು ವಾ ಜಾತಿ ಮತ ಭೇದ ಇಜ್ಜಂದೆ ನಮ್ಮ ಸಮಸ್ತ ಹಿಂದುಳಿಗೆ ಆ ಧರ್ಮ ಶಿಕ್ಷಣದ ಒಂಜಿ ಹೆಂಚಿನ ಉಂಡು ಅರಿವುನು ಕೊರನ ಮಾತ್ರ ನಮ್ಮ ದುಂಬದ ನಮ್ಮ ಪೀಳಿಗೆಗೆ ಐತ ಒಂಜಿ ಪ್ರಯೋಜನ ತಿಕ್ಕಿರ ಸಾಧ್ಯತೆ ಉಂಡು ಯಾಪಂಡ ನಂಗೆ ಸರಿಯಾಯಿನ ಧರ್ಮ ಶಿಕ್ಷಣ ಇಜ್ಜಂದೆ ನಂಗೆ ಸರಿಯಾಯಿನ ಒಂಜಿ ಐತ ವ್ಯವಸ್ಥೆಲು ನಂಗೆ ಧರ್ಮ ಹೆಂಚಿನ ಅಂದು ಪನ್ಪಿನ ಒಂಜಿ ವಿಷಯಲು ಗೊತ್ತಿಜ್ಜಂದೆ ನನ್ನ ಶಿಕ್ಷಣೋಡು ಆ ಜೋಕ್ಲೆಗೆ ನಮ್ಮ ಲೆತ್ತದ ಮುಲ್ಪ ಐತ ಬಗ್ಗೆ ಸರಿಯಾಯಿನ ಒಂಜಿ ಪಾಠ ಮಂತಂದಾಂಡ ದುಂಬದ ಆ ಜೋಕ್ಲು ಅಂಚೆಂಚಿ ಪೋವಂದೆ ಎಡ್ಡೆ ಒಂಜಿ ಸಾದಿಡು ಪೋಪ್ಲೆಕ್ಕ ನಮ್ಮ ಅವೇನು ಮಂತಂದಾಂಡ ನಮ್ಮ ಸಮಾಜ ದುಂಬದ ದಿನೊಟ್ಟು ಗಟ್ಟಿಯಾರ ಸಾಧ್ಯ ಉಂಡು ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು 114 ವರ್ಷ ದುಂಬು ಬತ್ತದಾರು
ನಮ್ಮ ಕುದ್ರೋಳಿ ದೇವಸ್ಥಾನೋಡು ಶಿವಲಿಂಗನ ಸ್ಥಾಪನೆ ಮನ್ಪೇರು ಐಡ್ದೊಮ್ಮ ನಂಗೆ ಒಂಜಿ ದೇವಸ್ಥಾನದ ಉಲಾಯಿ ಪೋಪಿನಂಚಿನ ಒಂಜಿ ಅಕ್ಕೆ ಇಜ್ಜಾನು ನಮ್ಮ ಪಿದ ಹಿಡ್ದೆ ಕೈ ಮುಗಿದು ಬರ್ಪಿನ ಒಂಜಿ ಪರಿಸ್ಥಿತಿ ನಮ್ಮ ಇತ್ತ ಅಂಚಿನ ಒಂಜಿ ಸಮಾಜ ನಮ್ಮ ಅಲ್ತಡದ ಪಕ್ಕ ಬ್ರಹ್ಮಶ್ರೀ ನಾರಾಯಣ ಗುರುಕು ಏಪ ಕುದ್ರೋಳಿದು ಒಂಜಿ ದೇವಸ್ಥಾನವನ್ನು ಸ್ಥಾಪನೆ ಮಂತೆರ ಐಡ್ದ ಪಕ್ಕ ನಂಗೆ ದೇವಸ್ಥಾನದ ಉಲಾಯಿ ಪೋಪಿನಂಚಿನ ಒಂಜಿ ಅವಕಾಶ ತಿಕ್ಕಂಡು ಆಂಡ ಇನಿ ಏತೇತೋ ಮಲ್ಲ ದೇವಸ್ಥಾನ ಪೋಪ ಮಲ್ಲ ದೇವಸ್ಥಾನ ಉಂಟು ಆಂಡ ಆ ಟೈಮ್ ನಂಗೆ ದೇವಸ್ಥಾನ ಪೋಪಿನ ನಂಗೆ ಅವಕಾಶ ಇಜ್ಜಾಂಡು ಈ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಏಪ ಕುದ್ರೋಳಿ ದೇವಸ್ಥಾನವನ್ನು ಮಂತೆರ ಐಡ್ದ ಪಕ್ಕನೇ ನಂಗೆ ಅವಕಾಶ ತಿಕ್ಕಿನಿ ಇಂದೇನು ನಮ್ಮ ಏಪಗುಲ ನೆನಪುಡು ದಿಯೋನೋಡು ಆಪುಂಡು ದಯಪಂಡ ಮಲಮಲ್ಲ ಕಾರ್ಯಕ್ರಮలో ಪೋಪ ಆಂಡ ದೇವಸ್ಥಾನ ಕುದ್ರೋಳಿಗೆ ನಮ್ಮ ಮಸ್ತ್ ವರ್ಷ ಹೊರಲ ಬರದಿನ ಏತೋ ನಮ್ಮ ಸಮಾಜದಕ್ಕೂ ಉಳ್ಳೇರು ದಯಪಂಡ ಇದು ಎಲ್ಲಂಜಿ ಬರ್ಪಿನ ಇಂದೇ 25ನೇ ತಾರೀಕಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ ಬತ್ತು 114 ವರ್ಷ ಆಂಡು ಅಲ್ಪ ಲಿಂಗ ಸ್ಥಾಪನೆ ಮಂತದ್ದು ಐತ ನೆನಪು ಬೋಡ ಅದೆಲ್ಲ ಒಂಜಿ ಬಾರಿ ಮಲ್ಲ ಒಂಜಿ ತೀರ್ಥಯಾಟನೆ ಕುದ್ರೋಳಿ ತೀರ್ಥಯಾಟನೆ ಅನ್ನೋ ಒಂಜಿ ಕಾರ್ಯಕ್ರಮ ದಿವಂದೇರು ಐಕ್ ಪ್ರತಿವರಿಲ ಬರೋಡೊಂದು ಬಂಡದ ಯಾನು ಅಲ್ತ ದೇವಸ್ಥಾನದ ಪರವಾದ ಯಾನು ಒಂಜಿ ನಿಕ್ಲ ವಿಜ್ಞಾಪನೆ ಮಂತೊಂದುಲ್ಲ ದಯಪಂಡೊಂದು ಭಾರಿ ಅಗತ್ಯ ಇನಿ ನಮ್ಮ ಈತ ಮಿತ್ತು ಪೋಡೊಂದು ಆಂಡ ಪ್ರತಿಯೊಂಜಿ ಶಿಕ್ಷಣೋಡಾವಡು ಪ್ರತಿಯೊಂಜಿ ವಿಷಯೋಡ ನಮ್ಮ ದುಂಬು ಪೋಡು ನನ್ನ ಬ್ರಹ್ಮಶ್ರೀ ನಾರಾಯಣ ಗೋಕರ್ನಾಥ ಬ್ಯಾಂಕ್ ಇನಿಕ್ 100 ವರ್ಷ ಆಂಡು 1925 ಸ್ಥಾಪನೆ ಆಂಡವು ಇತ್ತೆ 2025 ಸಾಧಾರಣ 100 ವರ್ಷ ಆಂಡೈಕ್ ಆಂಡ 100 ವರ್ಷ ದುಂಬು ನಮ್ಮ ಹೂವೇ ಒಂಜಿ ಸಂಸ್ಥೆಲ್ಲ ಇಜ್ಜಾಂಡು 114 ವರ್ಷ ದುಂಬಾರು ಶಿವಲಿಂಗ ಸ್ಥಾಪನೆ ಮಂತದಾಯ ಪಕ್ಕ ನಮ್ಮ ಒಂಜೆ ಸಂಸ್ಥೆಲ್ಲ ಸ್ಥಾಪನೆ ಆಂಡು ಸ್ವಲ್ಪ ನಮ್ಮ ಏತೋ ಬ್ಯಾಂಕ್ ಏತೋ ಜನಕ್ಕೆ ಇನಿ ಕೆಲಸ ತಿಕ್ಕುನ ಒಂಜಿ ಅವಕಾಶ ಎಲ್ಲ ತಿಕ್ಕಂಡು ಅಂಜನ ಏತೋ ಜನಕ್ಕೆ ಲೋನ್ ಕೊರ್ದು ಅಕ್ಲೆ ಬೋಡ್ತಿನ ಇಲ್ಲ ವ್ಯವಸ್ಥೆ ಆವಡು ಬಿಸ್ನೆಸ್ದ ಆವಡು ಏತೋ ಜನಕ್ಕೆ ಆ ಬ್ಯಾಂಕದ ಮುಖಾಂತರ ವ್ಯವಸ್ಥೆ ತಿಕ್ಕಂಡು ಅಂಚನೆ ನಮ್ಮ ಇತ್ತೆ ಅವತ್ತಂದೆ ನಮ್ಮ ಗೋಕರ್ನಾಥ ಬ್ಯಾಂಕ್ ಅಂತಂದ್ರೆ ಬೇತೆ ಬ್ಯಾಂಕ್ ನಮ್ಮ ಸಮಾಜದ ಉಂಡು ಆತ್ಮಶಕ್ತಿ ಆವಡು ಭಾರತ ಬ್ಯಾಂಕ್ ಆವಡು ಬೇತೆ ಗುರುದೇವ ಆವಡು ಬೇತೆ ಬ್ಯಾಂಕ್ಲು ಇನಿ ನಮ್ಮ ಸಮಾಜಗೂ ಅತ ಪೂರೇಗಲ ಸೇವೆಯನ್ನು ಕೊರೊಂದುಂಡು ಐಕ್ ಏರ್ ಕಾರಣ ಪಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಅಂಚಾನೇಟ್ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ಏಪಗುಲ ಮರಪೆರಬಲ್ಲಿ ಅರ್ನ ಒಂಜಿ ಚಿಂತನೆ ಅರ್ನ ಒಂಜಿ ತತ್ವ ಸಿದ್ಧಾಂತ ನೆಟ್ ನಮ್ಮ ನಡತಂದ ನಮ್ಮ ಸಮಾಜ ನನ್ನ ಬಲಿಷ್ಠವಾದ ಪೂರ್ವದಿಕ್ಕಳ ಪನ್ಪೇರು ನಮ್ಮ ಸಮಾಜ ತೀರ್ಥ ಬರೋದುಂಡು ಖಂಡಿತವಾದ ನಾವೇನು ಒಪ್ಪುಣ್ಣೆ ಹೆಜ್ಜಿ ನಮ್ಮ ಸಮಾಜ ಮಿತ್ತು ಬರೋದುಂಡು ನಿಖಲ್ನ ಪೂರ ಸಾಕಾರ ಅಗತ್ಯ ನಿಖಲ್ನ ಆ ಬ್ರಹ್ಮಶ್ರೀ ನಾರಾಯಣ ಗುರುನ ತತ್ವ ಇಂಜಿನ ಉಂಡು ಅವೇನು ನಮ್ಮ ಖಂಡಿತವಾದ ಅಳವಡಿಸಂದ ಖಂಡಿತವಾದ ನಮ್ಮ ತೀರ್ಥ ಪೋಪುಜ ಮಿತ್ತೇ ಪೋಪ ಪ್ರತಿ ಒಂಜಿ ವಿಷಯಗಳು ನಮ್ಮ ಐತೆ ಮೂಲ ಐತೆ ತೂಯರ ಪೋಂಡ ದುಮ್ಮದ ಒಂಜಿ ಈತೆ ಜಾಗತ್ತಂದೈತೆ ತೋಜ್ಪಾಯರಂಗ್ಲೆ 45 ಜಾಗದೆ ತೊಂಡೆ 2 ಕೋಟಿ ರೂಪಾಯಿಗಂದು ಖಂಡಿತವಾದ ಮಲ್ಲ ಒಂಜಿ ಕುಶಿತ ವಿಷಯ ನಮ್ಮ ಸಮಾಜವು ಕುಶಿತ ವಿಷಯ ಅಂಜನೆ ಬಿಲ್ಲವ ಸಂಘವು ಮುಲ್ತ ಕೊಲ್ಯ ಬಿಲ್ಲವ ಸಂಘದ ಕೆಲಸನ ಅಭಿನಂದನೆ ಮಂತೊಂದುಲ್ಲೆ ನಿಜವಾದ ದಯಪಂಡ ನಾವು ಪ್ರತಿಯೊಂದು ಕೆಲಸ ಹೊಟ್ಲ ನಮ್ಮ ದುಂಬೆ ಪೋಡತ್ತಂದ್ರೆ ಪಿರವಂತೆರ ಬಲ್ಲಿ ದಯಪಂಡ ಯಾನ್ಲ ಕಾವೂರು ಬಿಲ್ಲವ ಸಂಘದ ಒಂಜಿ ಅಧ್ಯಕ್ಷ ಆದುಲ್ಲೆ ಯಾನು ಅಲ್ಪ ಬಿಲ್ಲವ ಸಂಘಡು ಸ್ಟಾರ್ಟ್ ಮನ್ಪುನ ಸ್ಥಾಪನಾ ಅಧ್ಯಕ್ಷ ಆದಪ್ಪನ ಇಡೀ ಬಾಡಿಗೆದ ನೆಟ್ಟೆ ನಾನು ಸ್ಟಾರ್ಟ್ ಮಾಡ್ತೀನಿ ಆಂಡ ಹೆಂಗೆ ಒಂಜಿ 25 ಸೆನ್ಸ್ ಜಾಗ ಹೆಂಗ್ಲು ಸರಕಾರ ತಿಕ್ಕಂಡು ಐಡ್ದ ಪಕ್ಕ ಖಾಲಿ ಹೆಂಗ್ಲ ಅಕೌಂಟ್ ಖಾಲಿ 4,400 ರೂಪಾಯಿ ಇತ್ತು ಆಂಡಲ್ಲ ಯಾನು ಧೈರ್ಯೋಡು 5 ಕೋಟಿ ರೂಪಾಯಿದ ಪ್ರಾಜೆಕ್ಟನ್ನು ಸ್ಟಾರ್ಟ್ ಮಾಡಿದ ದೈನಿಕ ಐಟ ನಾರಾಯಣ ಗುರು ಮಂದಿರ ನಾರಾಯಣ ಗುರು ವಾಲ್ ಅಂಚನೆ ಪ್ರತಿವರೆಗೂ ಸ್ವಂತ ಉದ್ಯೋಗ ಕೊರಪಿನ ಅಂಚಿನ ಒಂಜಿ ಮಹಿಳೆಯರಿಗೆ ಉದ್ಯೋಗ ಆವಡು ನಮ್ಮ ಕಂಪ್ಯೂಟರ್ ಇನಿ ಜವನಿಯರಿಗೆ ಯುವಕರಿಗೆ ಕೊರಪಿನಂಜಿನ ಅವೆಲ್ಲ ಎಂಕಲ್ ಮನ್ಪೋಡು ಬಂದ್ಬಿನ ಉದ್ದೇಶ 2-3 ಫ್ಲೋರ್ದ ಒಂಜಿ ಪ್ಲ್ಯಾನ್ ಆ್ಯನ್ ಪಾಡ್ದು ನಿಜವಾದ 4,400 ರೂಪಾಯಿ ಇತ್ತು ಅಂಡ ಆ ಒಂದು ನೀನು ಆತಿಜಿ ಆ ಬೇಲೆ ಸಾಧಾರಣ 5 ವರ್ಷ ಹೊಡೆದು ಎಂಗ್ಲು ಬಂಗ ಬರೋದಿಲ್ಲ ಅಣ್ಣ ಸರ್ಕಾರದ 1 ರೂಪಾಯಿ ಎತ್ತೊಂದು ಎಂಗ್ಲು ಕೊರ್ತುಜೇರು ಮಲ್ಲೇಜಿ ಎಂಕ್ಲ ಸಮಾಜ ಗಟ್ಟಿ ಉಂಡು ಖಂಡಿತವಾದ ಆಪುಣು ಅನ್ಪಿನ ಎಂಗೆ ಧೈರ್ಯ ಉಂಡು ಅಂಚನೆ ಈ ಭಾಗೋಡ್ಲ ಇನ್ನೇನು ಖಂಡಿತವಾದ ನಿಕ್ಲು ದಾಲ ಪೋಟ್ನ ಪಡ್ಚಿ ನೆಟ್ಟು ಒಂಜಿ ಎಂಜಿನ ನಿಕ್ಲ ಪ್ಲ್ಯಾನ್ ಉಂಡು ನಾವು ಮಂತೊಂದು ಪೋಲೆ ಐತೆ ಇಟ್ಟು ಯಾನು ಒಂಜಿ ಎಲ್ಲೇ ಒಂಜಿ ಸಜೆಷನ್ ಎಂಜಿನ ಮಂಡ ಇನ್ನು ಶಿಕ್ಷಣಗೂ ನಮ್ಮ ಒಂಜಿ ಅವಕಾಶ ಕೊರಡು ಶಿಕ್ಷಣ ದುಂಬುಗ ಅವಕಾಶ ವಂಚಿತರಾದ ಏತೋ ಜನ ಉಳ್ಳೇರು
ಮೆಡಿಕಲ್ ಲೈನ್ ಆವಡು ಇಂಜಿನಿಯರಿಂಗ್ ಲೈನ್ ಆವಡು ಇಂಜಿನಿಯರಿಂಗ್ ಆವಡು ಒಂಜಿ ಮೆಡಿಕಲ್ ಕಾಲೇಜ್ಲ ನಮ್ಮ ಸಮಾಜದ ಇಜ್ಜಿ ಅವೇ ಒಂಜಿ ಅಲ್ಪಸಂಖ್ಯಾತರಡ ಇನ್ನು ಮೂಜಿ ಮೆಡಿಕಲ್ ಕಾಲೇಜ್ ಉಂಡು ಮೂಜಿ ಇಂಜಿನಿಯರಿಂಗ್ ಕಾಲೇಜ್ ಉಂಡು ಪ್ರತಿಯೊಬ್ಬರು ನಮ್ಮ ಸಮಾಜ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡ್ ಬಾರಿ ಮಲ್ಲ ಸಮಾಜ ಅಂದ್ ಪನ್ಪ ಆಂಡ ಒಂಜಿ ಮೆಡಿಕಲ್ ಕಾಲೇಜ್ ಆವಡು ಒಂಜಿ ಇಂಜಿನಿಯರಿಂಗ್ ಕಾಲೇಜ್ ಇಜ್ಜಿ ಅದಕ್ಕೆ ನಮ್ಮ ಒನೆತ್ತು ದುಂಬದಕ್ಲೆ ಹಿರಿಯರ್ನಕ್ಲೆ ಏನು ಒಂಜಿ ದುಂಬೆ ಒಂಜಿ ಅದಕ್ಕೆ ಧೈರ್ಯೋಡ ಒಂಜಿ ದುಂಬು ಪೋತೇರುಂದಾಂಡ ಇನಿ ನಂಗೆ ಭಂಗ ಆತು ಅಂದೆ ಪಂಡ ಇನಿ ಕೋಟೆಡೆ ಒಂಜಿ ಜಾಗದೆ ತೊಂಡಲ ಆತೆ ಭಂಗ ಉಂಡು ಬಂಗಾರಗಲ ಜಾಗಲ ಆತೆ ಮಲ್ಲ ರೇಟ್ ಬೈದಂಡು ಸಾಧ್ಯಜ್ಜಿ ಓಯಲ್ಲ ಮಂತೊಂದು ಪಾಯರ ಆಂಡಲ ಮುಲ್ಪ ನಿಕ್ಲು ಒಂಜಿ ಎಲ್ಲೇ ಒಂಜಿ ಶಿಕ್ಷಣ ಒತ್ತು ಕೊರ್ಪುಂಡು ನಾನು ಒಂಜಿ LKG UKG ನೇನು ಒಂಜಿ ಸ್ಥಾಪನೆ ಮನ್ಪೋಡು ಬಂಡದು ಒಂಜಿ ಎಲ್ಲೇ ಸ್ಟಾರ್ಟ್ ಮನ್ಪುಲೆ ಬೊಕ್ಕ ತನ್ನಾಚೆ ಪೋಪುನವು 5ನೇ ಕ್ಲಾಸ್ 7ನೇ ಕ್ಲಾಸ್ PUC ಡಿಗ್ರಿ ಬಂಡದು ಪೋಪುನು ಖಂಡಿತವಾದ ಅಲ್ಪ ಶುರು ಸ್ಟಾರ್ಟ್ ಮನ್ಪುನಾಗ ಒಂಜಿ ಶಿಕ್ಷಣ ಒತ್ತು ಕೊರಲೆ ನಾರಾಯಣ ಗುರುಕುಲ್ನ ಒಂಜಿ ಅರ್ನ ತತ್ವಗ ಒಂಜಿ ಒತ್ತು ಕೊರಲೆ ಶಿಕ್ಷಣ ಆರು ಪಂತಿನೇ ಶಿಕ್ಷಣ ಸಂಘಟನೆ ಉಲ್ಲ ನಮ್ಮ 271 ಬಿಲ್ಲವ ಸಂಘಗಳು ಉಂಡು ಇಡೀ ನಮ್ಮ ಮುಲ್ಪ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ನಮ್ಮ ಕರ್ನಾಟಕಡು ಆಂಡಲ್ಲ ನಮ್ಮ ಒಗ್ಗಟ್ಟಾತಿಜ ಆಂಡ ನಮಗೆ ಧೈರ್ಯ ಬೋಡು ಅಂಚಿನ ಒಂಜಿ ಲೀಡರ್ಶಿಪ್ಲ ಬೋಡು ಆಪುಂಡು ಲೀಡರ್ಶಿಪ್ ಉಂಡು ಆಂಡ ಕೆಲವದಲ್ಲಿ ಪೋಡಿವೇರು ನಮ್ಮ ಕಾಸಿಜ್ಜಿ ಎಂಚ ದುಂಪೊಪ್ಪಿನಿ ಖಂಡಿತವಾದ ಪೋಡ್ರಿಜ್ಜಿ ಪ್ಲ್ಯಾನ್ ಪಾಡ್ಲ ಆವೊಂದು ಪೋಪುಂಡು ದಯಪಂಡ ಗುರುಕುಲ್ನ ಆಶೀರ್ವಾದ ನಂಗೆ ಏಪಗುಲ ಉಂಡು ಗುರುಕುಲ್ಲ ತೂವೊಂದು ಉಪ್ಪೇರು ನಮ್ಮ ಪ್ರಯತ್ನ ಮನ್ಪೋನ ಇಜ್ಜನ ನಮ್ಮ ಪ್ರಯತ್ನನೇ ಇಜ್ಜಿ ನಾನು ಓಡೆ ದುಂಪೋಪಿನಿ ಖಂಡಿತವಾದ ನಮ್ಮ ಪ್ರಯತ್ನ ಬೋಡು ಖಂಡಿತವಾದ ನಮ್ಮ ದುಂಪೋಪ ನಮ್ಮ ಕೆಲಸ ಸಕ್ಸಸ್ ಆಪುನ ಮಾಡೋದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಯಾನು ನಟ್ಟೊನ್ನು ಈ ಒಂಜಿ ಸಂಘದಲ ಕೆಲಸ ಭಾರಿ ಎಡ್ಡೆಡು ನಡಪಾಡು ಅಂಚನೆ ಪ್ರತಿಯೊಂದು ನಮ್ಮ ಸಮಾಜಲ ಗಟ್ಟಿ ಆವಡು ಸಂಘಟನೆ ಆವಡು ಶಿಕ್ಷಣೋಡು ನಮ್ಮ ಪೂರ ದುಂಬು ಪೋಯಿ ಪಂಡದು ಎನ್ನರಡ್ಡು ಪಾತ್ಯನನ್ನು ಮುಗಿತೊಂದು ಎನ್ನರಡ್ಡು ಪಾತ್ಯನ ಮುಗಿತು ಬಂದರೆ ನಮ್ಮ ಸಮಾಜಡ್ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಬಾರಿ ಪುಗಾರ್ತೆ ಪಡಿನ ಬ್ಯಾಂಕ್ಡ್ ಒಂಜಿ ಶ್ರೀ ಗೋಕರ್ಣನಾಥ ಕೋಪರೇಟಿವ್ ಬ್ಯಾಂಕ್ ಕುದ್ರೋಳಿ ನೇತ ಈ ಬ್ಯಾಂಕ್ದ ಗುರ್ಕಾರ್ಲದ ಒಂಜಾತ್ ವಿಶೇಷ ಸಾಧನೆ ಮಂತಿನಾರ ಶ್ರೀ ಚಂದ್ರಶೇಖರ್ ಕುಮಾರ್ ಇನ್ನಿತ ನಮ್ಮ ಸಭಾ ಕಾರ್ಯಕ್ರಮಕ್ಕೆ ಮಲ್ಲಬಿನೇರಾದ ಬತ್ತದ ಎಡ್ಡೆಪ್ಪದ ನುಡಿ ಸೇಸೆನ ಪಾರಾಯರು ಸೋಲ್ ಮೇಲು ನನ್ನ ದುಂಬಗ್ ಈ ಮಿತ್ತರ್ಮದ ಚಾವಡ್ ಪುನಃ ಪ್ರೀತಂ ದೈಹಿಕ ನಿರ್ದೇಶಕರು ಭಾರತ್ ಹೈಸ್ಕೂಲ್ ಉಳ್ಳಾಲ ಇರು ರಡ್ಡು ಎಡ್ಡೆಪ್ಪದ ನುಡಿ ಸೇಸೆನ ಪಾರಾಡು ಪಂದಿಡ ವಿನಯ ಅಂತಂದುಲ್ಲ ಪುನಃ ಮಾತ ಹಿರಿಯಕ್ಲೆಗ್ಲ ವಾರ್ಷಿಕೋತ್ಸವ ನಾನು ಮೂಲೆ ಮುಟ್ಟಡೆ ಪುನಿ ಪಾತ್ರೆ ಬಾರಿ ಕಮ್ಮಿ ಪಾತ್ರೆ ಪಂಡೆ ಆಂಡಲ ಬುಡ್ಜಿರಕಲು ಪಾತ್ರೆ ಬೋಡು ಮೈಕ ತೊನಗ ದಾದಾಪನ ಗೊತ್ತಿತ್ತು ಭಜನೆ ಎತ್ತಲ ಬಂತ ಪಾತ್ರೆ ಬಾರಿ ಕಮ್ಮಿ ಎಲ್ಲೆಡ್ದಿಂಚ ತೋಂದಿಲ್ಲ ದಿನಡ್ದ ದಿನ ಒಂದು ಡೆವಲಪ್ ಆವಂದೇ ಉಂಡು ನೂದಿತ್ತಿನ ಸಾರ ಎತ್ತಿನ ಐತೆ ಮಸ್ತ್ ಜನ ಸೇರಿದೇರು ಅಂದೇಟು ಖುಷಿ ಆಪುಂಡು ಓವೇ ಸಂಸ್ಥೆ ಆವಡು ಡೆವಲಪ್ ಆವಡು ಜನ ಸೇರೋಡು ಅವೇ ಉದ್ದೇಶ ಜನ ಸೇರಿ ಪೆಟ್ಟಿಗೆ ಮಾತೆಲ್ಲ ಒಟ್ಟುಗೂಡುದು ಸೇರಿದ ಮಾತ್ರ ಒಂಜಿ ಓವೇ ಕಾರ್ಯಕ್ರಮ ಮಾಡು ಒಂಜಿ ಓವೇ ವೇದಿಕೆ ಓವೇ ಸಂಸ್ಥೆ ಆವಡು ಆಟೋಮೆಟಿಕ್ ಇಂಪ್ರೂವ್ ಆಪುಂಡು ಈಗ ಮಸ್ತ್ ಖುಷಿ ಆಪುಂಡು ಪೂರೆಲ್ಲ ತೂಲಾಗ ನನಲಾತ್ ದೇವೇರು ಇಂಚನೆ ನಿಕ್ಲ ಕೈಡ್ದು ಸಮಾಜಮುಖಿ ಕೆಲಸ ಆವೊಂದುಂಡು ನನಲ ಆವೊಂದು ನನಲ ಆವೊಂದು ಬರಡು ಪಂದ್ಯಾನ ರಾಮದೇವರಡ ಗುರುಸ್ವಾಮಿಡಲ್ಲ ಪ್ರಾರ್ಥನೆ ಮಾಡ್ತೊಂದುಲ್ಲೆ ಮಾತ ಎಡ್ಡವಡು ಜೈ ಶ್ರೀರಾಮ್ ಥ್ಯಾಂಕ್ ಯು ಇನ್ನಿತ ಸಭಾ ಕಜ್ಜಗು ಮಲ್ಲ ವಿನೇರಾದ ಪಾಲ್ಪಡೆದು ಎಡ್ಡೆಪದ ನುಡಿ ಸೇಸೆನ ಪಾರಾಯಣ ಪ್ರೀತಂ ಇರಗೆ ಸೋಲ್ಮೇಲು ಆರು ತುರ್ತು ಕಾರ್ಯದ ನಿಮಿತ್ತ ಈ ಸಭಾ ಕಜ್ಜರು ಅಗಪೆರುಲ್ಲೇರು ಅರಿನು ನಮ್ಮ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯಾನೇತ ಗುರುಕಾರ್ಲೈನ ಗೋಪಾಲ್ ಕೊಂಡಾನ ಮೇರು ನಿಂಪುದ ಕಾಣಿಕೆ ಕೊರತು ಮಹಾರಾಜಿಗೆ ಮನ್ಪೋಡು ಬಂದು ಈ ಪೊರ್ತುಡು ವಿನಯ ಅಂತಂದು ಸೋಲ್ಮೇಲು ಬಂದುಲೆ ನನ್ನ ದುಂಬಾಗ ಮಿತ್ತರ್ಮೆದ ಚಾವಡ್ ತುಳು ರಂಗಭೂಮಿಡು ಒಂಜಾತ್ ವಿಶೇಷ ಸಾಧನೆ ಮಂತಿನ ಸಿನಿಮಾ ಕ್ಷೇತ್ರಡ್ಲ ವಿಶೇಷ ಸಾಧನೆ ಮಂತಿನ ಹಿರಿಯ ರಂಗಭೂಮಿ ಕಲಾವಿದರು ಶ್ರೀ ಪ್ರಭಾಕರ್ ಕೊಲ್ಯ ನಮ್ಮ ಊರುದಾರೆ ಆರೆಗೆ ಮಿತ್ತರ್ಮೆದ ಚಾವಡ್ ಗೌರವ ಸನ್ಮಾನದಲ್ಲಿ ನಡಪೆರಂಡು ಪ್ರಭಾಕರ್ ಕೊಲ್ಯ ಇರೇನು ಅರ್ತಿ ಪಿರ್ತಿಡು ಮಿತ್ತರ್ಮೆದ ಚಾವಡಿಗೆ ಈ ಪೊರ್ತುಡು ಬರಡು ಬಂದೇಡ ಭಿನ್ನಾದಿಗೆ ಮಂತೊಂದುಲ್ಲೆ ನಮ್ಮನೆ ಊರದ ನಮ್ಮನೆ ಸಮಾಜದ ಪೆರ್ಮೆದ ಹಿರಿಯ ರಂಗಭೂಮಿ ಕಲಾವಿದರು ಶ್ರೀ ಪ್ರಭಾಕರ್ ಕೊಲ್ಯ ಮೇರ್ನ ಮಾನಾದಿಗದ ಓಲೆನು
ಸಂಘಟನಾ ಕಾರ್ಯಂತಿರು ಸುರೇಶ್ ಪಾಂಡವಕಲ್ಲು ಮಾನಾದಿಗದ ಓಲಿನ ಓದೋದು ಪಂಡು ಈ ಪೊರ್ತುಡು ವಿನಯ ಮಂತೊಂದು. ಓಂ ಶ್ರೀ ನಾರಾಯಣ ಪರಮಗುರುವೇ ನಮಃ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ಇದರ 48ನೇ ವಾರ್ಷಿಕೋತ್ಸವದ ಪ್ರಯುಕ್ತ ಶ್ರೀ ಪ್ರಭಾಕರ್ ಕೊಲ್ಯ ಹಿರಿಯ ರಂಗಭೂಮಿ ಕಲಾವಿದರು ಇವರಿಗೆ ಪ್ರೀತಿಪೂರ್ವಕವಾಗಿ ಅರ್ಪಿಸುವ ಗೌರವ ಸನ್ಮಾನ. ತುಳು ರಂಗಭೂಮಿಯಲ್ಲಿ ತನ್ನ ಅದ್ಭುತ ನಟನೆಯ ಮೂಲಕ ಮಿಂಚಿನ ಸಂಚಾರವನ್ನುಂಟು ಮಾಡಿಸಿ ಕಲಾಭಿಮಾನಿಗಳ ಹೃದಯ ಗೆದ್ದು ರಂಗದ ಬಿರ್ಸೆ ಬಿರುದನ್ನು ಪಡೆದಿರುವ ಪ್ರಭಾಕರ ಕೊಲ್ಯ ನಮ್ಮೂರಿನ ನಮ್ಮ ಸಮಾಜದ ಅನರ್ಘ್ಯ ರತ್ನ ಎಂಬುದು ನಮಗೆಲ್ಲರಿಗೂ ಹೆಮ್ಮೆ. ಬಾಲ್ಯದಲ್ಲಿಯೇ ತನ್ನೊಳಗೆ ಹುದುಗಿದ ಕಲಾಮಾತೆಯನ್ನು ಆರಾಧಿಸಿಕೊಂಡು ಗದ್ದೆ ನಾಟಕದಲ್ಲಿ ತನ್ನ ಹಾಸ್ಯ ನಟನೆಯ ಮೂಲಕ ರಂಗಭೂಮಿಗೆ ಕಾಲಿರಿಸಿ ಮುಂದೆ ಹಂತ ಹಂತವಾಗಿ ಬೆಳೆದು ತುಳು ರಂಗಭೂಮಿಯ ಗದ್ದುಗೆಯನ್ನೇರಿ ಉತ್ತಮ ಕಳಾ ನಟನಾಗಿ ಪ್ರಸಿದ್ಧಿಗೆ ಬಂದವರು ನಮ್ಮ ಪ್ರಭಾಕರನವರು. ಸುಮಾರು 5 ದಶಕಗಳಿಂದ ತುಳು ನಾಟಕ ರಂಗದಲ್ಲಿ ಭಿನ್ನ ವಿಭಿನ್ನ ಪಾತ್ರಗಳಲ್ಲಿ ಅಭಿನಯಿಸಿ ತನ್ನ ಕಲಾ ಬದುಕಿನ ಪಯಣದಲ್ಲಿ ಕಲಾಕ್ಷೇತ್ರದಲ್ಲಿ ಪರಿವರ್ತನೆಯ ಗಾಳಿ ಬೀಸಿದರೂ ಅಂಜದೆ ಅಳುಕದೆ ನಟನಾ ಕೌಶಲ್ಯದಲ್ಲಿ ದಿಟ್ಟತನದಲ್ಲಿ ಮುಂದಡಿಯಿರುವ ಸ್ಥಿತಪ್ರಜ್ಞರು. ಕಲಾ ನಟನ ಮನೋಜ್ಞ ಅಭಿನಯದ ಮೂಲಕ ಕಲಾ ರಸಿಕರ ಮನಗೆದ್ದ ರಂಗನಟರು ಪ್ರಭಾಕರ ಕೊಲ್ಯ. ನಾಟಕ ಕ್ಷೇತ್ರದ ಜೊತೆಗೆ ಸಿನಿಮಾ ಕ್ಷೇತ್ರದಲ್ಲೂ ಅಭಿನಯಿಸುವ ಮೂಲಕ ವಿಶೇಷ ಸಾಧನೆಯನ್ನು ಮಾಡಿದವರು. ನಮ್ಮ ಊರಿನ, ನಮ್ಮ ಗ್ರಾಮದ, ನಮ್ಮ ಸಮಾಜದ ಓರ್ವ ಕಲಾವಿದರು ಇಂದು ನಾಟಕ ರಂಗದಲ್ಲಿ, ಸಿನಿಮಾ ಕ್ಷೇತ್ರದಲ್ಲಿ ಮಿನುಗುತ್ತಿರುವುದು ನಮ್ಮ ಸಮಾಜಕ್ಕೊಂದು ಹಿರಿಮೆ ಗರಿಮೆ. ಕಲಾ ಸರಸ್ವತಿಯ ಸೇವೆಯನ್ನು ಹಗಲಿರುಳು ಪ್ರೀತಿಗೆಯುತ್ತಿರುವ ಇವರನ್ನು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯ ಇದರ 48ನೇ ವಾರ್ಷಿಕೋತ್ಸವದ ಪ್ರಯುಕ್ತ ಸರ್ವ ಬಂಧುಗಳ ಪರವಾಗಿ ಗೌರವಪೂರ್ವಕವಾಗಿ ಸನ್ಮಾನಿಸಲು ತುಂಬ ಹರ್ಷಪಡಿಸುತ್ತಿದ್ದೇವೆ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯ, ಅಧ್ಯಕ್ಷರು ಮತ್ತು ಸರ್ವ ಟ್ರಸ್ಟಿಗಳು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ. ಸ್ಥಳ ಕೊಲ್ಯ. ದಿನಾಂಕ 15/2/2026. ಸೊಲ್ಮೆಲು ಮಾನಾದಿಗೆದ ಓಲೆ ಓದಿನ ಸುರೇಶ್ ಪಾಂಡವರಕಲ್ ಇವರಿಗೆ ಸೊಲ್ಮೆಲು ಪ್ರಭಾಕರ್ ಕೊಲ್ಯ ಮೇರೆಗೆ ಗೌರವ ಸನ್ಮಾನ ಮನ್ಪಡು ಬಂದು ಈ ಸಭಾ ಕಜ್ಜದ ಗುರುಕರ್ಮಿನ ವಯಸ್ಸಿನ ಗೋಪಾಲ್ ಪೂಜಾರಿ ವೀರನಗರ ಇಡ ಅಭಿನಯ ಅಂತಂದ್ರೆ ಅಂಚನೆ ಮಾತ ಮಿಥರ್ಮದ ಚಾವಡಿತಿನ ಮಾತ ಮಲ್ಲಬಿರಿರ್ಲ ಒಟ್ಟು ಸೇರಿದು ಈ ಒಂಜಿ ಸನ್ಮಾನದ ಕಾರ್ಯಕ್ರಮ ನಡಪದ ಕೊರಪಂದು ಈ ಹೊರ್ತುಡು ಅಭಿನಯ ಅಂತಂದ್ರೆ ನಮ್ಮ ಊರದ ನಮ್ಮನೆ ಸಮಾಜದ ಒಂಜಿ ಪೆರ್ಮೆದ ಹಿರಿಯ ರಂಗಭೂಮಿ ಕಲಾವಿದರು ಪ್ರಭಾಕರ್ ಕೊಲ್ಯ ಬಾರಿ ಪೆರ್ಮೆ ಹೊಂದಲು ಇನಿ ನಮ್ಮ ಸಮಾಜದ ಒಂದು ವ್ಯಕ್ತಿ ಉನ್ನತ ಮಟ್ಟಡು ತುಳು ರಂಗಭೂಮಿ ಪುದಾರ ಪಡೆಯುತ್ತಾರೆ. ಅಂಚನೆ ಸಿನಿಮಾ ಕ್ಷೇತ್ರಡ್ಲ ವಿಶೇಷ ಸಾಧನೆ ಮಂತಂದು ನಮ್ಮ ಸಮಾಜಗೊಂಜಿ ಪೆರ್ಮೆ ಕಂತೇರಿ ಪ್ರಭಾಕರ್ ಕೊಲ್ಯ ಇವರಿಗೆ ಸರ್ವ ಬಂಧುಲಿನ ಪರವಾದ ಅಂಚನೆ ನಮ್ಮ ಸರ್ವ ಸಂಘಟನೆದ ಪರವಾದ ಇವರಿಗೆ ಆರ್ತಿ ಪಿರ್ತಿದ ಮೋಕೆದ ಗೌರವ ಸನ್ಮಾನ. ಗೌರವ ಸನ್ಮಾನ ಸ್ವೀಕಾರ ಮಂತಿನ ಪ್ರಭಾಕರ್ ಕೊಲ್ಯ ಇರು ಉಡಲ್ದ ರೆಡ್ ಪಾತೆರನ ಈ ಪೊರ್ತುಡು ಬೀರ್ಕೊಡ ಬಂದು ಇಡ ಅಭಿನಯ ಅಂತಂದಿಲ್ಲ. ವೇದ್ಗಿರಿಕ್ ಮಾತಲಿಗೆ ನಮಸ್ಕಾರ. ಅಂಚನೆ ಇದು ರಾಷ್ಟ್ರೀಯ ಮಂತ್ರ ಮಾತ್ರ ಜನಗಳಿಗೆ ನಮಸ್ಕಾರ. ಇಂಗ್ಲೆ ಭಾಷೆಗೆ ಪಾತ್ರ ಗೊತ್ತಿ ನಾಟಕ ಇಂಥ ಪಾತಿರುವ ಮುಲ್ಪ ಪಾತ್ರ ಬಜ್ಜಿ ಅವನು 4 ಪಾತ್ರ ಬಂದಿದೆ 44 ನಿಕ್ಲು ಅಲ್ಪಾರು ದಾಯ ಪಾತ್ರ ಅವನೆಲ್ಲ ನಿಕ್ಲು ಮಂತ್ರ ನೀ ಸನ್ಮಾನ ಅಂತ ತರತಕ್ಕವೆ ನಿಕ್ಲು ಈ ಕಾರ್ಯಕ್ರಮ ಎಂಕ ಮಂತ್ರ ಸನ್ಮಾನ ಅಪ್ಪ ಮೆಟ್ಟದ ಆಶೀರ್ವಾದ ನಿನ್ನದು ನಿಕ್ಲೆ ಮಾತಾಡಲ್ಲ ಮೇಲೆ ಸೊಲ್ಮೆಲು ಶ್ರೀಯುತ ಪ್ರಭಾಕರ್ ಕೊಲ್ಯ ಮೇರೆಗೆ ದುಂಬಗ ಮಿತ ಚಾವಡಿ ಓಲಗಾತಿನ ಮಲ್ಲಬಿನ್ನೆರಾದ ಸತೀಶ್ ಪೂಜಾರಿ ಮುಖ್ಯ ಕಾರ್ಯನಿರ್ವಹಣ ಅಧಿಕಾರಿ SKCE CS ಕೊಡಿಯಾಲ ಬೈಲು ಮೇರೆ ಎಡ್ಡೆಪ್ಪುದ ನುಡಿ ಸೇಸೇನು ಪಾರಾವಡ ಬಂದು ಭಿನ್ನಾಯಮಂತೊಂದಿಲ್ಲ ಇತ್ತೆದ ದಿನಟ್ಟು ದೇವೇರು ನಮಕ್ ಡೈರೆಕ್ಟ್ ತಿಕ್ಕುಜೇರಿಗೆ
ಐಕ್ ಬೋಡೊಂದು ಕೆಲವು ದೇವದೂತರೇನು ದಾರ್ಶನಿಕರೇನು ಕಡಪುಡುವರಿಗೆ ಐಟ್ ಒರಿ ಸಾಯಿ ಸತ್ಯಸಾಯಿ ಅಂಚನೆ ಸಾಯಿಬಾಬೇರು ಅಂಚನೆ ನಾರಾಯಣ ಗುರು ಅಂಚನೆ ಸ್ವಾಮಿ ವಿವೇಕಾನಂದರು ಅಂಚನೆ ನಮ್ಮನ ನಾರಾಯಣ ಗುರುಕುಲು ರಡ್ಡು ವಿಚಾರ ಪಂತೇರು ಸಂಘಟನೆಯಿಂದ ಬಲಯುತರಾಗಿ ವಿದ್ಯೆಯಿಂದ ಸ್ವತಂತ್ರರಾಗಿ ಪಂಡದು ಸಂಘಟನೆ ನಮ್ಮನ ಬಿಲ್ಲವ ಸಮುದಾಯದ ಈ ಗ್ರಾಮ ಮಟ್ಟ ತಾಲೂಕು ಮಟ್ಟ ಅಂಚನೆ ಜಿಲ್ಲಾ ಮಟ್ಟ ಅಂಚನೆ ರಾಜ್ಯ ಮಟ್ಟಡ್ಲ ಆ ಒಂದುಂಟು ಐಕೆ ನಮ್ಮನ ಈ ಗ್ರಾಮ ಮಟ್ಟದ ಕೆಲಸ ಮಲ್ಪನೈಟ್ ಈ ನಮ್ಮ ಸಮುದಾಯದ ವಿಚಾರಲ್ಲ ಅಂಚೆ ಎಜುಕೇಷನ್ ಅಂಚನೆ ಕೆಲವು ಸಮಾಜ ಆಪನ ಸಮಸ್ಯೆಯನ್ನು ನಮ್ಮ ಈ ಕೊಲ್ಯ ಬಿಲ್ಲವ ಸಮಾಜ ಸರಿಯಾದ ನಡಪ ಒಂದುಂಡು ಅಂಚನೆ ಪ್ರತಿ ವಿಚಾರಗಳ ಎಜುಕೇಷನ್ ವಿಚಾರ ಪಡ ಪ್ರತಿಯೊಂದು ಆಶೋತ್ತರ ಕೊರೊಂದುಲ್ಲೇರು ಐಕ್ ಈ ಬಿಲ್ಲವ ಸಮಾಜ ಕೊಲ್ಯ ಒಂದೇನು ಏಪಲ ಮಾನವನ ಅಂಚಿನ ಕೆಲಸ ಮಲ್ತೊಂದುಂಡು ಪಂಡದು ಈತೆ ಪನ್ನೊಂದುಲ್ಲೇನು ಅಂಚನೆ ಈ ಆರ್ಥಿಕ ಸಂಸ್ಥೆಯಾದ ನಮ್ಮನ ಈ ಕಮ್ಯುನಿಟಿ ಲೆವೆಲ್ಡ್ ಈತ ಇತ್ತೀಚೆಗೆ ಒಂಜಾಯಿನ ನಮ್ಮ ಸಹ್ಯಾದ್ರಿ ಸಹಕಾರಿ ಸಂಸ್ಥೆ ಅಂಚನೆ ಗೋಕರ್ಣ ಕೋಆಪರೇಟಿವ್ ಪಡ ಅಂಚನೆ ಇಂಟರ್ನ್ಯಾಷನಲ್ ಒಂದೈತ ರಾಜ್ಯ ರಡ್ಡು ರಾಜ್ಯ ಮಟ್ಟದ ಭಾರತ್ ಬ್ಯಾಂಕ್ ಅವಳು ಪಡ ಅವು ಮಸ್ತ್ ಆರ್ಥಿಕ ಬಲ ಕೊರೊಂದುಂಡು ಅಂಡ ಇತ್ತೆದ ದಿನಟ್ಟು ನಮಕ್ ಈ ಸಂಘಟನೆ ಕೂರ್ನಲ ಆಂಜನೆ ವಿಶೇಷವಾದ ಮೇರೆ ನಮ್ಮ ಚಂದ್ರಶೇಖರ್ ಪನ್ಲೆಕನೆ ಹೂವೇ ನಮ್ಮ ಇಂಜಿನಿಯರಿಂಗ್ ಕಾಲೇಜ್ ಇಜ್ಜಿ ನಮ್ಮ ಸಮುದಾಯದ ಪನ್ಪಿನ ಒಂಜಿ ಮೆಡಿಕಲ್ ಕಾಲೇಜ್ ಇಜ್ಜಿ ಇತ್ತೆದ ನಮ್ಮ ರಾಜ್ಯ ಮಟ್ಟದ ಒಂಜಿ ಜಾಲಪ್ಪ ಪನ್ಪಿನ ಒಂಜಿ ಬೆಂಗಳೂರು ಒಂಜಿ ಮೆಡಿಕಲ್ ಸಂಸ್ಥೆ ಉಂಟು ಅವೇ ನಮ್ಮ ಈ ಸಮುದಾಯದ ಒಂಜಿ ನಮ್ಮ ಕೇಳಿಕೆಲ್ಲ ದಯಪಂಡ ಐಟು ಒಂಜಿ ನಮ್ಮ ಜೋಕುಲು ಮಸ್ತ್ ಓದುದು ಅತಂಡ ಬೇತೆ ಬೇತೆ ಇನ್ಸ್ಟಿಟ್ಯೂಷನ್ ಪೋಪನ ಇರ್ತಲ್ಲ ನಮ್ಮನೆ ಸಂಸ್ಥೆದ ಅತ ನಮ್ಮ ಸಮುದಾಯದ ಒಂಜಿ ಈ ಇಂಜಿನಿಯರಿಂಗ್ ಕಾಲೇಜ ಅತಂಡ ಮೆಡಿಕಲ್ ಕಾಲೇಜ್ ಇತ್ತಂಡ ಮಸ್ತ್ ಎಡ್ಡೆ ಪಂಡದು ಯಾನ್ ಈ ವಿಚಾರ ಇತ್ತೆ ಪನ್ನೊಂದುಲ್ಲೆ ಅಂಚನೆ ಈ ನಮ್ಮ ಪ್ರತಿಯೊರಿಲ್ಲ ಒಂಜಿ ಏಜ್ ದಾಟಿ ಬಿಟ್ಟಿಗೆ ಕೆಲಸ ಪತ್ತುವೇರು ಕೆಲಸ ಪತ್ತಿ ಬೊಕ್ಕ ಉತ್ಪತ್ತಿ ಪಂಡದು ಬರ್ಪುಂಡು ಆ ಉತ್ಪತ್ತಿನ ಏರಂಡಲ್ಲ ಆ ಉತ್ಪತ್ತಿದ ದಿನಟ್ಟು ನಮ್ಮ ಒಂಜಿ ಪರ್ಸೆಂಟ್ ಅಂಡಲ್ಲ ಆದಾಯದ ಈ ನಮ್ಮ ಸಮುದಾಯದ ಸಂಘಟನೆಗೆ ಆತನ ದೇವಿರೈ ಪಂಡದ ಎತ್ತಿಂಡ ಅಂಚಿನ ಈ ಎಲ್ಲೆಲ್ಲ ಕೆಲಸ ಐನೈಟ ಈ ಭೂಮಿ ದೆಪ್ಪುನೈಕ ಇಂಚಿನ ಈ ಸಂಸ್ಥೆ ಕೊರ್ನುಂದಂಡ ಐಟೆ ನಮ್ಮ ಸಂಸ್ಥೆ ಸಮುದಾಯ ಕಟ್ಟುಲಿ ನಮ್ಮ ಈ ಸಮುದಾಯ ತಾಲೂಕು ಮಟ್ಟಡ ಗ್ರಾಮ ಮಟ್ಟಡ ಅಥವಾ ರಾಜ್ಯ ಮಟ್ಟಡ ಉತ್ತರೋತ್ತರ ಅಭಿವೃದ್ಧಿ ತಿಕ್ಕು ಮಾಡದು ರಡ್ಡು ಪಾತ್ರ ಮುಗಿಪ ಒಂದು ಈ ಎನ್ನ ಎಡ್ಡ ಪಾತ್ರ ಮುಗಿತ ಒಂದುಲ್ಲೆ ಜೈ ಸೊಲ್ಮೆಲು ಶ್ರೀಯುತ ಸತೀಶ್ ಪೂಜಾರಿ ಮೇರೆಗೆ ನಮ್ಮೊಟ್ಟಿಗೆ ನನ್ನೋರಿ ಮಲ್ಲ ಬಿನ್ನೆರಾದು ಶ್ರೀಯುತ ಹೊನ್ನಯ್ಯ ಕೆ ರಿಟೈರ್ಡ್ ಸೌತ್ ವೆಸ್ಟರ್ನ್ ರೈಲ್ವೆ ಮೈಸೂರು ಮೇರೆ ಎಡ್ಡೆಪ್ಪದ ನುಡಿಸೇಸೇನು ಪಾರಾವಡು ಬಂದು ಬಿನಯ ಮಂತಂದುಲ್ಲ ಎಂಕ್ ರಡ್ಡು ಪಾತ್ರ ಪಲ್ಲೆ ಪಂತೇರಿ ರಡ್ಡು ಪಾತ್ರನೇ ಪಂಡದು ಉಂತವೆ ಗುರುನಾರಾಯಣ ಸ್ವಾಮಿ ಆರು ತಿರುವನಂತಪುರದ ಒಂಜಿ ಗ್ರಾಮಾಂತರ ಪ್ರದೇಶಡಾರು ಜನ್ಮ ತಾಳಿಯರಿ 1856 ಆಗಸ್ಟ್ 22 ಐದು ಬಕ್ಕ 6 ಎಲ್ಲೆಡು 6ನ ಪುದರ್ ನಾನು ಪಂಡದೆ ಇತ್ತಡೆ ಐದು ಬಕ್ಕ 6 ಆಧ್ಯಾತ್ಮಿಕ ಚಿಂತನೆಡೆ ತೊಡಗಿಯರೆ ಅಂಚನೆ 6ನ ವಿದ್ಯಾಭ್ಯಾಸ ಕೂಡ ಅಲ್ಪನೇ ಆಂಡೆ ಅಲ್ಪ ಆದಾನಾಗ ಈ ಮೇಲ್ಜಾತಿ ಕೆಳಜಾತಿ ಪನ್ಪನ ಮಸ್ತ್ ಭೇದ ಭಾವ ಇತ್ತಡೆ ಐಕೆ ನಮ್ಮ ಈ ಬಿಲ್ಲಬ ಈಳಬ ಪನ್ಪೇರು ಕೇರಳಡೆ ಅಕ್ಲೆಗೆ ನಮ್ಮ ದೇವಸ್ಥಾನಗೂ ಪೋಪಿನವಡೆ ದೇವಸ್ಥಾನಡು ಪೂಜೆ ಮಲ್ಪನವಡು ಒವ್ವುಲ ಅವಕಾಶ ತಿಕ್ಕೊಂದಿದ್ದಾಡೆ ಐನ್ 6 ವಿರೋಧ ಮಲ್ತೇರೆ ಅಂಚನೆ ಕೇರಳೊಂಜಿ ಆರ್ ವಿ ಪುರಂ ಪನ್ಪನ ಒಂಜಿ ಊರುಡು ಕಂಪ್ಲೀಟ್ ಆದ ಕೆಳಜಾತಿ ದಕ್ಲೆಗೆ ಪಂಡ ನಮ್ಮ ಈಳ ಬೇರೆ ಅಕ್ಲು ಮಿತ್ತ ಜಾತಿ ಪಂಡ ನಂಬೂದ್ರ ನಕ್ಲೆ ನಮ್ಮ ಕೆಳಗಿನ ಜಾತಿ ದಕ್ಲೆಗೆ ವಾ ಚಾನ್ಸಲ ಕೊರೊಂದಿಜ್ಜಾನೆ ಪೂಜೆ ಮಲ್ಪೆರವಡು ಅತ್ತನ ದೇವಸ್ಥಾನ ಪೋಯರಾವಡು ಅದೆಲ್ಲ ಕೊರೊಂದಿಜ್ಜಾಡೆ ಐಕೆ ಅಕ್ಲು ನಾನೊಂದು ಯೂನಿಯನ್ ಕಟ್ಟದೆ ಅಕ್ಲು ನಮ್ಮ ಗುರುನಾರಾಯಣ ಸ್ವಾಮಿಡ ಪೋದು ಪಂಡೇರೆ ಇಂಕ್ಲೆಗೆ ಇಂಚ ಆರ್ವಿ ಪುರೋಮಡಿ ಇಂಚ ಆಪುಂಡು ಐದಾದ ಈರು ಬತ್ತದನ್ನೇ ಸರಿ ಮಲ್ತ ಕೊರಡು ಪಂಡದೆ ಅಂಚ ಆ ಪ್ರದೇಶಗೂ ಹೋದು 6 ಮಲ್ತಿನ ಒಂಜಿ ಮೂರ್ತಿನ ಕೊನದು ಅವಳು ಸ್ಥಾಪನೆ ಮಲ್ತೇರೆ ಮಲ್ತದೆ ಅಲ್ಪ ಪಂಡ ಅವೊಂಜಿ ಮಸ್ತ್ ಸಾಮಾಜಿಕ ಕ್ರಾಂತಿಯ ಆಂಡೆ ಐದು ಬಕ್ಕ ಮಾತ್ರ ನಮ್ಮ ಹಿಂದುಳಿದ ವರ್ಗ ಅಂದರೆ ಕೆಳ ಜಾತಿ ಪನ್ಪೇರೆ ಅಲ್ಪ ಅಕ್ಲೆಗೆ ಮಾತ್ರ ಪೂಜೆ ಮಲ್ಪೇರೆ ಒಂಜಿ ಚಾನ್ಸ್ ತಿಕ್ಕಂಡೆ
ಐದು ಪಕ್ಕ ಅಂಚೆನೆ ನಮ್ಮ ಕುಡ್ಲಾಗೆಲ್ಲ 2012 ಬರ್ತಿದೆ ಗೋಕರ್ಣನಾಥೇಶ್ವರ ಬರ್ತಿದ್ದೆ ಅವೆಲ್ಲ 6 ಕಂತಿನ ಶಿವಲಿಂಗವನ್ನು ಕಂತಿದ್ದ ಅವಳು ಸ್ಥಾಪನೆ ಮಾಡ್ತಾರೆ. ಐದು ಪಕ್ಕ ಅವೆಲ್ಲ ನಂಗೆ ಮಾತ್ರೆ ಇಲ್ಲ ಒಂಜಿ ಅಡೆಗೆ ಪೂಜೆ ಮಲ್ಪರೆ ಅತ್ತಂಡ ಪ್ರಸಾದ ತೊಂದರೆ ಮಾತ್ರ ಒಂಜಿ ಚಾನ್ಸ್ ತಿಕ್ಕಂಡೆ ಯಾನ್ ರಿಯಲ್ ಆದ ಪನ್ಪುನ್ನಾಂಡ ಯಾನ್ ವೇದಿಕೆದ ಬಿನ್ನೆರಾತ್ ದಯ ಪನ್ನಗ ಯಾನ್ ದುವೆ ಊರುಡು ಪುಟ್ಟದು ಬಲತಿನಾಯೆ ಆಲ್ಮೋಸ್ಟ್ ಅಲ್ಲಿ ಮಸ್ತ್ ಜನಕ್ಲಿಗೆ ಏನು ಪರಿಚಯ ಉಂಟು ಕೆಲವುದಕ್ಕೆ ಒಂಥ ಜನಕ್ಕೊಂದು ಗೊತ್ತುಪ್ಪ ಅಂದೆ ಐದಾದ ಯಾನ್ ಈ ಸಂಘ ಸ್ಥಾಪನೆ ಆನಗನೇ ಯಾನ ಮೂಲಕ ಮೆಂಬರ್ ಆದಿತ್ತೆ. ಐದು ಪಕ್ಕ ಎನ್ನ ಕೆಲಸದ ನಿಮಿತ್ತ ಯಾನೊಂತ ಬೇತೆ ಊರಿಗೂ ಪೋಡಾಂಡು ಅಲ್ಪ ಕೆಲಸ ಮಾಡ್ತದೆ ಇತ್ತ ರಿಟೈರ್ಡ್ ಆದ ವಾಪಸ್ ನಮ್ಮ ಪಕ್ಕದ ಊರ್ದಾನೆ ಒಂಜಿ ಹಳೆ ಅಂಗಡಿ ಪನ್ಪನ ಊರ್ಡು ಉಪ್ಪುನ್ಯಾನೆ ಇತ್ತ ದಯಪನ್ನಾಗ ನಮ್ಮ ಕೊಲ್ಯದ ಈ ಬಿಲ್ಲವ ಸಂಘದ ಕಟ್ಟಡ ಒಂಜಿ ಆಯ್ನಾತು ಬೇಗ ಆವಡು ಐಕೆ ಬೋರ್ಡೈನ ಸಹಾಯಾರ್ಥಗೂ ನಮ್ಮ ಮಸ್ತ್ ಪ್ರಯತ್ನ ಬರೋಡು ದಯಪನ್ನಾಗ ಯಾನೆ ಹಳೆ ಅಂಗಡಿ ಬಿಲ್ಲವ ಸಂಘ ಕೊರೋನಾದ ದುಂಬ ಶುರು ಆಡವು ಕೊರೋನಾ ಬಂದಾಗ ಕಂಪ್ಲೀಟ್ ಅಲ್ತ ಕೆಲಸ ಉಂಟಡು. ಐದು ಪಕ್ಕ ಒಂಜಿ 2 ವರ್ಷದ ಪಕ್ಕ ಕೆಲಸ ಶುರು ಮಲ್ಪನ ಪನ್ನಾಗ ಕಾಸದ ಸಮಸ್ಯೆ ಬರ್ತದೆ. ಐಕೆ ಏರಿನ ಮೀಟ್ ಮಲ್ಪಡು ಪನ್ಪನ ಒಂಜಿ ವಿಚಾರಡು ಅಪಘಾತಿನ ಎಂಪಿಡ ಹೋದಾಕ್ಲೆ ಅಪ್ರೋಚ್ ಮಲ್ತೇರೆ ಆರು ಒಂಜೇ ಪಾತ್ರೆ ಬಂದು ಈಗಲೇ ಕೆಲಸ ಶುರು ಮನ್ಪುಲೆ ಕೆಲಸ ಶುರು ಮಲ್ತಾನೆ ಐಕೆ ಹೆಂಚಿನ ಬೋಂಡೆಲ್ಲ ಯಾನ್ ಸಪೋರ್ಟ್ ಕೊರ್ಪೆ ಪಂಡದೆ. ಐದಾದ ಯಾನ್ಲ ಪನ್ಪುನಿ ನಮ್ಮ ಸಂಘದ ಕಟ್ಟಡವನ್ನು ಆಯ್ನಾತು ಬೇಗ ಶುರು ಬಂದ್ಪಲೆ ಕಾಸ ಸಮಸ್ಯೆ ಉಪ್ಪುಡು ನಮ್ಮ ಒಂಜಂಜಿ ಪೋದು ಒರಿಯವ್ರನ್ನ ಅಪ್ರೋಚ್ ಮಲ್ತಂಡ ಆಪಣೊಂದು ಎನ್ನೋ ಒಂಜಿ ನಂಬಿಕೆ. ಆ್ಯಕ್ಚುಲಿ ಎನ್ನ ಇಲ್ಲಲೇ ಪ್ರೋಗ್ರಾಮ್ ಉಂಡು ಆಂಡ್ ಆ ಪ್ರೋಗ್ರಾಮ್ ಬುಡ್ದು ಯಾನ್ ಇಡೆ ಬತ್ತೆ ದಯಪನ್ನಗೆ ಏನನ್ನು ಸುಮಾರು ಒಂಜಿ 4 ವರ್ಷದಿಂಚಿ ಇಡೆಗೆ ಬರಡು ಪಂಡೇರಿ ಎಂಕ್ ಬರಿಯರ ತಾಪತ್ರಯ ಆತಂಡೆ ಆಂಡ ಈ ಸರ್ತಿ ನಾನು ಬರ್ಪ ಬಂದದ್ದು ಒಂಜಿ ಪ್ರಾಮಿಸ್ ಮಲ್ತೆ ಅಂಚೆ ಇನಿ ಬೈದೆ ಐದಾದ ಎನ್ನ ಆಯ್ನಾತು ಬೇಗ ಬುಡ್ದು ಕೊರಡು ಐಕ್ ದುಂಬು ಯಾನ್ ಈ ಕಟ್ಟಡ ಸಮಿತಿಗೆ ಒಂಜಿ ಎನ್ನ ಕಿಂಚಿತ್ತು ಕಾಣಿಕೆನೆ ಕೊರಿಯನ ತಯಾರಿಲ್ಲ ಆ ಕಾಣಿಕೆನೆ ನಮ್ಮ ಪ್ರಧಾನ ಕಾರ್ಯದರ್ಶಿ ಆಯ್ನ ಈಶ್ವರ ಕಣ್ಣೀರ್ ತೋಟಡು ಬರ್ತದೆ ದೆತ್ತನೋಡು ಪಂಡದ್ದು ಯಾನು ಕೇಳೊಂದಿಲ್ಲ. ಎನ್ನ ಒಂಜಿ ಕಿರು ಕಾಣಿಕೆ ನಮ್ಮ ಬಿಲ್ಡಿಂಗ್ ಆನಾಗ ನನಾತ್ ಪುರಿಯಲ್ಲ ಯಾನು ತಯಾರುಲ್ಲೇ ಪಂಡದ್ದು ಈ ಸಂದರ್ಭ ಯಾನು ಪದಿರ್ತ ಇಲ್ಲ. ದಾನ ಮನ್ಪುನವು ಅವು ಮಾತೆರೆಗ್ಲ ಒಗ್ಗುದು ಬರ್ಪುಜಿ ದಾನ ಮನ್ಪಡಾಂಡ ಮಲ್ಲ ಮನಸ್ಸು ಬೋಡು ಅಂಚಿತ್ತಿ ಮಲ್ಲ ಮನಸ್ಸು ಇಡಿ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಗೆ ದಾನ ಮಂತಿನ ಒನ್ನಯ್ಯಕ್ಕೆ ಇರೆಗೆ ದಿಂಜಿ ಉಡಲ್ದ ಸೊಲ್ಮೇಲು ಇನಿ ನಮ್ಮ ಇನಿತ್ತ ಸಭಾ ಕಜ್ಜೋಗು ಬತ್ತದ ಎಡ್ಡೆಪ್ಪುದ ನುಡಿ ಸೇಸೇನ ಪಾರಾಯರು ಇರೆಗೆ ಸರ್ವ ಬಂಧುಲನ ಪರವಾದ ಎಡ್ಡೆಪ್ಪುದ ಸೊಲ್ಮೇಲು ಅಂಚನೆ ತುರ್ತು ಕಾರ್ಯದ ನಿಮಿತ್ತ ಅಗಪ್ಪೆರೊಲ್ಲೆರ ಅರನಿ ಪೊರ್ತುಡು ನಮ್ಮ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯನ ಎತ್ತ ಗುರುಕಾರ್ಲು ಗೋಪಾಲ್ ಕೊಂಡಾನ ನೆಂಪುದ ಕಾಣಿಕೆನ ಕೊರ್ದು ಕೊರಡು ಬಂದು ಈ ಪೊರ್ತುಡು ಭಿನ್ನಯವಂತಂದು ಬಂದುಲೆ ಈ ಪೊರ್ತುಡು ನಿಕ್ಲ ಗಮನಕ್ಕೆ ಒಂಜಿ ವಿಷಯ ಕನೆರಂಡು ನಮ್ಮ ಒನ್ನಯ್ಯಕ್ಕೆ ಮೇರು ಈ ಪೊರ್ತುಡು 1,01,000 ಪರವನ್ನು ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ಗೂ ಕೊಡ್ತೇವೆ. ಆರೆಗೆ ಬೊಕ್ಕೋರ ಮಾತೆರ್ನ ಪರವಾದ ದಿಂಜಿ ಬಿಡಲ್ದ ಸೊಲ್ಮೇಲು ಈ ಪೊರ್ತುಡು ನಮ್ಮ ಮಿತ್ತರ್ಮದ ಚಾವಡಿಡು ರಾಜೇಶ್ ಕೆರೆಬೈಲು ಎಲೆಕ್ಟ್ರಿಕಲ್ ಕಾಂಟ್ರಾಕ್ಟರ್ ತೊಕ್ಕೋಟು ಮೇರೆ ಓಲಗಾದುಲ್ಲೇರು ಎಡ್ಡೆಪ್ಪುದ ರಡ್ ಆರು ಕುಲ್ದಿನಂತೆ ಎಡ್ಡೆಪ್ಪುದ ನುಡಿಸೇಸೆನ ಪಾರಾದರೆ ಅವರಿಗೆ ಮಾತೆರ್ನ ಪರವಾದ ಸೊಲ್ಮೇಲು ಬಂದುಲೆ ನನ್ನ ದುಂಬಗ್ ನಮ್ಮ ಸಮಾಜದ ಒಂಜಾತ್ ವಿಶೇಷ ಸಾಧನೆ ಮಂತಿನ ಮೂಜಿ ಜನಕ್ಲೇನೆ ಈ ಪೊರ್ತುಡು ನಮ್ಮ ಮಿತ್ತರ್ಮೆದ ಚಾವಡ್ ಅಭಿನಂದನೆ ಮನ್ಪರುಲ್ಲ
ಶ್ರೀಯುತ ಗಂಗಾಧರ್ ಪೂಜಾರಿ ಶಿಲ್ಪಾ ಆರ್ಟ್ಸ್ ಕೊಂಪಲ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುಗಾರ್ತೆದಾರ್ ಅಂಚನೆ ಶ್ರೀ ಪ್ರವೀಣ್ ಕುಂಪಲ ಗುರ್ಕಾರ್ಲು ಕರ್ನಾಟಕ ಜನಪದ ಪರಿಷತ್ತು ಉಳ್ಳಾಲ ಘಟಕ ಅಂಚನೆ ಶ್ರೀಮತಿ ಅಪೂರ್ವ ಆರ್ ಪೂಜಾರಿ ಸ್ನಾತಕೋತ್ತರ ಪದವೀಧರ ದಯಮಂತದ್ದು ಈ ಮೂಜಿ ಜನಕುಲ್ಲ ಮಿತ್ತರ್ಮೆದ ಚಾವಡಿಗೆ ಬತ್ತದು ಮಾನಾದಿಗದ ಮನೆಟ್ಟು ಕುಲ್ಲೋಡು ಪಂದು ನಿಗಡ ಅಭಿನಯ ಮಂತಂದುಲ್ಲೆ ಬಂದುಲೆ ಪೊರ್ತು ತುರ್ತ ಮನ್ಪಂದೆ ಈ ಒಂಜಿ ಅಭಿನಂದನೆ ಕಾರ್ಯಕ್ರಮನ ಒಂಜೇ ನೆಟ್ಟು ಮುಗಿಪೆರ ಇಂಕ್ಲು ಅಟನೆ ಮಂತಂದುಲ್ಲ ಅಂಚಾದು ಗಂಗಾಧರ ಪೂಜಾರಿ ಪ್ರವೀಣ್ ಕುಂಪಲ ಅಪೂರ್ವ ಆರ್ ಪೂಜಾರಿ ದಯಮಂತದ್ದು ಮಿತ್ತರ್ಮೆದ ಚಾವಡಿಗೆ ಬರೋಡನ್ನು ಕೇನೊಂದುಲ್ಲ. ಗಂಗಾಧರ್ ಪೂಜಾರಿ ಬಂದಲೆ ಈ ಪೊರ್ತುಡು ಈ ಮೂಜಿ ಜನತಲ ಒಂಜಾತ ಪೊಲ ಬಂದು ನಿಕ್ಲ ತುಂಬುಗುದಿಯರೆ ಇಷ್ಟಪಡುವುದಿಲ್ಲ. ಗಂಗಾಧರ್ ಪೂಜಾರಿ ಕುಜುಮೆಗದ್ದೆ ಕಲ್ಲೊಂಜಿ ಶಿಲೆಯಾದ ದೇವರನ್ನ ರೂಪ ಪಡೆಯೋಡಾಂಡ ಐಟ ಆ ಕಲ್ಲನ್ನು ಕೆತ್ತಿನ ಶಿಲ್ಪಿನ ಪಾತ್ರ ಏತ ಮುಖ್ಯನ ಅಂಚನೆ ನಮ್ಮ ಚಿತ್ರಕಲೆ ಪನ್ಪುನವು ಒಂಜಿ ನಮ್ಮ ಗಂಗಾಧರ್ ಪೂಜಾರಿ ಯಾರಿಗೆ ಒಲಿದು ಬತ್ತಿನ ಕಲೆ ಕಲಾ ಕೊಂಚನು ಪತ್ತೊಂದು ಒವ್ವೇ ಕಲೆಕ್ ಜುವಪ್ಪ ಕಲೆ ಕೊರ್ಪುನ ಚಾತುರ್ಪುನ ಪಡೆಯಿನಾರ ನಮ್ಮ ಗಂಗಾಧರ ಪೂಜಾರಿ ಕುಜುಮಗದ್ದೆ ಶಿಲ್ಪ ಆರ್ಸದ ಮುಖೇನ ಒಂಜಾತ್ ಕಲಾಕ್ಷೇತ್ರದ ಮಿಂಚಿನ ಮೇರು ಸಮಾಜ ಸೇವಾ ಸಂಘಟನೆ ಬೆನ್ನಿಬುನೇಲಾರು ಪ್ರತಿ ವರ್ಷ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯಾನೇತ ಗುರು ಜಯಂತಿದ ಕಾರ್ಯಕ್ರಮ ಉಪ್ಪಡ ಅತ್ತನ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮಡು ವೇದಿಕೆದ ಅಲಂಕಾರ ಅಂಚನೆ ಗುರು ಮಂದಿರದ ಅಲಂಕಾರನ ಬಾರಿ ಪೊರ್ಲುಡು ಅಟ್ಟನೆ ಮಂತ ಕೊರ್ಪುನಾರು ನಮ್ಮ ಗಂಗಾಧರ ಪೂಜಾರಿ ಕುಜುಮೆಗದ್ದದಾರು ಸರಿಸುಮಾರು 40 ವರ್ಷದ್ದು ಟ್ಯಾಬ್ಲೋಡು ಸ್ತಬ್ಧ ಚಿತ್ರ ಬೊಕ್ಕ ನಮ್ಮ ಊರದ ಪರಿಸರಡು ದೈವ ದೇವರ ಮಹಾದ್ವಾರ ನೆಟ್ಟು ಹೊಸ ದೇಕಿದ ರೂಪನು ಪುಟ್ಟುಪಾಡಿನಾರು ನಮ್ಮ ಗಂಗಾಧರ ಪೂಜಾರಿ ಕುಜುಮಗದ್ದೆ ಮೇರ್ನ ಕಲಾ ಸೇವೆನ ಪರಿಗಣನೆ ಮಂತಂದು ಕರಿನ ವರ್ಷಡ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುಗರ್ತೆ 2025 ಮೇರ್ನ ಮಟ್ಟೆಲ್ಗೆ ಸಂದದ ಪನ್ಪುನು ಬಾರಿ ಒಂಜಿ ಪೆರ್ಮೆದ ವಿಷಯ ಮೇರೆನೆ ಈ ಪೊರ್ತುಡು ಮಾತಾ ಸರ್ವ ಬಂಧುಲೆನ ಪರವದ ಅಭಿನಂದನೆ ಮಂತೊಂದುಲ್ಲೆ ಅಂಚನೆ ಬಂಧುಲೆ ನನೋರಿ ಉನ್ನತ ಸಾಧನೆ ಮಂತಿನಾರು ಪ್ರವೀಣ್ ಎಸ್ ಕುಂಪಲ ಗುರ್ಕಾರ್ಲು ಕರ್ನಾಟಕ ಜಾನಪದ ಪರಿಷತ್ತು ಉಳ್ಳಾಲ ಘಟಕ ಉತ್ತಮ ಸಂಘಟಕರಾಗಿ ನಿರೂಪಕರಾಗಿ ಹಲವಾರು ಸಾಮಾಜಿಕ ಹಾಗೂ ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ಕಾರ್ಯಕ್ರಮಗಳನ್ನು ತನ್ನ ವಾಕ್ಚಾತುರ್ಯದ ಮೂಲಕ ಒಟ್ಟು ಕಾರ್ಯಕ್ರಮಕ್ಕೆ ರಂಗೇರಿಸಿ ಯಶಸ್ವಿಗೊಳಿಸಿದ ಚತುರ ವಾಗ್ಮಿ ಪ್ರವೀಣ್ ಎಸ್ ಕುಂಪಲ ವೃತ್ತಿಡ್ ಕೃಷಿ ಸಂಶೋಧನಾ ಸಂಸ್ಥೆ ಉಳ್ಳಾಲ ಇದರಲ್ಲಿ ಸೇವೆ ಸಲ್ಲಿಸುತ್ತಿರುವ ಇವರು ನಮ್ಮ ಊರಿನ ಒಂದು ಅದ್ಭುತ ಪ್ರತಿಭೆ ಎನ್ನಲು ನಮಗೆ ತುಂಬ ಸಂತೋಷವಾಗುತ್ತಿದೆ. ನಿಮ್ಮ ಈ ಕಲಾ ಸೇವೆಗೆ ರಾಜ್ಯ ಮಟ್ಟದಲ್ಲಿ ರಾಷ್ಟ್ರ ಮಟ್ಟದಲ್ಲಿ ಅತ್ಯುತ್ತಮ ಅವಕಾಶಗಳು ಮತ್ತಷ್ಟು ಲಭಿಸಿ ಬರಲಿ ಎಂದು ಆಶೀರ್ವದಿಸುತ್ತಾ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಅನುಗ್ರಹ ನಿಮ್ಮ ಮೇಲೆ ಸದಾ ಇರಲಿ ಎಂದು ಬೇಡಿಕೊಳ್ಳುತ್ತಾ ಇವತ್ತಿನಲ್ಲಿ ನಿಮ್ಮನ್ನು ಸರ್ವ ಸಂಸ್ಥೆಗಳ ಪರವಾಗಿ ಅಭಿನಂದಿಸುತ್ತಿದ್ದೇವೆ. ಮೊದಲೇ ನಮ್ಮೊಟ್ಟಿಗೆ ಕುಡೊಂಜಿ ಅಭಿನಂದನೆ ಪಡೆಯೋಣಾರು ಶ್ರೀಮತಿ ಅಪೂರ್ವ ಆರ್ ಪೂಜಾರಿ ಸ್ನಾತಕೋತ್ತರ ಪದವೀಧರರು. ಮಿಸ್ ಅಪೂರ್ವ ಆರ್ ಕೆಂಜಾರು ಅವರು ನಿಟ್ಟೆ ಡೀಮ್ ಟು ಬಿ ಯೂನಿವರ್ಸಿಟಿ ಡಿಸೀಸಸ್ ಆ್ಯಂಡ್ ಮ್ಯಾಲ್ಯುಕ್ಯುಲರ್ ಜಿನೋಮಿಕ್ಸ್ ವಿಭಾಗದಲ್ಲಿ ಡಾಕ್ಟರ್ ಜೂಲಿಯಟ್ ರೋಶಿನಿ ಮೋಹನ್ ರಾಜ್ ಅವರ ಮಾರ್ಗದರ್ಶನದಲ್ಲಿ ಮ್ಯಾಲ್ಯುಕ್ಯುಲರ್ ಐಡೆಂಟಿಫಿಕೇಷನ್ ಆ್ಯಂಡ್ ಕ್ಯಾರೆಕ್ಟರೈಸೇಷನ್ ಆಫ್ ರಿಕ್ಯಾಲ್ಸಿಟ್ರೆಂಟ್ ಡರ್ಮೋಟೋಫೈಟ್ಸ್ ಎಂಬ ಶೀರ್ಷಿಕೆಯ ಡಾಕ್ಟರೇಟ್ ಸಂಶೋಧನೆಯನ್ನು ಯಶಸ್ವಿಯಾಗಿ ಪೂರ್ಣಗೊಳಿಸಿದ್ದಾರೆ. ಅವರು ಸಂಶೋಧನಾ ಕಾರ್ಯವನ್ನು ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ವಿಜ್ಞಾನ ಶಿಕ್ಷಣ ಮತ್ತು ಸಂಶೋಧನಾ ಕೇಂದ್ರದಲ್ಲಿ ನಡೆಸಲಾಯಿತು. ಈ ಅಧ್ಯಯನವು ಸಾಮಾನ್ಯವಾಗಿ ರಿಂಗ್ ವರ್ಮ್ ಎಂದು ಕರೆಯಲ್ಪಡುವ ದೀರ್ಘಕಾಲದ ಮತ್ತು ಚಿಕಿತ್ಸೆ ನಿರೋಧಕ ಶಿಲೀಂಧ್ರ ಚರ್ಮದ ಸೋಂಕುಗಳಿಗೆ ಕಾರಣವಾಗುವ ಡರ್ಮೋಟೋಫೈಟ್ಸ್ ಪ್ರಭೇದಗಳನ್ನು ಗುರುತಿಸುವುದರ ಮೇಲೆ ಕೇಂದ್ರೀಕರಿಸಿದೆ. ಸುಧಾರಿತ ಆಣ್ವಿಕ ಮತ್ತು ಜಿನೋಮಿಕ್ ಪರಿಕರಗಳ ಮೂಲಕ ಸಂಶೋಧನೆಯು ಆಂಟಿಫಂಗಲ್ ಚಿಕಿತ್ಸೆಯ ವೈಫಲ್ಯಕ್ಕೆ ಕಾರಣವಾಗುವ ಪ್ರತಿರೋಧ ನಿರ್ಣಾಯಕಗಳನ್ನು ಪತ್ತೆಹಚ್ಚಲು ಮತ್ತು ಡರ್ಮೋಟೋಫೈಟ್ಸ್ ಸೋಂಕುಗಳ ಆರಂಭಿಕ ಮತ್ತು ನಿಖರವಾದ ಪತ್ತೆಗಾಗಿ ತ್ವರಿತ DNA ಆಧಾರಿತ ರೋಗ ನಿರ್ಣಯ ವಿಧಾನವನ್ನು ಅಭಿವೃದ್ಧಿಪಡಿಸುವ ಗುರಿಯನ್ನು ಹೊಂದಿದೆ. ಅವರ ಸಂಶೋಧನೆಗಳು ಆಂಟಿಫಂಗಲ್ ಪ್ರತಿರೋಧ ಕಾರ್ಯವಿಧಾನಗಳ ತಿಳುವಳಿಕೆ ಮತ್ತು ರಿಂಗ್ ವರ್ಮ್ಗೆ ರೋಗ ನಿರ್ಣಾಯಕ ತಂತ್ರಗಳ ಸುಧಾರಣೆಗೆ ಗಮನಾರ್ಹವಾಗಿ ಕೊಡುಗೆ ನೀಡುವ ನಿರೀಕ್ಷೆ ಇದೆ. ಇದು ಭಾರತ ಮತ್ತು ವಿಶ್ವದಾದ್ಯಂತ ಬೆಳೆಯುತ್ತಿರುವ ಸಾರ್ವಜನಿಕ ಆರೋಗ್ಯ ಕಾಳಜಿಯಾಗಿದೆ.
ಶ್ರೀಮತಿ ಅಪೂರ್ವ ಆರ್ ಪೂಜಾರಿ ಇವರಿಗೆ ಬೊಕ್ಕೋರ ನಮ್ಮ ಸರ್ವ ಸಂಸ್ಥೆದ ಪರವಾದ ದಿಂಜುಡಲ್ದ ಅಭಿನಂದನೆಗಳು. ಈ ಮೂಜಿ ವಿಶೇಷ ಸಾಧನೆ ಮಾಡ್ತಿರ ವ್ಯಕ್ತಿಲೇನೆ ಈ ಪೊರ್ತುಡು ನಮ್ಮ ಮಿತ್ತರ್ಮೆದ ಚಾವಡಿದ ಮಾತಾ ಮಲ್ಲ ಬಿನ್ನೆರು ಒಟ್ಟು ಸೇರಿದ ಅಭಿನಂದನೆ ಮಾಡ್ಕೊಂಡು ಬಂದು ಭಿನ್ನಯ ಮಾತಾಡೋಲ್ಲ. ಅಭಿನಂದನೆ ಸ್ವೀಕಾರ ಮಾಡ್ತೀರ ಗಂಗಾಧರ್ ಪೂಜಾರಿ, ಪ್ರವೀಣ್ ಕುಂಪಲ ಅಂಚನೆ ಅಪೂರ್ವ ಆರ್ ಪೂಜಾರಿ ನಿಕ್ಲೆಗೆ ಸೊಲ್ಮೇಲು ನನಲಾತ್ ಉನ್ನತ ಸಾಧನೆ ಮನ್ಪರೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಅನುಗ್ರಹ ನಿಕ್ಲ ಒಟ್ಟಿಗೆ ಉಪ್ಪಡು ಬಂದು ಈ ಪೊರ್ತುಡು ಬೊಕ್ಕೋರ ನಿಕ್ಲೆಗೆ ಅಭಿನಂದನೆ ಪನ್ನೊಂದು ಸಭಾ ಕಾರ್ಯಕ್ರಮದ ದುಂಬುದ ಕಜ್ಜಗ್ ಪಜ್ಜದಿ ಒಂದುಲ್ಲ ಮೋಕ್ಯದ ಬಂದುಲೆ ಇನ್ನಿತ ನಮ್ಮ ಸಭಾ ಕಾರ್ಯಕ್ರಮದ ಮಿತ್ತರ್ಮದ ಚಾವಡ್ಡು ಒಲಗಾದೊಲ್ಲಿರು ಗುರ್ಕಾರ್ಲು ಇವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು ಕರಾವಳಿ ಕ್ಷೇತ್ರದ ದೂರದ ಬೆಂಗಳೂರು ಮುಟ್ಟತನ 35 ಘಟಕನ ಪದರಾಯಿನ ಪೆರ್ಮೆದ ಸಂಸ್ಥೆ ಇವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು ನೇತ ಗುರ್ಕಾರ್ಲು ಶ್ರೀ ಅಶೋಕ್ ಕುಮಾರ್ ಪಟ್ಪು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಓಲಗಾದೊಲ್ಲೇರು ಎಡ್ಡೆಪ್ಪದ ನುಡಿ ಸೇಸನೆ ಈ ಪೊರ್ತುಡು ಪಾರಾವಡು ಪಂದೆರಡ ಭಿನ್ನಯವಂತಂದುಲ್ಲ ಇಲ್ಲವ ಸಮಾಜ ನಡತು ಬತ್ತನ ಸಾಧಿದ ಬಗೆಟ್ ನನ್ನ ದುಂಬುದ ಪೀಳಿಗೆಗೆ ಬೋಡ್ತನಂಚಿನ ಒಂಜಿ ಸಂದೇಶ ಆದಿಪ್ಪು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಒಂಜಿ ತತ್ವಾದರ್ಶನು ನಮ್ಮ ಎಂಚ ಪಾಲನೆ ಮಲ್ತೊಂದು ನನ್ನದ ದುಂಬುದ ಪೀಳಿಗೆಗೆ ಆ ರೀತಿದ ಸಂದೇಶನು ಕೊರಡು ಪನ್ಪುಣಿತ ಬಗ್ಗೆ ಎಡ್ಡೆ ರೀತಿ ಒಂಜಿ ಮದಿಪುನು ಕೊಡ್ತೀರು. ಬಹುಶಃ ಹಿರಿಯರ ನಕಲ್ನ ಪಾತ್ರ ಬುಕ್ಕ ಹಿರಿಯರ ನಕಲ್ನ ಮಲ್ಲ ಮಟ್ಟದ ಪಾತ್ರ ಸೂಕ್ತ ಆಗ್ತು ಪನ್ಪುಣಂಚಿನ ಒಂಜಿ ಅಭಿಪ್ರಾಯ ವ್ಯಕ್ತಪಡಿಸೋ ಒಂದು ಆಂಡಲ ಒಂಜಿ ಸಂಸ್ಥೆದ ಪ್ರತಿನಿಧಿ ಅದು ಒಂಜಿ ರಡ್ಡ ಪಾತೆರ ನಿಕ್ಲೆಂತರು ದಿವೊಂಡ್ರ ಇಷ್ಟಪಡೆ ಒಂದುಲೆ ಮುಖ್ಯವಾದ ಸುಮಾರು 48 ವರ್ಷಕ್ಕೆ ದುಂಬು ಪ್ರಾರಂಭ ಮಂತ್ರಂಚಿನ ಒಂಜಿ ಪಿರಾಕದ ಸಂಸ್ಥೆ ಅನೇಕ ಸಮಾಜಮುಖಿ ಕಾರ್ಯಕ್ರಮಗಳನ್ನು ಮಲ್ಪನ ಮೂಲಕ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಒಂಜಿ ತತ್ವಾದರ್ಶಗಳು ಇಂಚಿನೊಂಡ ಐಕ ಪೂರಕವಾದ ಹಿರಿಯರ ನಕಲು ಈ ಸಮಾಜದ ಬೆಳವಣಿಗೆಗೆ ಪೂರಕವಾದ ನಾರಾಯಣ ಗುರುಕುಲ್ನ ಒಂಜಿ ಸಂದೇಶಕ್ಕೆ ಪೂರಕವಾದ ವಿದ್ಯೆ ಎಂಚ ನಮಕ್ ಅಗತ್ಯತೆ ಉಂಡು ವಿದ್ಯೆ ಇತ್ತಿಂದ ನಮ್ಮ ಸಮಾಜದ ಎಂಚ ತರದಿರ್ತು ನಡಪರ ಸಾಧ್ಯತೆ ಉಂಟು ಪಂಪದ ಬಗ್ಗೆ ನಾರಾಯಣ ಗುರುಕುಲ ಒಂಜಿ ಸಂದೇಶನ ಬಾರಿ ಪರಿಪೂರ್ಣವಾದ ಅರ್ಥಪೂರ್ಣವಾದ ಪಾಲನೆ ಮಲ್ಪೋಡು ನಮ್ಮ ಸಮಾಜ ಪಂಪಂಚಿನ ಒಂಜಿ ಎಡ್ಡೆ ಉದ್ದೇಶವನ್ನು ಇವೊಂದು ನಮ್ಮ ಹಿರಿಯರ ನಕಲು ಈ ಒಂಜಿ ಸಮಾಜ ಸೇವಾ ಸಂಘನ ಪುಟ್ಟದು ಪಾಡದೇರು ಮುಖ್ಯವಾದ ಎನ್ನ ಒಂಜಿ ತಿಳುವಳಿಕೆ ಪ್ರಕಾರ ಬೇತೆ ಬೇತೆ ಕಡೆಕ್ಟ್ ಸಂಘ ಸಂಸ್ಥೆಲುಳ್ಳ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಅದಕ್ಕೂ ಕಡೆ ಉಲ್ಲೇಖ ಮಂತೇರಿ 200 ಚಿಲ್ಲರೆ ಬಿಲ್ಲವ ಸಂಘಲುಳ್ಳ ಬಹುಶಃ ಹಿರಿಯರ ನಕಲು ಒಂಜಿ ಆಶಯ ಏನೇ ಕಡೆ ಉಲ್ಲೇಖ ಮಂತಲೆ ಕಣೆ ಆಂಡ
ಪ್ರತಿ ಬಿಲ್ಲವ ಸಂಘದ ಒಂದು ಆಶಯ ಅಥವಾ ನನ್ನ ಉದ್ದೇಶ ಇಂಚೆ ಪಡ್ಕೊಂಡ ಸಮಾಜದ ಕಟ್ಟ ಕಡೆತ ವ್ಯಕ್ತಿನ ಒಂದು ಕಲ್ಯಾಣದ ಉದ್ದೇಶ ಆವಡತ್ತಂದೆ ಸಮಾಜದ ಮಿತ್ತ ಮಾರ್ಗಿಳಿತ್ತಿನಂಚಿನ ವ್ಯಕ್ತಿನಕ್ಲ ಗುರಿ ಆದಿಪ್ಪರ ಬಳ್ಳಿ ಮಾಡ್ಕೊಂಡಂಚಿನ ಒಂದು ಆಶಯ ಹಿರಿಯರ್ನಕ್ಲ ಬಹುಶಃ ಐಕ್ಯ ಪೂರಕವಾದ ನಮ್ಮ ಕೆಲಸ ಮಾಡ್ತಂದಂಡ ಸಮಾಜದ ಕಟ್ಟ ಕಡೆಡಿಪ್ಪುನಂಚಿನ ಅಶಕ್ತಿಯರ್ನಕ್ಲ ಅಸಹಾಯಕರ್ನಕ್ಲ ಆ ಒಂಜಿ ಕಷ್ಟಗೂ ಸ್ಪಂದನೆ ಮಲ್ಪುನಂಚಿನ ಒಂಜಿ ಕೆಲಸ ಮಲ್ತಂದಂಡ ಐಕ್ ನಮ್ಮ ಈ ಒಂಜಿ ಸಂಘ ಇತ್ತುನಕ್ಕೆ ಸಾರ್ಥಕತೆ ಆಪುಣು ಪಂಪುನಂಚಿನ ಹಿರಿಯರ್ನಕ್ಲ ಒಂಜಿ ಅಭಿಪ್ರಾಯ ಬಹುಶಃ ಆ ನೆಲೆಟ್ ಬಿಲ್ಲವ ಸಂಘಲು ಖಂಡಿತವಾದ ಕೆಲಸ ಮಲ್ಪಡಾಪುಂಡು ಮುಖ್ಯವಾದ ನಮ್ಮ ಪ್ರತಿ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗ ಹಿರಿಯರ್ನಕ್ಲು ಮಲ್ತೊಂದು ಬತ್ತನಂಚಿನ ಬೇತೆ ಬೇತೆ ಕಾರ್ಯಕ್ರಮ ಇನಿ 48 ವರ್ಷ ಅಂಡ್ಲ ಪಿರಾವುದ ಒಂಜಿ ಹಿರಿಯರ್ನಕ್ಲ ಮಾರ್ಗದರ್ಶನ ಖಂಡಿತವಾದ ನನಗೆ ಅಗತ್ಯವಾದ ಉಂಡು ದಯಂದ್ಕೆಂಡ ಅಪಗದ ಕಾಲಘಟ್ಟಗಳ ಇತ್ಯದ ಕಾಲಘಟ್ಟಗಳ ಮಸ್ತ್ ವ್ಯತ್ಯಾಸಲಿಪ್ಪ ಆಂಡ ನಮ್ಮ ಮಲ್ಪನ ಕೆಲಸ ಒಟ್ಲ ವ್ಯತ್ಯಾಸ ಇಪ್ಪು ಆಂಡ ಸಮಾಜ ಸಂಘಟಿತರಾವಡು ವಿದ್ಯೆಡು ಸ್ವತಂತ್ರ ಆವಡು ಪಂಪುನಂಚಿನ ಒಂಜಿ ಸಂದೇಶವನ್ನು ಬೇತೆ ಬೇತೆ ರೂಪದ ಮೂಲಕ ಕಾರ್ಯಕ್ರಮ ಮಲ್ಪನ ಮೂಲಕ ನಮ್ಮ ಈ ಒಂಜಿ ಸಂಘಟನೆಯನ್ನು ಬಲಿಷ್ಠ ಮಲ್ಪರ ಒಂಜಿ ಕೆಲಸ ಮಂತವಲ್ಲ ಬಹುಶಃ ಐಕ್ಯಪೂರ್ವಕವಾದ ಕೆಲಸ ಮಲ್ಪನಂಚಿನ ಒಂಜಿ ಅಗತ್ಯತೆ ಎಲ್ಲ ಖಂಡಿತವಾದಲ ಉಂಡು ಇನ್ನು 48 ವರ್ಷ ಅಂಡ್ ಈ ಸಂಸ್ಥೆ ಫಲ ಶಾಶ್ವತವಾದ ಮುಂದುವರಿವು ನಾವು ನಮ್ಮ ವ್ಯಕ್ತಿ ಇನಿ ಅಧ್ಯಕ್ಷರನ್ನ ಮುಲ್ಪದ ಅಧಿಕಾರಾವಧಿ ಏತೊಂದು ಗೊತ್ತು ಜಂಕ್ ನಾನು 1 ವರ್ಷ ಆದಿಪ್ಪು 2 ವರ್ಷ ಆದಿಪ್ಪು ಅಧ್ಯಕ್ಷರನ್ನಕ್ಲಿ ಕೇವಲ ಆ ಒಂದು ಸೀಮಿತ ಅವಧಿಗೆ ಮಾತ್ರ ಸೀಮಿತ ಆಪೇರು ಆಂಡ ಈ ಸಂಸ್ಥೆ ನಿರಂತರವಾದ ಶಾಶ್ವತವಾದ ಮುಂದುವರಿಯೋಡಂಡ ನನ್ನ ದುಂಬುದ ಒಂಜಿ ಜನ್ರೇಷನ್ಗೆ ನಮ್ಮ ಲೀಡರ್ಶಿಪ್ಪನ್ನು ಬೊಳೆಪವನಂಚಿನ ಒಂಜಿ ಕೆಲಸನ್ಲ ಖಂಡಿತವಾದಲ್ಲ ಮಲ್ಪಡಾಪು ದಯಂದ್ಕೆಂಡ ಇತೈತೆ ನಮ್ಮ ಈ ಸಭಾಂಗ ನಡೆತು ಒಂದಿಲ್ಲ ಒಂಜಿ ಮರಗಿಳ್ಳು ಪೊಂಜನಕ್ಲ ಸಂಖ್ಯೆ ಜಾಸ್ತಿ ಬುಕ್ಕೊಂಜಿ ಮರಗಿಳ್ಳು ಆಂಜನಕ್ಲ ಸಂಖ್ಯೆ ಒಂಜಿ ಅರ್ಧ ಸಂಖ್ಯೆ ಉಂಡು ಐಟ್ಲ ಯುವಕರ್ನಕ್ಲ ಸಂಖ್ಯೆ ಭಾರಿ ಕಡಿಮೆ ಉಂಡು ನನ್ನ ದುಂಬುದ ದಿನಟ ಈ ಸಂಘ ಸಂಸ್ಥೆಯಲ್ಲಿನ ಒಂಜಿ ಜವಾಬ್ದಾರಿ ದೇತ ನೋಡಿದಾಂಡ ಯುವಕರ್ನಕ್ಲ ಒಂಜಿ ಆ ಲೀಡರ್ಶಿಪ್ ಆ ನಾಯಕತ್ವ ಖಂಡಿತವಾದಲ್ಲ ಬರೋಡು ಐಕ್ ನಮ್ಮ ಇಲ್ಲಿತ್ತನಂಚಿನ ಜವಾನಿಯರ್ನಕ್ಲೇನು ಕೆಲವು ಸಲ ಮಸ್ತ್ ಜವಾನಿಯರ್ನಕ್ಲೆಗ್ ಒಂಜಿ ಮುಜುಗಾರ ಹಾಪಣೊಂದುಂಡು ಏನು ಈ ಜಾತಿ ಸಂಘಟನೆದ ಕಾರ್ಯಕ್ರಮ ಅಥವಾ ನಾ ಒಂಜಿ ಸಮಾವೇಶ ಎಂಚ ಪಾಲ್ಪಡೆವಣ್ಣ ಒಂಜಿ ನಮ್ಮನೆದ ಮುಜುಗಾರ ಹಾಪುಂಡು ಬಹುಶಃ ಆ ಒಂಜಿ ವ್ಯವಸ್ಥೆಗಿಲ್ಲ ಅಕ್ಕಲ್ಲ ಈ ಒಂಜಿ ಸಂಘಟನೆ ಪಾಲ್ಪಡೆ ನೋಡಿದಾಂಡ ನಮ್ಮಲ್ಲ ಅಕ್ಲೆಗೆ ಒಂಜಿ ಡೈರೆಕ್ಷನ್ ಕೊರ್ಪುನಂಚಿನ ಒಂಜಿ ಮಾರ್ಗದರ್ಶನ ಕೊರ್ಪುನಂಚಿನ ಕೆಲಸವನ್ನ ಖಂಡಿತವಾದಲ್ಲ ಮಲ್ಪೊಡಾಪುಂಡು ಬೊಕ್ಕೊಂಜಿ ದಾದಕೇಂಡ ನಾರಾಯಣ ಗುರುಕುಲು ಪಂತೇರು ನಮ್ಮ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿಂದ ಆಂಡ ವಿದ್ಯೆ ಪನ್ಪಣೆ ತೊಟ್ಟುಗು ನಮ್ಮ ಬೌದ್ಧಿಕ ವಿಚಾರಡು ಜಾಸ್ತಿ ಇರ್ದು ಪಿರವರ್ಪುಣಂಚಿನ ಒಂಜಿ ಕೆಲಸವನ್ನ ಖಂಡಿತವಾದಲ್ಲ ಮಲ್ಪೊಡಾಪುಂಡು ದಯಂದ್ಕೆಂಡ ಖಾಲಿ ಮಾರ್ಕ್ ದಿಪ್ಪನವೇ ನಮ್ಮ ಒಂಜಿ ಭಾಗ ಇರಬಲ್ಲಿ ಆಯ್ತೊಟ್ಟುಗು ನಮ್ಮ ಇಲ್ಲದ ಜೋಕ್ಲೆಗ್ ಹಿರಿಯಕ್ಲೆಗ್ ಗೌರವ ಕೊರ್ಪುಣಾದಿಪ್ಪು ಆತನ ಸಂಸ್ಕಾರ ಆದಿಪ್ಪು ಪ್ರತಿಯೊಂದು ಕಲ್ಪವನ ಮೂಲಕ ಅಕಲ್ಲ ಈ ಸಮಾಜದ ಒಂಜಿ ಉನ್ನತವಾಯಿನಂಚಿನ ಸ್ಥಾನಮಾನ ಇನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಒಂಜಿ ಪುದಾರಡು ಸ್ಥಾಪನೆ ಏನಂಚಿನ ಈ ಒಂಜಿ ಸಂಘ ಆದಿಪ್ಪು ಎಕಡು ಚಂದ್ರಶೇಖರ್ ಉಲ್ಲೇಖ ಮಂತ್ರಿ ಕಂಡು ಬೇತೆ ಬೇತೆ ಕಡೆಡಿಪ್ಪುನಂಚಿನ ಸಂಘ ಸಂಸ್ಥೆ ಆದಿಪ್ಪು ಇನಿ ಈ ಮಟ್ಟಗೆ ಬರ್ತದು ಒಂಜಿ ಪುತ್ತೂರು ತಾಲೂಕದ ಒಂಜಿ ಬಿಲ್ಲವ ಸಂಘದ ಒಂಜಿ ಗ್ರಾಮ ಸಮಿತಿದ ಒಂಜಿ ಅಧ್ಯಕ್ಷೆ ಆದ ತಾಲೂಕು ಬಿಲ್ಲವ ಸಂಘದ ಬೇತೆ ಬೇತೆ ಜವಾಬ್ದಾರಿ ತಂದು ಇನಿ ಯುವಹಿನಿದಂಚಿನ ಒಂಜಿ ಶ್ರೇಷ್ಠ ಸಂಘಟನೆದ ಅಧ್ಯಕ್ಷ ಆವಡಂದಲ್ಲ ಆಯ್ಕೆ ಮೂಲ ಪ್ರೇರಣೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಬಹುಶಃ ಆರ್ನ ನೆರಳಡಿಟ್ಟು ನಮ್ಮ ಬತ್ತಂದಾಂಡ ಈ ಸಂಘದ ವ್ಯವಸ್ಥೆಗೆ ಬತ್ತಂದ ನಮ್ಮ ಜೋಕುಲು ಬತ್ತಂದಾಂಡ ಅಕ್ಕಲ್ಲ ತುಂಬದ ದಿನೊಟ್ಟು ಒಂಜಿ ಸಮಾಜ ಗುರುತಿಸವನಂಚಿನ ರೀತಿಯ ಬೊಳೆಯರ ಸಾಧ್ಯ ಉಂಡು ಅಂಚ ಬೊಳೆಯಂದಾಂಡ ನಮಕ್ ಹಿರಿಯರ್ನಕ್ಲ ಅಪ್ಪಮ್ಮನಕ್ಲ ಏರುಳ್ಳನ ನಂಕಲ್ ಒಂಜಿ ಎಡ್ಡೆ ಪುದರ್ ಬರಿಯರ ಸಾಧ್ಯತೆ ಉಂಡು ಪಂಪಂಚಿನ ಒಂಜಿ ಅಭಿಪ್ರಾಯ ಪಂಡೊಂದು 48 ವರ್ಷೋಡು ಮಸ್ತ್ ಜನ ಈ ಸಂಘದ ಪ್ರಯೋಜನ ನಾವು ಪಡೆಯೊಂದ ಬಹುಶಃ ಖಂಡಿತವಾದಲ್ಲ ಇನ್ನು ಮರಪೆರ ಬಲ್ಲಿ ಬೇತೆ ಬೇತೆ ಅಧ್ಯಕ್ಷರನಕ್ಲ ನಾವು ಅದಿರು ಅಕ್ಲನಕ್ಲ ಒಂಜಿ ಶಕ್ತಿ ಸಾಮರ್ಥ್ಯಗೆ ಅನುಗುಣವಾದ ಸಮಾಜದ ಕಟ್ಟ ಕಡೆತ ವ್ಯಕ್ತಿನಕ್ಲೆಗಾದಿಪ್ಪು ಜೋಕ್ಲನ ವಿದ್ಯಾಭ್ಯಾಸಗೆ ಅಕ್ಲು ಮಸ್ತ್ ಸಹಾಯ ಮಲ್ತನೇ ನಮ್ಮ ಗುರುತಿಸದ ಬಹುಶಃ ಅದೇನು ಮರಪೆರ ಬಲ್ಲಿ ದಯಂದಿಕೆಂಡ ಅಕ್ಕಲ್ನ ಪ್ರೋತ್ಸಾಹ ಅಕ್ಲನ ಸಹಕಾರ ಇತ್ತಂದನ ದುಂಬುದ ದಿನೊಟ್ಲೆ ಈ ಬಿಲ್ಲವ ಸಂಘ ನಿರಂತರವಾದ ಮುಂದುವರಿಯರ ಸಾಧ್ಯ ಉಂಟು ಇವರ ಅಂಚನಾಂಡಿಗೆ ಒಂಜಿ ಬ್ರಹ್ಮದೇವರಿಗೆ ಈ ಭೂಲೋಕದ ಜನಕ್ಲಿಗೆ ಪರೀಕ್ಷೆ ಮಲ್ಪಡು ಪನ್ಪುನಂಚಿನ ಒಂಜಿ ಅಭಿಪ್ರಾಯಕ್ಕೆ ಬರ್ತೇರು ಅವರ ಇಂಚನೆ ಆಲೋಚನೆ ಮಲ್ತೊಂದು ಒಂಜಿ ಪರೀಕ್ಷೆಗೆ ಯಾರು ತಯಾರು ಮಲ್ತದ್ದು ಒಂಜಿ ಮೂಜಿ ಕೋಣೆನ ಯಾರು ರೆಡಿ ಮಲ್ಪೇರು ಒಂಜಿ ಕೋಣೆಡು ಜನಕ್ಕಲ್ನ ಎಂಚಿನ ಮಾತ ಬೇಡಿಕೆ ಉಂಡು ಆ ಬೇಡಿಕೆಯನ್ನು ದೆತ್ತೊನ್ನ ಅಂಚಿನ ಒಂಜಿ ಅರ್ಜಿ ಸ್ವೀಕಾರ ಮಲ್ಪುನಂಚಿನ ಒಂಜಿ ಕೊಠಡಿನಾರು ಮಲ್ತಿಪ್ಪೇರು ಬೊಕ್ಕೊಂಜಿ ಕೊಠಡಿ ಆ ಎಂಚಿನ ಮಾತ ಹಾಕ್ಲಿಗೆ ಬೇಡಿಕೆ ಈಡೇರಿಸೋದಿರ ತಿಕ್ಕದಿಂದ ಐತ ಬಗ್ಗೆ ಅಕ್ಲ ಪಂಡ್ರವಣ್ಣದು ಒಂಜಿ ಕೊಠಡಿನ ರಚನೆ ಮಲ್ತಿಪ್ಪರು ಬೊಕ್ಕೊಂಜಿ ಕೊಠಡಿ ಕೃತಜ್ಞತೆ ಪನ್ಪುನಂಚಿನ ಒಂಜಿ ಕೊಠಡಿನ ಒಂಜಿ ರೂಮುನು
ಆರ ಮಲ್ತಿಪ್ಪೇರು ಈ ನಮ್ಮನೆದ ಮೂಜಿ ತರತ ಒಂಜಿ ಬೇಡಿಕೆಯನ್ನು ದೆತ್ತೊಂದಂಚನ ಬುಕ್ಕೊಂಜಿ ಏರೆಗೆ ಮಾತ ಈ ಬೇಡಿಕೆ ಈಡೇರದಲ್ಲ ಆಕಲೆಗೆ ಒಂಜಿ ಕೊಠಡಿ ಬುಕ್ಕೊಂಜಿ ಏರೆಗೆ ಮಾತ ಈ ಸೌಲಭ್ಯ ತೆಗೆದು ಆಕಲೆಗೆ ತೆಗೆದನ್ನು ಪನ್ಪುನಂಚಿನ ಒಂಜಿ ಮನಸ್ಥಿತ ಜನಕ್ಲೆಗೆ ಒಂಜಿ ಕೊಠಡಿನ ರಚನೆ ಮಾಡ್ತಿದ್ದಾರೆ ಇಂಚನೆ ಮೂಜಿ ಕೊಠಡಿನ ರಚನೆ ಮಲ್ತದ್ದು ಊರದ ಮಾತ ಜನಕ್ಕಲ್ಲ ನಿಖಿಲ್ನ ಬೇಡಿಕೆ ಆದಿಪ್ಪು ನಿಖಿಲಿಗೆ ತಿಕ್ಕನಂಚಿನ ಸೌಲಭ್ಯ ಆದಿಪ್ಪು ಐದೊಟ್ಟಿಗೂ ಮೂಜಿನ ಕೊಠಡಿ ನಿಖಿಲಿಗೆ ದಾದ ತೃಪ್ತಿ ಆತಂದು ಪನ್ಪುಣಿತ ಬಗ್ಗೆ ಒಂಜಿ ನಿಖಿಲ ಅಲ್ಪ ಆ ಕೊಠಡಿ ನಿಖಿಲ್ನ ಪತ್ರವನ್ನು ಪಾಡೋಳು ಪನ್ಪುಣಂಚಿನ ಒಂಜಿ ಅಭಿಪ್ರಾಯನ ಬ್ರಹ್ಮದೇವರು ಒಂಜಿ ಯೋಚನೆ ಮಲ್ತಿರ್ಗೆ ಜನಕ್ಕಲ್ಲ ಒಂಜಿ ಪರೀಕ್ಷೆ ಮಲ್ಪೊಡು ಆ ದಿನ ಬರ್ತಂದು ಆ ದಿನ ತಾನಿ ಸುರುತ ಕೊಠಡಿ ತೂನಾಗ ಜನಕ್ಲೆಗೆ ಪೋಯರ ಸಾಧ್ಯ ಜನನತ್ ರಶ್ ಇತ್ತು ಜನಕ್ಲ ದಯಂದಕ್ಕೆ ನಾ ಪ್ರತಿ ವರಿಯನೆಲ್ಲ ಒಂಜಿ ಬೇಡಿಕೆ ಇತ್ತು ಎಂಕ ಅವು ಅವಡು ಒಂದು ಅವಡು ಬೇತೆ ಬೇತೆ ಮನುಷ್ಯನ ಇಂಚಿನ ಮತ್ತು ಆಸೆ ಆಕಾಂಕ್ಷೆಯಲ್ಲಿ ಇತ್ತಂದ ಐಕ್ ಪೂರಕವಾಯಿನಂಚಿನ ಒಂಜಿ ಬೇಡಿಕೆದ ಪಟ್ಟಿಲ್ನ ಉದ್ದಲ ಸರತಿ ಸಾಲ ಇತ್ತು ಐದು ಬುಕ್ಕ ರಡ್ನೇದ ಒಂಜಿ ಕೊಠಡಿಡು ಏರೆಗೆ ಮಾತ ಈ ಒಂಜಿ ಅರ್ಜಿ ಕೊರ್ನೇಟು ಮನವಿ ಕೊರ್ನೇಟು ಬೇಡಿಕೆಯಲ್ಲಿ ಈಡೇರಿದಾನ ಆ ಈಡೇರಿನಂಚಿನ ವ್ಯಕ್ತಿನಕ್ಲು ಅಲ್ಪ ಬತ್ತ ಪಣಿಯರ ಆ ಮನವಿಡು ಕೊರ್ಪಣ ಒಂಜಿ ವ್ಯವಸ್ಥೆ ಮಾಡ್ತಿದ್ರು ಬಹುಶಃ ಅಲ್ಲಲ್ಲ ಆತೇ ಜನ ಇತ್ತು ಅರ್ಜಿ ಕೊರ್ನಲ್ ಪಡ್ದಲ ಇಂಚಿದ ಇಟ್ಲ ಬೇಡಿಕೆ ಈಡೇರಿನಂಚಿನ ವ್ಯವಸ್ಥೆ ಇಡ್ಲ ಬುಕ್ಕ ಕೊನೆತ ಒಂಜಿ ಮಲ್ತಿತ್ತನದ ತಗೊಂಡ ಆ ತೃಪ್ತಿ ಒಂಜಿ ಎಂಕ್ ಈ ಸೌಲಭ್ಯ ತಿಕ್ಕದನ್ನು ದೆನ್ನೆಂಕ ಪನೊಂಡು ನೋಡು ದೆನ್ನೆಂಕ ಮನವಿದ ಮೂಲಕ ಪನೋಡು ಪನ್ಪುನಂಚಿನ ಒಂಜಿ ಅವಕಾಶನ ಬ್ರಹ್ಮದೇವರು ಕನ್ಪಸಿರ್ತಾರೆ ಆಂಡ ಈ ರಡ್ಡು ಕೊಠಡಿಗಳ ಈ ಮೂಜಿನ ಕೊಠಡಿಗಳ ಮಸ್ತ್ ವ್ಯತ್ಯಾಸ ಇತ್ತು ಈ ರಡ್ಡು ಕೊಠಡಿಡು ಮನವಿ ಕೊರ್ಪುನಲ್ಪಲ ಬೊಕ್ಕ ಇಂಚಿನ ಮಾತ್ರ ಸೌಲಭ್ಯ ತಿಕ್ಕದನ್ನು ದೇವರಿನ ಮೂಲಕ ಪನ್ಪುಣೆತ ಬಗ್ಗೆ ಮಸ್ತ್ ಇತ್ತು ನಾನು ಮೂಜಿನ ಕೊಠಡಿಡು ತೃಪ್ತಿ ಪಂಡ ಕೃತಜ್ಞತೆ ಸಲ್ಲಿಸವನಂಚಿನ ಒಂಜಿ ಕೊಠಡಿಡು ಒಂಜಿ ಜನ ಮಾತ್ರ ಒಂಜಿ ಬೆರಳೆಣಿಕೆದ ಜನಕ್ಕಳು ಮಾತ್ರ ಅಲ್ಪ ಇತ್ತೇರು ಯಾನಿ ಈ ಉಲ್ಲೇಖನ ದಾಯ ಮಲ್ಪೆಂದು ಕೆಂಡ ಇನಿ ಈ ಒಂಜಿ ಸಂಗಡ ಮಸ್ತ್ ಜನ ನಮಕ್ ಈ ಒಂಜಿ ಸಂಘದ ಮೂಲಕ ವಿದ್ಯಾಭ್ಯಾಸ ಆದಿಪ್ಪು ಬೇತೆ ಬೇತೆ ಅಸಹಾಯಕರ್ನಕ್ಲೆಗೆ ನಮ್ಮ ನೆರವಾಪನಂಚಿನ ಕೆಲಸವನ್ನು ಮಾಡ್ತಿದ್ದನು ಬಹುಶಃ ಆಯ್ನ ನೆಂಪದಿ ಓಡ್ನಂಚಿನ ಒಂಜಿ ಕೆಲಸ ಖಂಡಿತವಾದಲ್ಲ ಅವು ಆವಡು ಆ ಅಣ್ಣದಂಡ ಮಾತ್ರ ಈ ಸಂಘ ನನ್ನ ದುಂಬುದ ದಿನೋಟ್ಲ ಮಸ್ತ್ ಶಾಶ್ವತವಾದ ಈ ಸಂಘ ಬೊಳೆಯರ ಸಾಧ್ಯತೆ ಉಂಡು ಯುವವಾಹಿನಿಗಿಲ್ಲ ಒಂಜಿ ನಿರಂತರವಾಯಿನಂಚಿನ ಒಂಜಿ ಸಹಕಾರ ಇನ್ನು ಯುವವಾಹಿನಿದ ಮಾತೃ ಸಂಘ ಕೊಲ್ಯದ ಮೂಲಕ ಇಂಕ್ಲು ಯುವವಾಹಿನಿದ ಬೇತೆ ಬೇತೆ ಕಾರ್ಯಕ್ರಮವನ್ನು ಗಮನಿಸೋದಿಲ್ಲ ಯುವವಾಹಿನಿಗೆ ಸಂಪೂರ್ಣವಾಯಿನಂಚಿನ ಸಹಕಾರನ ಕೊರೊಂದು ಯುವವಾಹಿನಿಲ ಈ ಬಾಗಡ್ ಗಟ್ಟಿಯಾದ ಬೊಳಿಪುನಲ್ಪ ಮಾತೃ ಸಂಘ ಬಿಲವ ಸಂಘ ಖಂಡಿತವಾಯಿನಂಚಿನ ಒಂಜಿ ಸಹಕಾರನ ಕೊಡ್ತುಂಡು ದುಂಬುದ ದಿನೊಟ್ಲ ನನ್ನ ಈ ಒಂಜಿ ಕೊಲ್ಯ ಬಿಲ್ಲವ ಸಂಘ ಶ್ರೇಷ್ಠ ಬಿಲ್ಲವ ಸಂಘ ಅದು ಮೂಡ್ದು ಬರಡು ಮಾತೇನಲ್ಲ ಒಂಜಿ ಸರ್ವ ರೀತಿದ ಸಹಕಾರ ಇಪ್ಪಡು ಯುವವಾಹಿನಿದ ಒಂಜಿ ಪ್ರತಿನಿಧಿ ಅದು ಈ ಒಂಜಿ ಸಮಾರಂಭಡು ಪಾತೆರ ಅವಕಾಶ ಮಲ್ತುಕೊರ್ನ ಮಾತೆರೆಗಳ ಒಂದಿಸ ಒಂದು ಆಯ್ತು ಒಟ್ಟಿಗೂ ಇನಿತ ಈ ಒಂಜಿ ಸಮಾರಂಭ ಅವು ಸಾಧನೆದ ಸಮಾವೇಶ ಆವಂದೆ ನಮ್ಮ ಆತ್ಮಾವಲೋಕನ ಮಲ್ಪಂಚಿನ ಸಮಾವೇಶ ಆವಡು ಪಂಪನ ಸದಾಶಯನ ವ್ಯಕ್ತಪಡಿಸ ಒಂದು ನನಗೆ ಮಾತೆರೆಗಳ ನಂಬಿಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಕುರ್ಮ ದಯ ಪಡಪಂಡದು ಮಾತೆರೆಗಳು ಒಂದಿಸ ಒಂದುಲೆ ಜೈ ಗುರುದೇವ ಎಡ್ಡೆಪ್ಪುದ ರಡ್ಡ ಪಾತೆರನ್ನು ಪಾರಾಯಣಂಚಿನ ಶ್ರೀಯುತ ಅಶೋಕ್ ಕುಮಾರ್ ಪಡ್ಪು ಅಧ್ಯಕ್ಷರು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಂಗಳೂರು ಮೇರೆಗೆ ಸೊಲ್ಮೆಲು ನನ್ನ ದುಂಬಗ್ ಮಿತ್ತ ಚಾವಡಿಡು ಓಲಗಾತಿನಂಚಿನ ಶ್ರೀಮತಿ ಮಮತಾ ಸತೀಶ್ ಕುಂಪಲ ಕಲ್ಪಾದಿ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ತಲಪಾಡಿ ಎಡ್ಡೆಪ್ಪುದ ನುಡಿ ಸೇಸೆನ ಪಾರಾವಡು ಬಂದು ಭಿನ್ನಾಯ ಮಂದೊಂದುಲ್ಲ ಇತ್ತೆ ಮಾತ ಮಲ್ಲ ಗುರ್ಕಾರ್ಲು ಮಾತ್ರ ಪಾತೆರ್ ನೆಡ್ದಾತ್ರ ನನ್ನ ಪಾತೆರ ವಿಷಯದ ಆಲ ಇಜ್ಜಿ ಆಂಡಲ ಒಂಜಿ ರಡ್ಡು ಪಾತೆರ ಇತ್ತೆ ಈ ಒಂಜಿ ಕಾರ್ಯಕ್ರಮಡು ಹೆಚ್ಚಿನ ಸಂಖ್ಯೆಡು ನಮ್ಮ ಅಪ್ಪೆಲ್ಲೇ ತೋಜಿ ನೆಡ್ದಾತ್ರ ಈ ಒಂಜಿ ವೇದಿಕೆ ಪುನಃ ಯಾನೊಂಜಿ ರಡ್ಡು ಪಾತೆರಲ್ಲ ಪಾತೆರಿ ಜೆಂಡ ಒಂಜಿ ತಪ್ಪಾಪುಣ ಪನ್ಪುನಂಚಿನ ನೆಲೆಟ್ಟು ಯಾನೊಂಜಿ ರಡ್ಡು ಪಾತೆರ ವಾತೆ ಈ ನಮ್ಮ ಒಂಜಿ ಬಿಲ್ಲವ ಸೇವಾ ಸಮಾಜ ಇನಿಕ್ 48 ವರ್ಷಲ್ಲಿ ಈ ಒಂಜಿ ಆಚರಣೆಯನ್ನು ಮಂತೊಂದುಂಡು ಇನಿತ ಒಂಜಿ ದಿನ ದಾದ ಪಣ್ಣಂಡ ನಮ್ಮ ನಾರಾಯಣ ಗುರುಕುಲು ಆರಾಧ್ಯ ಮನ್ಪುನಂಚಿನ ಈಶ್ವರನ ಶಿವರಾತ್ರಿದ ಈ ಒಂಜಿ ವೃತ್ತಾಚರಣೆದ ದಿನ ವೃತ್ತಾಚರಣೆ ಯಾನ್ ದಾಯ ಪನ್ಪೆ ಪಂಡ ಒಂದೊಂಜಿ ಪರ್ಬಾಂದಿ ಯಾನ್ ಪನಯ ಪಂಡ ಈ ದಿನಟ್ ನಮ್ಮ ಒಂಜಿ ಈಶ್ವರನ ಒಂಜಿ ಸಂತೃಪ್ತಿ ಮನ್ಪೆರೆ ಈ ದಿನ ಆಯ್ನಾತ್ ಧ್ಯಾನ ಭಜನೆ ಇಂಚಿನ ಕೆಲವು ಆಚಾರಗಳನ್ನು ಮಂತಂಡ ನಮಗೆ ಈ ದಿನ ಎಡ್ಡಾಪುಣ ಪನ್ಪುನ ಒಂಜಿ ಸಂಕಲ್ಪದೊಂದಿಗೆ ಒಟ್ಟುಗು ಯಾನ್ ಟೀಚರ್ ಆಯ್ನಿಡ್ದು ಅದರ ನಡುಡು ಒಂಜಿ ಕನ್ನಡ ಶಬ್ದಲು ಬರು ಮಾಪ್ ಮನ್ಪುಲೆ ಈ ಒಂಜಿ ಎಡ್ಡೆ ದಿನತ್ತ ಈ ಒಂಜಿ ದಿನಟ್ಟು ಆಚರಣೆ ಮನ್ಪುನ ನಮ್ಮ ಈ ಸಮಾಜದ ಈ ಒಂಜಿ ಕಾರ್ಯಕ್ರಮ ಬಹಳ ಒಂಜಿ ವಿಶೇಷವಾಯಿನ ಒಂಜಿ ಕಾರ್ಯಕ್ರಮ ಪಂದ್ರೆ ಎಂಗೆ ಭಾರಿ ಖುಷಿಯಾಪು 48 ಒಂಜಿ ಸಂಘಟನೆ ಕಟ್ಟುಡುಂದಾಂಡ ಆ ಒಂಜಿ ಭಾರಿ ಸುಲಭದ ವಿಷಯ ಅತ್ತು ಇತ್ತೆ ಮಾತೆರೆಗಳ ಗೊತ್ತುಂಡು ನಮ್ಮ ಒಂಜಿ ಕೂಡು ಕುಟುಂಬ ಇತ್ತಿನಂಚಿನ ಆ ಒಂಜಿ ಸಂದರ್ಭಡ್ ಸುಮಾರು ಒಂಜಿ ಇಲ್ಲಡ್ 10-50 ಜನ 50 ಜನ ಇತ್ತಿನಂಚಿನ ಆ ಸಂದರ್ಭಡ್
ಇತ್ತಿನಂಚಿನ ಆ ಒಂಜಿ ಏತು ಒಂಜಿ ನಮ್ಮ ಒಂಜಿ ಪ್ರೀತಿ ಒಗ್ಗಟ್ಟಡಿ ಇತ್ತನ ಇತ್ತೆ ನಮ್ಮ ವಾ ವ್ಯವಸ್ಥೆಗೆ ಬೈದಾಂದು ಪಂಡ ಒಂಜಿ ಇಲ್ಲಡು ಅಪ್ಪೆ ಅಮ್ಮೆ ಜೋಕುಲು ಅತ್ತೇ ಜನ ಉಪ್ಪುನು ಅವಲ ಒಂಜೊಂಜಿ ರೂಮುಡು ಒರ್ತಿ ಉಪ್ಪುನಂಚಿನ ಪರಿಸ್ಥಿತಿ ಇತ್ತೆ ಬೈದನು ಇಂಚಿನ ಒಂಜಿ ಕಾಲಘಟ್ಟಡು ಉಪ್ಪುನಂಚಿನ ನಮ್ಮ ಈ ಒಂಜಿ ಇಲ್ಲಡೆ ಒಂಜಿ ಕೂಡು ಕುಟುಂಬಡೆ ನಮಕ್ ಒಂಜಿ ಸರಿಪೋಪುಜಿಂದು ಪನ್ನಗ ಇಂಚಿನ ಒಂಜಿ ಸಮಾಜನ ಕಟ್ಟೋಡಾಂಡ ಎನ್ನಿಲ ಬಂಧುಲೆ ಪೂರೆರ್ಲ ಮಾತೆರ್ಲ ಒಂಜೇ ಮನಸ್ಸಡು ಪೂರೆರ್ಲ ಅಕ್ಕ ಮೆಗ್ಗೆನಕುಲಾದುಪ್ಪು ಅಥವಾ ಅಣ್ಣ ತಂಗಿನಕುಲಾದುಪ್ಪು ಇಂಚಿನ ಒಂಜಿ ಮನೋಭಾವನೆ ನಮ್ಮ ಜೊತೊಂದು ಇಂಚಿನ ಒಂಜಿ ಭಾರೀ ಪೊರ್ಲದ ಒಂಜಿ ಸಮಾಜನ ಕಟ್ಟೋಡುಂದಾಂಡ ನೇತ ಇತ್ತೆ ಉಪ್ಪುನಂಚಿನ ನಮ್ಮ ಎದುರುದಕುಲು ಮಾತ್ರ ಅತ್ತು ನೇಕ್ ಈ 47 ವರ್ಷದ ದುಂಬು ನೇಕ್ ಏರು ಪೂರ ಒಂಜಿ ಸಹಕಾರ ಮಂತೊಂದಿತ್ತೇರ ಅಕಲಿನ ನಮ್ಮ ಈ ಸಂದರ್ಭಡು ನಮ್ಮ ನೆನಪು ಮನ್ಪೋಡು ಒವೇ ಒಂಜಿ ಮರ ಭಾರಿ ಒಂಜಿ ಪೊರ್ಲು ತೋಜುಡುಂದಾಂಡ ಐಟು ಉಪ್ಪುನಂಚಿನ ಆ ಬೇರು ನಮಕ್ ತೋಜುಂಡ ಪಲ್ಲೆ ಬೇರು ಏಪಲ ನೆಲತ ಅಡಿಟೇ ಉಪ್ಪುಂಡು ಆಂಡ ಆ ಬೇರು ನೆಲತ ಅಡಿಕೆ ಏತು ಪೋಪುಂಡ ಅದೇ ಪೊರ್ಲು ಆ ಮರಲ ನಮಕ್ ತೋಜುಂಡು ಆ ಮರಟು ಉಪ್ಪುನ ಆ ಅಡಿಕೆ ಪೋಯಿನಂಚಿನ ಬೇರು 47 ವರ್ಷದ ದುಂಬು ಈ ಒಂಜಿ ಸಮಾಜಕ್ಕೆ ಪಾಡಿನಂಚಿನ ಅಡಿಪಾಯ ಅಂದ್ ಪಂಡ್ರೆ ತಪ್ಪವಂದು ಅವೇ ರೀತಿ ಒಂಜಿ ಹಳೆ ಬೇರು ಹೊಸ ಚಿಗುರು ಕೂಡಿದರೆ ಮರ ಸೊಗಸು ಪನ್ಪೇರು ಅಂಚೆನೆ ಆ ಬೇರಿಗೆ ಆ ಒಂಜಿ ಹೊಸ ಚಿಗುರುಲು ಪಂಡ ಹೊಸತು ಪೂರ ನಮ್ಮ ಜವನೀರು ಸೇರಿಂಡನೆ ಆ ಒಂಜಿ ಮರ ಒಂಜಿ ಭಾರಿ ಪೊರ್ಲಾದ ನಂಗೆ ತೋಜರೆ ನಂಗೆ ಸಾಧ್ಯ ಉಂಡು ಅಂಚ ಏನಿರ್ದಾತ್ರ ಈ ಒಂಜಿ ಆ ನಮ್ಮ ದುಂಬುದ ಬೇರಿನ ಅವೇನು ನಮ್ಮ ಪೂರ ನೆನಪು ಮಂತೊಂದು ಐಕ್ ನಮ್ಮ ಹೊಸತ್ತು ನಮ್ಮ ಚಿಗುರ್ಲೇನು ಪೂರ ಪುಟ್ಟ ಒಂದು ಈ ಒಂಜಿ ಮರ ಒಂಜಿ ಪೊರ್ಲುಡು ಬೆಳೆಯರ ಸಹಕಾರ ಮಂತಿನಂಚಿನ ನಮ್ಮ ಮಾತಾ ಸಂಘದ ನಮ್ಮ ಸಮಾಜದ ಮಾತಾ ನಮ್ಮ ಬಂಧುಲೆಗ್ ಈ ಒಂಜಿ ಸಂದರ್ಭಡಿ ಯಾನು ವಂದನೆನು ಅರ್ಪಿಸಾರೆ ಮನಸ್ಸು ಮಂತೊಂದುಲ್ಲೆ ಅವೇ ರೀತಿ ಬಂದುಲೆ ಇತ್ತೆ ನಮ್ಮ ವೇದಿಕೆ ಇಡ್ತಿನಕುಲು ಪಂಡೇರು ಸಂಸ್ಕಾರ ಕೊರಡು ಸರಿ ನಮ್ಮ ಜೋಕ್ಲಿಗೆ ನಮ್ಮ ಏತು ಸಂಸ್ಕಾರ ಕೊರ್ಪ ಆತು ದಾದಾಪುನ್ ಪಂಡ ನಮ್ಮ ಸಮಾಜ ಎಡ್ಡೆ ರೀತಿಡು ಬೆಳೆಯರ ಒಂಜಿ ಸಾಧ್ಯ ಆಪುಂಡು ಇತ್ತೆ ಹೆಚ್ಚಿನ ಒಂಜಿ ಅಪ್ಪೆಲ್ಲಿ ಇತ್ತಿನಿಡ್ದಾತ್ರ ಒಂಜಿ ಒರಿ ಕಾಸ ಆವಡಿತ್ತನಿಗೆ ಒಂಜಿ ಸಾಲ ಆವಡಿತ್ತನಿಗೆ ಅಂಚ ಆಯ್ದಾದ ಮನ್ಪೆ ಆಯ್ನ ಒರಿಯನ ಇಲ್ಲಾಗ ಪೋಪೆ ಭಾರಿ ಜೋರುಡು ಪೋಪೆ ಆಯ್ನ ಇಲ್ಲಾಗ ಪನಂದೆ ಪೋಪೆ ಪೋದುದಾದ ಮನ್ ಭಾರಿ ಬೆಚ್ಚಡುಪೆ ಕಾಸ ಆವಡು ಕೊರ್ತಿಜೆ ಒಂದು ಅಂಚೆ ಪೋದಾನಗ ದಾದಾಂಡು ಬಾಕಿಲ್ ದೆಪ್ಪೆ ಬೊಟ್ಟುವೆ ಬೊಟ್ಟುದಾನಗ ಬಾಕಿಲ್ ದೊತ್ತು ತೂನಗ ಒಂಜಿ ಎಲ್ಲಿಯ ಪೊಣ್ಣು ಬಾಲೆ ದಾದ ಮನ್ಪೊಲ ವಾಯನ ಮಗಲ್ ಸಾಲ ಆವಡಿತ್ತಿನ ಆಯನ ಮಗಲ್ ಆಲ್ ದಾದ ಮನ್ಪೊಲ ಬಾಕಿಲ್ ದೆತ್ತದು ಭಾರೀ ಪೊರ್ಲುಡು ಪಾತೇರುವರು ಬಲೆ ಮಾಮ ಉಲೆ ಬಲೆ ಕುಲ್ಲುಲೆ ದಾದೇರಿಗೆ ನೀರು ಬೋಡೆ ಅತ್ತಂಡ ಪೊಪ್ಪ ಇಜ್ಜೇರು ಅಮ್ಮ ಅಂಚಿ ಪೋತೇರು ಪಂದು ಭಾರೀ ಒಂಜಿ ಪೊರ್ಲುಡು ಭಾರೀ ಶೋಕುಡು ಪಾತೇರುವಲ್ ಐನು ತೂನಗಂಬೆಗ ದಾದಾಂಡು ಮೇನ ಕಾಸ್ಕೆ ಅಂದ್ರೆ ಬತ್ತಿನ ಪೂರಂಬೆಗ ಮರತು ಪೋಂಡು ಆ ಬಾಲೆಗೊಂಜಿ ಕೊರ್ತಿನಂಚಿನ ಆ ಒಂಜಿ ಸಂಸ್ಕಾರದ ದಾತ್ರ ದಾದಾಂಡು ಪಂಡಂಡ ಮೇನ ಮನಸ್ಸೇ ಅಲ್ಪ ಪರಿವರ್ತನೆ ಆಂಡು ನನ್ನ ಇಂಚಿನ ಒಂಜಿ ಸಂಸ್ಕಾರ ಕೊರ್ನಂಚಿನ ಆಯನ ಇಂಬೆಲೆ ದಾದದುಪ್ಪೆ ಇಂಬೆಲೆ ದಾಯಿ ಒಂಜಿ ಅಂಚಿನ ಒಂಜಿ ವ್ಯಕ್ತಿ ಆದ ಉಪ್ಪಯೇ ಇಂಬೆಲೆ ಒಂಜಿ ಎಡ್ಡೆಂತಿನ ಆದ ಉಪ್ಪೆ ದಾದನ ಒಂಜಿ ಸಮಯ ಸಂದರ್ಭ ಆಗಿ ಅಂಚ ಆದುಪ್ಪು ಪನ್ಪುನ ಒಂಜಿ ಮನೋಭಾವ ಆಗ ಅಲ್ಪ ಬರ್ಪುಂಡು ಇತ್ತೆ ನಮ್ಮ ಮಹಿಳೆಯರಿಗೆ ಪನ್ನಗ ನಮ್ಮ ಆಂಜೋಲಿಗೆ ಒಂಚೂರು ಬೇಜಾರು ಅವದಾನೆ ಆಂಜೋಲ್ ಅಂಚೆನೆ ಇತ್ತೆ ಏಪಲ ನಮ್ಮ ಜೋಕ್ಲೆಗ್ ನಮ್ಮ ಪ್ರೀತಿ ಕೊರ್ಪ ಅಪ್ಪೆನ ಪ್ರೀತಿ ಅವು ನಮ್ಮ ಇಲ್ಲದ ಚಾವಟಿಡು ತೋಜುಣಿಗೆ ಆಂಡ್ ಅಮ್ಮೇರ್ನ ಪ್ರೀತಿ ಅವು ಬಾಕಿಲ್ದ ಎಡೆಟುಪ್ಪುಣಿಗೆ ಪಂಡ ಅಮ್ಮೇರ ದಾದ ಮನ್ಪೆ ಪಂಡ ಆಯೆ ಮಗನ ದಾದ ಮನ್ಪುಂಡ ಓಪನ್ ಆದಾಯೆ ಆಗ ಪ್ರೀತಿ ಮಲ್ಪುಜೆ ಆಂಡ ಮನಸ್ಸಿಡು ಎನ್ನ ಮಗೆ ಒಂಜಿ ಎಡ್ಡೆ ಆವಡು ಎನ್ನ ಮಗೆ ಒಂಜಿ ಎನ್ನ ಊರುಗೊಂಜಿ ಎಡ್ಡೆ ಒಂಜಿ ಮನುಷ್ಯ ಆವಡು ಪನ್ಪುನೊಂಜಿ ಎಡ್ಡೆಪ್ಪುಗೋಸ್ಕರ ಎಡ್ಡೆಪ್ಪುನ ಎನ್ನೊಂದೆ ಆಯೆ ಭಾರೀ ಭಂಗ ಬತ್ತದ ಆಯನ ಸಂಸಾರನೊಂಜಿ ದಾದ ತೂವೊಂದುಪ್ಪೆ ಆಯ್ನ ಒಂಜಿ ಅಮ್ಮೆ ಆಯ್ನೆ ಆಯೆ ಎಲ್ಲೊಪ್ಪುನಗ ಮಗಕ್ಕೆ ದಾದ ಮನ್ಪೆ ಪಂಡ ಆಯೆ ಪ್ರತಿ ಒಂಜಿ ಮನ್ಪುನ ತಪ್ಪುಲೆನ್ ಪ್ರತಿ ಇದ್ದೊಂದು ಆಗ ನೆರೊಂದು ಆಕೊಂದು ಅಂಚಪುರ ಉಪ್ಪೆ ಅಪ್ಪ ಬೊಕ್ಕ ಮಲ್ಲಾಯ್ ನೆಡ್ದು ಬೊಕ್ಕಲ ಒಂಜಿ ಜವನೆ ಆಯ್ ನೆಡ್ದು ಬೊಕ್ಕ 22 ವರ್ಷ ಕರಿ ನೆಡ್ದು ಬೊಕ್ಕಲ ಅಮ್ಮೆ ಆಗ ನೆರ್ಪೇಂದು ಪಣ್ಣಂಡ ಅಪ್ಪಗ ಅಮ್ಮೆರು ಮಗಟ ಕೇನ್ವೆ ನಿಕ್ಯಾನ್ ನೆರ್ಪೆತ್ತ ಮಗ ದಾಯಗ ಐ ಕಾಯ ಪನ್ಪ ಎಲ್ಲಿಯ ಪುನಗೆ ನೆರೊಂದಿತ್ತಾರೆ ದಾಯ ಪಂಡೆ ಆಮೇಲೆ ಎಡ್ಡೆ ಸಾದಿಡು ಪೋಡು ಬಂದು ಪನ್ನೊಂದುಪ್ಪೆ ಐಕ್ ಅಮ್ಮೇರು ಪನ್ಪೆ ಇತ್ತ ದಾಯಿಗೆ ನೆರ್ಪೆ ಅಂದು ಪನ್ಪೆ ಆ ಅಮ್ಮೆ ದಾದ ತೂಪೆಂದು ಪಂಡ ಮಗೆ ಇತ್ತೆಲ್ಲ ಯಾನ್ ಪಾತ್ಯನಗ ಎಲ್ಲಿಯಪ್ಪನಗ ವಾರೀತಿಡಿ ಎಂಕ್ ಪ್ರತಿಕ್ರಿಯೆ ಕೊರೊಂದಿತ್ತೇನೆ ಪಂಡ ಎಂಚ ತಗ್ಗದು ಬಗ್ಗದು ಯಾನ್ ಪಂಡಿನ ಪಾತ್ಯನಿಕೆ ಎಂದು ಮನಸಾರ ಐನು ನಡಪ ಒಂದಿತ್ತೇನ ಇತ್ತೆ ಮಲ್ಲಾಯನೇರ್ದು ಬೊಕ್ಕಲ ಅಂಚೆನೆ ಉಲ್ಲೆಂದು ಪಂಡಾಂಡ ಆಯೆ ಯಾನ್ ಎಲ್ಲೆಡು ಕೊರ್ನಂಚಿನ ಆ ರೀತಿದ ಸಾದಿಡು ಆಯ್ ನಡತೊಂದು ಬೈದೇ ಪಂದು ಅಮ್ಮೆರೆ ಗೊತ್ತಾಪುನಿಗೆ
ಐಕೋಸ್ಕರ ದಾದ ಮನ್ಪೆ ಪಂಡ ಅಮ್ಮೇರು ಆ ರೀತಿಯ ತುಪ್ಪೆ ಐದಾತ್ರೆ ಅನ್ ಜೋಕ್ಲೆ ಪನ್ಪುನಿ ಒಂಜಿ ಪನ್ಪೆ ಪಂಡ ಅಪ್ಪೆ ಅಮ್ಮನ ಏಪಲ ಅಪ್ಪೆ ಅಮ್ಮೆ ನೆರ್ಪೇರು ಅತ್ತನ ಅಪ್ಪೆ ಅಮ್ಮೆ ದಾದಾಳ ಪನ್ಪೇರನ್ನು ಪಂಡ ಅವು ನಮ್ಮ ಹಾಳುಗತ್ತು ಜೋಕ್ಲೆ ಅವು ನಮ್ಮ ಎಡ್ಡೆಗೆ ಪನ್ಪುನಿ ಅಕಲ್ನ ಅನುಭವದ ದಾತ್ರ ಅಕುಲು ಒಂಜಿ ಜೀವನಡು ಎಂಚಿನ ಪೂರ ಅನುಭವಿಸಿದರ ಐತ ಆಧಾರದ ಮಿತ್ತು ಜೋಕ್ಲೆಗೆ ಪನ್ಪರೆ ಹೊರತು ಬೊಕ್ಕ ಜೋಕ್ಲ ಮಿತ್ತದ ವಾ ರೀತಿದ ದ್ವೇಷದಲ್ಲ ಅತ್ತು ಪನ್ನೊಂದು ಯಾನಿ ಸಂದರ್ಭ ಪನ್ಪೆ ಅಂಚ ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಒಂಜಿ ಪೊರ್ಲದ ಕಾರ್ಯಕ್ರಮ ನೇಟೊಂಜಿ ಎಂಕೊಂಜಿ ನಮ್ಮ ಈಶ್ವರನ್ನೇ ಮೊರಣ ಇಲ್ಲ ಬತ್ತಿತ್ತೇರು ಇಲ್ಲ ಬತ್ತದೊಂಜಿ ಈರೊಂಜಿ ಕಾರ್ಯಕ್ರಮಕ್ಕೆ ಬರೋಡು ಪಂದು ಬಂಡೇರು ಭಾರಿ ಒಂಜಿ ಖುಷಿಟಿ ಯಾನ ಈ ಕಾರ್ಯಕ್ರಮಕ್ಕೆ ಬರ್ರೆ ಒಪ್ಪಿಯೇ ನಮ್ಮ ಒಂಜಿ ಈ ಸಮಾಜ ನಲ್ಲ ಒಂಜಿ ಗಟ್ಟಿ ಆವಡು ಅವೇ ರೀತಿ ನಮ್ಮ ಸಮಾಜಡು ಬೇರೆ ಬೇತೆ ಬೇತೆ ರೀತಿದಾದಂಥ ನಮ್ಮ ಬಿಲ್ಲವ ಸಮಾಜ ವಾ ರೀತಿ ಅಶಕ್ತರಿಗೆ ಅತ್ತಂದ ವಿದ್ಯಾರ್ಥಿಗಳಿಗೆ ಅತ್ತಂದ ಪಾಪದಕ್ಲಿಗೆ ವಾ ರೀತಿಯ ಸಹಕಾರ ಮಂತದು ಈ ಒಂಜಿ ಸಮಾಜಡು ಭಾರಿ ಒಂಜಿ ಎಡ್ಡೆ ಒಂಜಿ ಪುದರ್ನ ಪಡೆತಂದ ನನಲಾತ್ ಅಂಚನೆ ಹೆಚ್ಚನೆ ಒಂಜಿ ಒಂದು ಸೇವೆನ ಮನ್ಪುನಂಚಿನ ಯೋಗ ಭಾಗ್ಯನ ಆ ನಾರಾಯಣ ಗುರುಕುಲು ಈ ನಮ್ಮ ನಾರಾಯಣ ಗುರು ಬ್ರಹ್ಮ ಸಮಾಜಕ್ಕೆ ಕೊರಡು ಪಂದಕೇನೊಂದು ಈ ಒಂಜಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮಡ್ ಒಂಜಿ ಪಾತ್ರರಡ್ ಅವಕಾಶ ಮಂತ್ಕೊರ್ನಂಚಿನ ಮಾತಾ ಎನ್ನ ಬಂಧುಲೆಗ್ ಮನಪೂರಕವಾದ ಸೊಲ್ಮೈ ಸಲ್ದೈತ ಮಂತೊಂದುಲ್ಲೆ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಮಟ್ಟಡು ಉಪ್ಪೋಡು ಪನ್ಪುನ ಎಡ್ಡೆ ಪಾತೆರನ್ನು ಸಲಹೆ ಸೂಚನೆ ಮನಕ್ಕಾತರ ಕೊರ್ದು ಇನ್ನಿತ ಕಜ್ಜಗು ಎಡ್ಡೆಪ್ಪನು ಬಯಕಿನ ಕಲ್ಪಾದಿ ಶ್ರೀಮತಿ ಮಮತಾ ಸತೀಶ್ ಕುಮಪಾಲ ಇರೆಗೆ ಸೊಲ್ಮೇಲು ಬಂದುಲೆ ನನ್ನ ದುಂಬಗ್ ಮಿತ್ತರ್ಮೆದ ಕಜ್ಜಡು ಇನ್ನಿತ ಸಭಾ ಕಜ್ಜದ ಗುರುಕಾರ್ಮಿರ ವಹಿಸೇರ್ನ ಶ್ರೀ ಗೋಪಾಲ್ ಪೂಜಾರಿ ವೀರನಗರ ಗುರುಕಾರ್ಲು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಪ್ರಕಾಶನ ಚಾರಿಟೇಬಲ್ ಟ್ರಸ್ಟ್ ಪಡೇಲ್ ಮಂಗಳೂರು ಮೇರೆ ನಡೆದು ಗುರುಕಾರ್ಮೆದ ಪಾತೆರಗ್ ಈ ಪೊರ್ತುಡು ಆರೇನು ಪಾತೆರದ ಕಟ್ಟೆಗೆ ಭಿನ್ನಯ ಮಂತೊಂದುಲ್ಲ ಆರು ಮಲ್ತಿನ ತ್ಯಾಗ ಆರ್ಕೊನ್ನ ಜನಕ್ಲೆ ಸಂದೇಶ ಎಂಚಂಡು ಪಂಡ ದೀಪ ಪೊತ್ತನಗ ಎಣ್ಣೆಲ ಬತ್ತಿಲ ಎಂಚ ಅವು ಕರಂಚಿದು ಜನಕ್ಲಿಗೆ ಎಂಚ ಬೊಲ್ಪ ಕೊರ್ಪುಂಡ ಅವೇ ರೀತಿ ಅರ್ನ ಜೀವನಡು ತ್ಯಾಗ ಮಂತದ್ದು ಇನಿ ನಂಗೆ ಒಂಜಿ ಒಟ್ಟುಗು ಕೂಡ ಅಂಚಿನ ಆ ಶಕ್ತಿಲ ಅರ್ನ ತಿಳುವಳಿಕೆಲ ನಕ್ಕು ಕೊರ್ದು ಕೊರ್ನೆಡ್ದವರ ನಮ್ಮ ಈ ಸಂಘಟನೆ ಮಲ್ತದ್ದು ಜನಕ್ಲ ಸೇವೆ ಮಲ್ಪುನ ಅಂಚಿನ ಅವಕಾಶ ತಿಕ್ಕದು ಐಕ್ ಬೋಡ ಅದು ಅರ್ನ ಪಾದ ಮುಟ್ಟದು ನಮಸ್ಕಾರ ಮಲ್ಪುನ ಅಂಚಿನ ಕೆಲಸ ನಂಗೆ ಮಾತಿರಕ್ಲ ಅವು ಮಾತ್ರ ತಂದೆ ಈ ವೇದಿಕೆಡು ಮಾತೆಲ್ಲ ಪತ್ತಿರೇದು ಬಹುಶಃ ಯಾನು ಎಂಕ ಬಾರಿ ಎಡ್ಡೆ ಲೇಬಂಡ ಎಂಕದೆಲ್ಲ ಪಾತೆರಜಿ ಯಾನು ನೆಂದಿತ್ತೆ ನಾನು ಸುರುವಳ ಪಾತೆ ಪಂಡ ಯಾಂದಾದ ಪಾತೆ ಉಂಟು ಮಾತೆಲ್ಲ ಪಾತೆರದವರ ಎಂಕ ಬೇಗ ಪಾತೆದು ಬೇಗ ಮುಗಿಪೋಯಿ ಆ ರೀತಿ ಎಂಕೊಂಜಿ ಈ ಸಂಘದ ಅಧ್ಯಕ್ಷ ಸ್ಥಾನ ಕೊಡ್ತೇವೆ ಆಂಡ ಈತ ಮಾತ ನಮ್ಮ ವೇದಿಕೆಡಿತಿನ ಎನ್ನ ಹಿರಿಯರಕ್ಕಲು ಅಂಚನೆ ಮಸ್ತ್ ಶ್ರಮಜೀವಿನಕ್ಕಲು ಅಂಚನೆ ಹಾಕಲು ಮಸ್ತ್ ಸಂಸ್ಥೆಡು ಕೆಲಸ ಮಂತೊಂದಿರಕ್ಕಲು ಭಾರತ ಅಡಿನಕ್ಕಲು ಈ ರೀತಿಯಲ್ಲಿ ಮಾತ ಪಾತೆ ಇದ್ದಾರೆ ಅಕ್ಲೆಗಳ ಕೂಡ ಎನ್ನ ಹೊಂದಿಸ ಒಂದು ಬಹುಶಃ ಈ ಬಿಲ್ಲವ ಸಂಘ ಕೊಲ್ಲಿಯಡು ಒಂದು ಎರಡು ಈ ಮೂಜಿ ವರ್ಷದ ದುಂಬದನ್ನ ಆನಂದೇರು ಬತ್ತು ಬಂಡೇರು ಇರುವರ ಬರುಡು ಇಂಚಿ ಎಂಕ್ಲ ಸಂಗತಿ ಇಂಚ ಉಂಡು ಒಂದು ಯಾಕೆ ಬರ್ಪೆ ಪನೊಂದಿತ್ತೆ ಆ ಬರ್ಪುನ ಆ ಸಮಯ ತಿಕ್ಕಿದಿಜಿ ಅವತ್ತಂದೆ ಏಪಲ ಸಭೆಟ್ ಕುರುನಾಗ ಹೊರ ಎಕ್ಕದೇನಂತ ತಗೊಂಡಿತ್ತೇರಿ ಮೇರು ಉಳ್ದೇರ ಬಂದೆ ಆ ರೀತಿ ಇನ್ನು ಒಂಜಿ ಅವಕಾಶ ತಿಕ್ಕದಂಡೆ ಇನ್ನು ಬೈದೆ ಬಹುಶಃ ಇನ್ನು ಮಾತೆಲ್ಲ ವೈಯಕ್ತಿಕವಾದ ನಮ್ಮ ಭೂಮಿನಿ ಕಲವೆಂದು ಇಲ್ಲ ಮಸ್ತ್ ನಮ್ಮ ಹಿರಿಯರಕ್ಕಿಂದ ಭೂಮಿಲಿ ಇತ್ತಡು ಅಂಡ ಸಮಾಜ ಸೇವೆಗೆ ದಾದ ಕೋಡು ಬಂಪಿನ ಹಾಕ್ಲಿಕ್ಕೆ ಆಲೋಚನೆ ಜನದನ್ನು ಅಂಚದು ನಮ್ಮ ಭೂಮಿಲಿ ಮಾತಾಡ್ಬೋತುಂಡು ಇನ್ನು ನಂಗೆ ಈ ಸಮಾಜ ಸೇವೆ ಮಾಡ್ಬೋಡ ಕೊಂಚ ಕಾರ್ಯಾಲಯ ಬೋಡಲ್ಲ ಇನ್ನೊಂದು ಜಾಗದ ಪುನಃ ಭಾಳ ಕಷ್ಟ ಆಗ್ತದೆ ಅಂಚಿನ ಸಂದರ್ಭಗಳು ಈ ಕೊಲ್ಲಿಯ ಬಿಲ್ಲವ ಸಂಘದ ಪದಾಧಿಕಾರಿಗಳು ಅವು ಯಾರು ಪಂಡೇಕರ ಇನ್ನು ಮಾತ್ರ 42 ವರ್ಷದ ತುಂಬ ಅಡಿಪಾಯ ದಿನಗಳು ಕೂಡ ಆಯ್ತಾ ಒಂಜಿ ಎಡ್ಡೆಪ್ಪುಗು ಅಕ್ಕಳು ಮಾತ್ರ ಕೆಲಸ ಮಂದಿನಕ್ಕಳು ಇನ್ನು ಆ ಈತ ಮಲ್ಲೊಂಜಿ ಆ ಜಾಗನದ ಎಪ್ಪಡಂಡ ಅಕ್ಕಳು ಬೈದಿನ ಅಕ್ಕಳು ನಡತಿದ್ದಿನ ಅಕ್ಕಳು ಇಲ್ಲ ಬಾಕಿಲು ಪೋತಿನ ತರ ತಗ್ಗ ಒಂದು ಇತ್ತದು ಏತ್ ಮಾತ್ರ ಬಲ್ತೇರು ಪಂಡದ ಆ ಅಕ್ಕಲೆ ಮಾತ್ರ ಗೊತ್ತಂದೆ ನಂಗೆ ಗೊತ್ತಾಗ್ಬಿಟ್ಟು ದಯಪಂಡ ಹೆಂಗುಲ್ಲ ಈ ರೀತಿ ಒಂಜಿ ಜಾಗಗಳೆಡೆ ಇಂಚ ಆಪುಂಡು ನಮ್ಮ ಇದು ಮಾತ್ರಲ್ಲ ಎದುರುಕೊಲ್ದಿನ ಅಣ್ಣನಕ್ಕಲಾಡು ಹಕ್ಕನಕ್ಕಲಾಡು ಇನ್ನು ನಮ್ಮ ಈ ಸಮಾಜದ ಸೇವೆ ಮಲ್ಪಡಂಡ ನಮ್ಮ ಅಪ್ಪೆಮ್ಮನಕಲು
ಅಕ್ಲಿಗೆ ಸಾಂಕೇರನೇ ಬಂಗಾತಿನ ಪೊರ್ತಿತ್ತಂಡು ಜೋಕ್ಲೇನು ಮಲ್ಲ ಮಲ್ಪಂಚಿನ ವಿದ್ಯೆ ಕೊರಿಯೆಲ್ಲ ಕಷ್ಟ ಆಗ್ತದೆ ಈ ಕಾಲ ಇತ್ತ ನಮ್ಮ ಸಾಧಾರಣ ಮಾತ ವಿದ್ಯೆ ಕೊರಪ ಅಣ್ಣ ಬುದ್ಧಿ ಒಂಚೂರು ಹೆಚ್ಚು ಕಮ್ಮಿ ಉಪ್ಪುಂಡು ಅಪ್ಪಾಗ ವಿದ್ಯೆ ಇಜ್ಜಂಡು ಬುದ್ಧಿವಂತಿಗೆ ಒಂಚೂರು ಜಾಸ್ತಿ ಇತ್ತು ಆ ಪೊರ್ತುಡು ಇನ್ನು ನಮ್ಮ ದಾಯಿ ಈ ಕೆಲಸ ಮಲ್ಪೊಡು ಪಂಡ ನಮ್ಮ ಅಪ್ಪೆಮ್ಮನ ಋಣ ತೀರ್ಸೋಡಂಡ ಈ ಸಮಾಜದ ಒಟ್ಟುಗೆ ಅಪ್ಪೆಲ್ಲನ ಅಣ್ಣನಕ್ಕನ ಜೋಕ್ಲನ ಮಾತ ಒಂಜಿ ಸೇವೆ ಮಲ್ಪದ ಅಕ್ಕಲ ಪುದ ಅಪ್ಪೆಮ್ಮನ ಸೇವೆ ಸಂದಾಯರಣ ಈ ಒಂಜಿ ಜಾಗಡು ಒಂಜಿ ನಂಗೆ ಸಾಧ್ಯ ಈಗ ನಂಗೆ ನೆಟ್ಲ ಅಪ್ಪೆಮ್ಮನ ಋಣ ಸಂದಾಯರ ಭಾರಿ ಕಷ್ಟ ಆಯ್ತವರ ಇಂಚಿನ ಕೆಲಸನೂ ನನ್ನಾತ್ ಮಲ್ಪಲೆ ಈ ಜಾಗಡೆ ಬಹುಶಃ ನನ್ನ 48 ವರ್ಷ ಆತನೆ ಇದನ್ನೇ ಪಂಡೇರಿ 5 ವರ್ಷದ ಉಲಾಯಿ ಈ ಕೆಲಸ ಕೈ ಪಾಡಲೆ ಅವು ಮಾತ್ರ ತಂದೆ ನಮ್ಮ ಇಡೀ ಬಿಲ್ಲವ ಸಮಾಜ ಇದು ಹಿಂದೂ ಸಮಾಜ ಕೂಡ ನಮಗೊಂದು ಪಿಡುಗು ಹೆಂಚಿನ ಪಂಡ ದೇವರನ್ನು ನಂಬುದು ಅಕ್ಲೇನ ಸೇವೆ ಮಾಡ್ತದೆ ಹತ್ತಂದ ಮದಿಮೆದ ಪೊರ್ತುಡು ಮದುರೆಂಗಿದ ಅವಡು ಆಯ್ತಾ ಗಮ್ಮತ್ತ ಅವಡು ಪುಟ್ಟಿನ ಪರ್ಬ ಉಪ್ಪೇರೆ ಯಾರು ನೆಕ್ಕ ಮಾತೆಕ್ಕಲ ಒಂಜಿ ಭಾರಿ ಖುಷಿಟ್ಟು ಪಂಡ ನಮ್ಮ ಮಲ್ಪುನ ಮದ್ಯಪಾನ ಸೇವೆನೇ ನಿಜವಾದ ತಪ್ಪು ನೇನು ಸುರುಟು ಉಂತಾಂಡ ನಂಗೆ ದುಮ್ಮದ ದಿನಟ್ಟು ಇಂಚಿನ ಕೆಲಸ ಮಲ್ಪರೆ ಭಾರಿ ಭಂಗವಾನ್ ಈ ಕಾಲ ದೇಪಂಡ ದುಂಬಂಚದ ಸಾಲೆ ಪೋಂಡ ಒಂಜಿ ಸ್ಲೇಟ್ ಕಣರೆ ಬಂಗೈತಿನ ಕಾಲ ಇತ್ತಂಡು ಇನಿ ಅಂಚತ್ತೆ ಇನಿ ಎತೆ ಸಂಘ ಸಂಸ್ಥೆಲು ಸರ್ಕಾರ ಏತಲ ಒಂಜಿ ಸಹಾಯ ಮಲ್ತೊಂದುಂಡು ಆಂಡ ನಂಗೆ ಆ ಕಲ್ತದು ಸಮಾಜೋಡು ಕಲ್ಪುಣಿ ಬೇತ್ರೆ ಇದೇ ತಿಕ್ಕುನ ವ್ಯವಸ್ಥೆ ಬೇತಾದುಂಡು ಅಡ್ಲಿ ಆನ್ ಬಿಲ್ಲವ ಸಂಘದ ಯುವಕೆ ಡಬನ್ಪುಣಿ ಹಿರಿಯಕ್ಲ ಅದು ಪೆರಿಯಾರು ನಮ್ಮ ಒವೇ ಒಂಜಿ ವಿಚಾರ ಇತ್ತಂದಂಡಲ್ಲ ಒವೇ ಖುಷಿ ಪಡೆಯೋಣಲ್ಲ ಮದ್ಯಪಾನ ಅವತ್ತಂದೆ ನಂಗೆ ಬರ್ಪಣಂಚಿನ ಆ ಸೀಕ್ ಆ ಪುಗೆರೆ ಬೊಕ್ಕೊಂಜಿ ಇಂಚಿನಳ ಇತ್ತಂಡ ನೇರವಾದ ಬಾಯಿಗೆ ಪಾಡ್ದು ಸೀಕ್ ಸಂಕಟ ಜೊತ್ತೊಂಡ ಬದಲು ದೇಕ್ ಬಂಡ ಯಾನು ಕೆಲವು ರಿಟೈರ್ಡ್ ಆಯ್ತು ನಾ ಪೊರ್ತುಡು ಒದ್ದದ ಒಂಜಿ ಕೆಲವು ಲಕ್ಷ ರೂಪಾಯಿ ತಿಕ್ಕಂಡ ಆರು ಒಂದೇ ದಿನ ತೊಲೈ ಆ ದುಡ್ಡು ಆಸ್ಪತ್ರೆಗೆ ಮುಗಿತಿದ್ದ ಮಣ್ಪಂದ ಕುಲ್ವೇರು ಜೋಕ್ಲೆ ಕೊರ್ಪುಣಂಚಿನ ಕೂಡ ಶಕ್ತಿ ಇಜ್ಜಿ ನೇರ ಮಾತ ಕಷ್ಟ ನಮ್ಮ ತೆರೆಯೊಂದು ದುಂಬದ ದಿನಟು ನಮ್ಮಲ ಈ ಸಮಾಜಡು ಬದುಕೋಡಂಡ ಭಾರಿ ಕಷ್ಟ ಉಂಡು ದೇವಂಡ ನಮ್ಮ ಈತೆ ಪಾತೆರ್ನ ಯಾರಂದು ನಮ್ಮ ಮಾತೆರ ಒಟ್ಟು ಕೊಡ್ದು ನಂಗೆ ತಿಕ್ಕುನ ಹಕ್ಕಿ ಹೆಂಚಿನ ನಂಗೆ ಸವಲತ್ತು ಹೆಂಚಿನ ನಂಗೆ ಏರ್ಲಾವು ನಮ್ಮ ಬದುಕುನ ರೀತಿ ಹೆಂಚಿನ ಈ ಸಮಾಜೋಡು ನಮ್ಮ ಕಲ್ಪೋಡು ಕೆಲಸದ ಓಡು ಅತ್ತನ ಒಂಜಿ ವ್ಯಾಪಾರ ಮಲ್ಪೆರೆ ಯಾರು ಒಂಜಿ ಉದ್ದಿಮೆ ಸ್ಟಾರ್ಟ್ ಮಲ್ಪೆರೆ ಯಾರು ಅತ್ತನ ಒಂಜಿ ಕೆಲಸ ಮಲ್ಪೆರೆ ಯಾರು ನಿಟ್ಟು ಪ್ರತಿ ಒಂಜಿಲ ಭಾರಿ ಚಾಣಕ್ಯಡು ಮಲ್ಪಂಚಿನ ಆ ಬುದ್ಧಿಶಕ್ತಿ ನಂಗೆ ಬರಡು ಈ ಬುದ್ಧಿಶಕ್ತಿ ಆ ನಾರಾಯಣ ಗುರುವರೆಲ್ಲ ನಮ್ಮ ನಂಬಿನಂಚಿನ ದೇವರು ಮಾತೆಲ್ಲ ನಂಗೆ ಆಶೀರ್ವಾದ ಮಲ್ಪಾಡು ಪಂಡದು ಏನಾರಡಬಾದ ಸೋಲ್ಮೇಲು ಇನ್ನಿತ ಸಭಾ ಕರ್ಜದ ಗುರುಕರ್ಮೆನ ವಹಿಸಿದ ಗುರುಕರ್ಮದ ನಿಲೆಟ್ಟು ಎಡ್ಡೆಪುತ ಪಾತೆರನ ಗೋಪಾಲ್ ಪೂಜಾರಿ ವೀರನಗರ ಇರೆಗೆ ಸೋಲ್ಮೇಲು ಇನಿ ಹಿರಿಯಾಕ್ಲ ನಿಲೆಟಿ ಪಂಡಿನ ಪಾತೆರ ಖಂಡಿತ ನಮ್ಮ ಸಮಾಜದ ಕಿರಿಯಾಕ್ಲೆಗೆ ದಾರಿದೀಪ ಆದುಂಡು ಮೋಕ್ಯದ ಬಂಧುಲೆ ಒಂಜಿ ವಿಷಯ ನಿಕ್ಲ ಗಮನ ಈ ಪೊರ್ತುಡು ಇಚ್ಛೆ ಪಡಪೆ ನಮ್ಮ ಇನ್ನಿತ ಸಭಾ ಕಜ್ಜದ ಗುರುಕಾರ್ಮೆನ ವಹಿಸಿನ ಶ್ರೀ ಗೋಪಾಲ್ ಪೂಜಾರಿ ವೀರನಗರ ಮೇರು 50,000 ಪಣವನ್ನು ನಮ್ಮ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯಾನಕ್ಕೆ ದಾನವಾದ ಕೊರಂದುಲೆರೆ ಅರೆಗೆ ಸರ್ವ ಬಂಧುಲೆನ ಪರವಾದ ಬೊಗ್ಗಾರ ದಿಂಜಿ ಉಡಲ್ದ ಸೋಲ್ಮೇಲು ಬಂಧುಲೆ ಕಾರ್ಯಕ್ರಮನ ದುಂಬುಕೊನ ಒಂದು ಈ ಒಂಜಿ ಕಾರ್ಯಕ್ರಮಗೂ ಜಿಡ್ಡೆಡೆ ಓಲಗಾತಿನ ಮಾತ ಗಣ್ಯಾತಿ ಗಣ್ಯರಿಗೆ ಭಿನ್ನರಿಗೆ ಗೌರವದ ನೆಂಪುದ ಕಾಣಿಕೆ ಕೊರ್ದು ಮಾನಾದಿಗೆ ಮನ್ಪುನಂಚಿನ ಪೊರ್ತು ಈ ಒಂಜಿ ಕಜ್ಜನು ಗೋಪಾಲ್ ಕೊಂಡಾನ ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯ ಮೇರೆ ನಡಪಾದು ಕೊರಡು ಪಂದಕ್ಕೆ ಏನೊಂದಲ್ಲ ಮುಖ್ಯವಾದ ಇನ್ನಿತ ಗುರುಕಾರ್ಮದ ವಯಸ್ಸನ್ನಂಚಿನ ಶ್ರೀಯುತ ಗೋಪಾಲ್ ಪೂಜಾರಿ ವೀರನಗರ ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಪ್ರಕಾಶನ ಚಾರಿಟೇಬಲ್ ಟ್ರಸ್ಟ್ ಬಗಡಿಲ್ ಮಂಗಳೂರು ಮೇರೆಗೆ ನೆಂಪುದ ಕಾಣಿಕೆ ಕೊರ್ದು ಮಾನಾವಡು ಬಂದು ವಿನಂತಿ ಮಂತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡಿಡ್ ಮುಖ್ಯ ಮಲ್ಲ ಭಿನ್ನರಾದ ಪಾಲ್ಪಡೆಯಂಚಿನ ಶ್ರೀ ಚಂದ್ರಶೇಖರ ಅಧ್ಯಕ್ಷರು ಗೋಕರ್ಣನಾಥ ಕೋಪರೇಟಿವ್ ಬ್ಯಾಂಕ್ ಕುದ್ರೋಳಿ ಮೆರೆಗ್ಲ ನೆಂಪುದ ಕಾಣಿಕೆ ಕೊರ್ದು ಮಾನಾವಡು ಬಂದು ಭಿನ್ನಾಯ ಮಂತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ನನೋರಿ ಮಲ್ಲ ಭಿನ್ನಯಾದ ಪಾಲ್ಪಡೆಯಂಚಿನ ಶ್ರೀ ಸತೀಶ್ ಪೂಜಾರಿ ಮುಖ್ಯ ಕಾರ್ಯನಿರ್ವಹಣೆ ಅಧಿಕಾರಿ ಮೆರೆಗ್ಲ ನೆನ್ಪುನ ಕಾಣಿಕೆ ಕೊರ್ದು ಮಾನಾದಿಗೆ ಮನ್ಪೋಡು ಬಂದು ಭಿನ್ನಾಯ ಮಂತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಮಲ್ಲ ಭಿನ್ನರಾದ ಶ್ರೀ ರಾಜೇಶ್ ಕೆರೆಬೈಲು ಎಲೆಕ್ಟ್ರಿಕ್ ಕಾಂಟ್ರಾಕ್ಟರ್ ತೊಕೋಟು ಮೆರೆಗ್ಲ ನೆಂಪದ ಕಾಣಿಕೆ ಕೊಡ್ದು ಮಾನಾವಾಡು ಬಂದು
ವಿನಯ ಮಂತೊಂದುಲ್ಲ ಸಲ್ಮೇಲು ಬಂದುಲೆ ರಡ್ಡು ಲೆಪ್ಪೋಲೆ ಈ ಪೊರ್ತುಡು ನಿಕ್ಲ ಗಮನಗ ಗಣಪೆ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ ಕುದ್ರೋಳಿ ಮಂಗಳೂರು ನೇತ ಕುದ್ರೋಳಿ ತೀರ್ಥಾಟನೆ ಪಂಪನ ಕಾರ್ಯಕ್ರಮ ಇಂದುವೆ ಫೆಬ್ರವರಿ 21ನೇ ತಾರೀಕು ಕಾಂಡ ಒರ್ಮ ಗಂಟೆ ಹಿಡ್ದು ಮಂಗಳೂರು ರೈಲ್ವೆ ಸ್ಟೇಷನ್ ಹಿಡ್ದು ನೆಹರು ಮೈದಾನ ಮುಟ್ಟ ನಡಪೆರಡು ಅಲ್ತಿಡ್ದು ಶ್ರೀ ಕ್ಷೇತ್ರ ಕುದ್ರೋಳಿಗೆ ನಮ್ಮ ನಡಿಗೆ ಶ್ರೀ ಗುರುವಿನ ಅಡಿಗೆ ಪಂಪುನ ಕಾರ್ಯಕ್ರಮ ನಡಪೆರಡು ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಸಮಾಜದ ಮಾತಾ ಬಂಧುಗಳು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಪಾಲ್ಪಡೆದು ಬಂದು ಗೋಕರ್ಣನಾಥ ಕ್ಷೇತ್ರದ ಆಡಳಿತ ವರ್ಗ ವಿನಯ ಮಂತಂದುಂಡು ಅಂಚನೆ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ಆದಿದೈವ ಧೂಮಾವತಿ ಸಾಯನ ವೈದ್ಯರನ ಗುರುಪೀಠ ನೇಟು ವಾರ್ಷಿಕ ಜಾತ್ರಾ ಮಹೋತ್ಸವ ಇಂದುವೆ 25 ಫೆಬ್ರವರಿ ಬುಧವಾರ ಹಿಡ್ದು 1 ತಾರೀಕು ಮಾರ್ಚ್ 5 ಮುಟ್ಟ ನಡಪೆರಡು ಐದು ದುಂಬು ಫೆಬ್ರವರಿ 28 ತಾರೀಕು ಮಡಿಲು ಸೇವೆ ಪಂಪನ ಕಾರ್ಯಕ್ರಮ ನಡಪೆರಡು ಈ ಕಾರ್ಯಕ್ರಮಕ್ಕೆಲ್ಲ ನಮ್ಮ ಸಮಾಜದ ಮಾತ ಬಂದುಲ್ಲ ಮಲ್ಲ ಸಂಖ್ಯೆ ಪಾಲ್ಪಡಿದ ಈ ಕಾರ್ಯಕ್ರಮನ ಯಶಸ್ವಿ ಮನ್ಪಡು ಬಂದು ವಿನಯ ಮಂತೊಂದುಲ್ಲ ನೆಂಪುದ ಕಾಣಿಕೆ ಪಡೆಯನಂಚಿನ ಶ್ರೀಯುತ ಅಶೋಕ್ ಕುಮಾರ್ ಪಡ್ಪು ಅಂಚನೆ ನಮ್ಮೊಟ್ಟಿಗೆ ಮುಖ್ಯ ಮಲ್ಲ ಬಿನೆರಾದ ಶ್ರೀಮತಿ ಮಮತಾ ಸತೀಶ್ ಕುಂಪಲ ಶಿಕ್ಷಕಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಉಲ್ಲೇರು ಮೇರೆಲ್ಲ ನೆಂಪುದ ಕಾಣಿಕೆ ಕುರಿತು ಮಾನವಡು ಪಂದಕ್ಕೆ ಏನೊಂದಿಲ್ಲ ಬಂಧುಲೆ ಬೊಕ್ಕೊಂಜಿ ವಿಷಯ ಭಾರಿ ಪೆರ್ಮೆದ ವಿಷಯ ನಮ್ಮ ಸಮಾಜದ ಬಿಲ್ಲವ ಸೇವಾ ಸಮಾಜದ ಸ್ಥಾಪಕ ಸದಸ್ಯರಾಯಿನ ದಿವಂಗತ ಕುನ್ಯಪ್ಪ ಪೂಜಾರಿ ಮೇರ್ನ ಪುಳ್ಳಿ ಅಂಚನೆ ನಮ್ಮ ಸಂಘದ ಮಾರ್ಗದರ್ಶಕರಾಯಿನ ಪುರುಷೋತ್ತಮ ಅಡ್ಕ ಮೇರ್ನ 60 ವಿಜಿತ್ ಕೋಟ್ಯನ್ ಬಂಟ್ವಾಳ ಮೇರು ಜೀವ ಮಾಡು ಸುರುತ್ತ ಸರಿ ನಾಯಕ ನಟನೆ ಮಂತಿನ ಬೆಲ್ಲದ ಗಟ್ಟಿ ಪನ್ಪುನ ಸಿನಿಮಾ ಸುರುತ್ತ ನೇತ ಪ್ರೀಮಿಯರ್ ಶೋ ಒಮಾನ್ ದೇಶದ ಯಶಸ್ವಿಯಾದ ಬಿಡುಗಡೆ ಆತಂದು ನನ್ನ ಕೆಲವೊಂಜಿ ದಿನೊಟ್ಟು ತುಳುನಾಡದ ಈ ಮಣ್ಣಡು ನೇತ ಪ್ರದರ್ಶನ ಆಯರುಂಡು ಐತ ಒಂಜಿ ಯೂಟ್ಯೂಬ್ ಲಿಂಕ್ಲ ನಮ್ಮ ಯೂಟ್ಯೂಬ್ ಉಂಡು ಮಾತೇರ್ಲ ಈ ಒಂಜಿ ಲಿಂಕ್ನ ತೂದು ಐಕ್ ಬೆರಿಬೊಟ್ಟುನ ಕೊರಡು ಬಂದನೆ ಕಿಲ್ಡ ಭಿನ್ನಯ ಅಂತಂದುಲ್ಲೆ ನಮ್ಮ ಊರದ ನಮ್ಮ ಮಣ್ಣಡೆ ಬುಲೈನ ಈ ಒಂಜಿ ಬಾಲೆ ಈತ ಮಲ್ಲ ಮಟ್ಟಡು ಸಾಧನೆ ಮನ್ಪರೆ ನಮ್ಮ ಬಿಲ್ಲವ ಸಮಾಜದ ಮಾತೇರ್ನಲ ಬೆರಿಬೊಟ್ಟು ಖಂಡಿತವಾದ ಬೋರ್ಡು ಬಂದು ಪೊರ್ತುಡು ವಿನಯ ಮಂತದ್ದು ಅರೆಗೆ ನನಲಾತ್ ಉನ್ನತ ಮಟ್ಟದ ಸಾಧನೆ ಮನ್ಪರೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಆಶೀರ್ವಾದ ಒಪ್ಪೋಡು ಬಂದು ಈ ಪೊರ್ತುಡು ಇಂಕ್ಲು ನಾರಾಯಣ ಗುರುಕುಲ್ಡ ನಟ್ಟೊಂದುಲ್ಲ ಅಂಚನೆ ಬೊಕ್ಕೊಂಜಿ ನಮ್ಮ ಈ ಬಿಲ್ಲವ ಸೇವಾ ಸಮಾಜದ ಮಾಧವ ಕೊಲ್ಯ ಬೊಕ್ಕ ಹೇಮಾವತಿ ಮಾಧವ್ ಮೇರ್ ನಮಗೆ ಹರಿಪ್ರಸಾದ್ ಆರ್ನ ಒಂಜಿ ಶಾರ್ಟ್ ಫಿಲ್ಮ್ ಕೋಡೆದ ದಿನತಾನಿ ಯೂಟ್ಯೂಬ್ ಅವಲ್ಲ ಬಿತ್ತರ ಆತನ ನೋಟ ಆರೆಗ್ಲ ಈ ಪೊರ್ತುಡು ನಮ್ಮ ಸರ್ವ ಬಂಧುಲೆನ ಪರವಾದ ಅಭಿನಂದನೆ ಮಂತೊಂದುಲ್ಲ ಬಂಧುಲೆ ಇನ್ನಿತ ಈ ಸಭಾ ಕಜ್ಜದ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪಾಲ್ಪಡೆಯಿನ ಶ್ರೀ ಅಶೋಕ್ ಕುಮಾರ್ ಪಡ್ಪು ಗುರ್ಕಾರ್ಲು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು ಮೇರೆ ತುರ್ತು ಕಾರ್ಯದ ನಿಮಿತ್ತ ಇತ್ತ ಅಗಪೆರುಲ್ಲರೆ ಅರೇನ ಮಾತೇನಲ ಪರವಾದ ಮೂಕಿಡು ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಅಗಪೆರೆ ಅನುವು ಮಂತೊಂದು ಕೊರೋದು ಕಾರ್ಯಕ್ರಮನ ದುಂಬುಕೊನೊಂದು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಅಂಜನೆ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ 48ನೇ ವಾರ್ಷಿಕೋತ್ಸವದ ಪ್ರಯುಕ್ತ ನಡೆದಿನ ವಾರ್ಷಿಕ ಕ್ರೀಡಾಕೂಟ ತಾರೀಕು 1/2/2025 ಐತಾರದಾನಿ ನಮ್ಮ ಬಿಲ್ಲವ ಸಂಘದ ಪಿರವದ ಪಂಚಾಯತ್ ಮೈದಾನದ ನಡತನೆ ಐತ ನಡತಿನ ಬಹುಮಾನ ವಿತರಣೆಯನ್ನು ಐತ ಕ್ರೀಡಾ ಕಾರ್ಯದರ್ಶಿ ಭಾಸ್ಕರ್ ಮಡ್ಯಾರ ಮೇರೆ ನಡಪಾದ ಕೊರಡು ಬಂದು ಭಿನ್ನಯ ಮಂತೊಂದುಲ್ಲ ಕ್ರೀಡಾಕೂಟ 2026 LKG UKG ವಿಭಾಗ 50 ಮೀಟರ್ ಯೋಟ ಯದ್ವಿಕ್ ಕೊಲ್ಯ, ಸೆಕೆಂಡ್ ಅರ್ಮನ್ ಕುಂಪಲ, ಥರ್ಡ್ ರಕ್ಷನ್ VS ಕಣ್ಣೀರು ತೋಟ. ಪ್ರಥಮ ಕೊಲ್ಯ ಇನಾಮ ಪಟ್ಟಣ ಲೇಸು ನಮ್ಮ ಇಂಥ ಸಭೆತ ಗುರುಕಾರ್ಲು ಗೋಪಾಲ್ ಪೂಜಾರಿ ವೀರನಗರ ಇದು ನಡಪಾದ ಕೊರಡು ಬಂದಕ್ಕೆ ಏನಂದ್ರು ವಿಕೆಟಿಗೆ ಗುರಿ ಹಿಡಿಯುವುದು ಪ್ರಥಮ ಆರ್ಯನ್, ದ್ವಿತೀಯ ಯದ್ವಿಕ್. ಯದ್ವಿಕ್ ಸೆಕೆಂಡ್.
1ರಿಂದ 3ನೇ ತರಗತಿ 50 ಮೀಟರ್ ಓಟ ಬಾಲಕರ ವಿಭಾಗ ರಿತಿಕ್ ಕೊಲ್ಯ, ರಿಷಿಕ್ ಕೊಲ್ಯ, ಯಸಕ್ ಕೊಲ್ಯ. ಬಾಲಕಿಯರ ವಿಭಾಗ ಪ್ರಥಮ ಶಿವಿ ಕಣ್ಣೀರು ತೋಟ, ದ್ವಿತೀಯ ಮಿತಾಲಿ LM, ದ್ವಿತೀಯ ಲಾಸ್ಯ ತಲಪಾಡಿ. ಸೊಲ್ಮೆಲೋ ಶ್ರೀಯುತ ಗೋಪಾಲ್ ಪೂಜಾರಿ ಮೇರೆಗೆ ನನ್ನ ದುಂಬದ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ತ್ರಿವೇಣಿಯಸ್ ಕುಂಪಲ ಮೇರು ನಡಪಾದು ಕೊರಡು ಪಂದಕ್ಕೆ ಏನೋದಿಲ್ಲ. 1ರಿಂದ 4ನೇ ತರಗತಿ ವಿಕೆಟಿಗೆ ಗುರು ಹಿಡಿಯುವುದು ಪ್ರಥಮ US ಧ್ರುವ, ದ್ವಿತೀಯ ಲಾಸ್ಯ. ಸಾಧನೆ ತೋರಿದ ನಿಮಗೆಲ್ಲ ಸಾವಿರ ಸಾವಿರ ಚಪ್ಪಾಳೆ, ನಾಡಿನ ಕೀರ್ತಿಯ ಬೆಳಗಿಸಿದ ನಿಮಗಿದು ಹೆಮ್ಮೆಯ ಚಪ್ಪಾಳೆ. ಚಪ್ಪಾಳೆ ಚಪ್ಪಾಳೆ ಚಪ್ಪಾಳೆ. 1ರಿಂದ 4ನೇ ತರಗತಿ ವಿಕೆಟಿಗೆ ರಿಂಗ್ ಹಾಕುವುದು ಪ್ರಥಮ ಸೋನಲ್, ದ್ವಿತೀಯ US ಧ್ರುವ. ಪ್ರಥಮ ಸೋನಲ್, ದ್ವಿತೀಯ US ಧ್ರುವ. 4ರಿಂದ 7ನೇ ತರಗತಿ ಮಕ್ಕಳ ಲಕ್ಕಿ ಗ್ರೇಮ್ ಪ್ರಥಮ ರಿಯನ್, ದ್ವಿತೀಯ ಮನ್ವಿತ್, ತೃತೀಯ US ಧ್ರುವ. ಸೊಲ್ಮೆಲು ಶ್ರೀಮತಿ ತ್ರಿವೇಣಿಯಸ್ ಕುಂಪಲ ಮೇರೆಗೆ ನನ್ನ ದುಂಬುದ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ನಿತಿನ್ ಎಸ್ ಕರ್ಕೇರ ಮೇರೆ ನಡಪಾದು ಕೊರಡು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ. 4ರಿಂದ 7ನೇ ತರಗತಿ 50 ಮೀಟರ್ ಓಟ ಬಾಲಕರ ವಿಭಾಗ ಜಕ್ಷ್ ಅಡ್ಕ, ಆರ್ಯನ್ ಕುಂಪಲ. ಪ್ರಥಮ ಜಕ್ಸ್ ಅಡ್ಕ, ದ್ವಿತೀಯ ಆರ್ಯನ್ ಕುಂಪಲ. ಬಾಲಕಿಯರ ವಿಭಾಗ ಪ್ರಥಮ ಸಮೀಕ್ಷಾ ಕೊಲ್ಯ, ದ್ವಿತೀಯ ರಾಶಿ ಕೊಲ್ಯ. 8ರಿಂದ 10ನೇ ತರಗತಿ 100 ಮೀಟರ್ ಓಟ ಬಾಲಕರ ವಿಭಾಗದಲ್ಲಿ ಪ್ರಥಮ ಅಮಿಷ್ ಕೊಲ್ಯ, ದ್ವಿತೀಯ ಸಮರ್ಥ್ ಅಡ್ಕ. ಬಾಲಕಿಯರ ವಿಭಾಗದ ಪ್ರಥಮ ಪ್ರಣವಿ ಎಚ್ ಕೋಟೆಕಾರ್, ದ್ವಿತೀಯ ಖುಷಿ ವೇಣುಗೋಪಾಲ್ ಕೊಲ್ಯ. ಸಂಗೀತ ಕುರ್ಚಿ ಮಕ್ಕಳ ವಿಭಾಗ ಪ್ರಥಮ US ಧ್ರುವ, ದ್ವಿತೀಯ ಮಿತಾಲಿ LM, ದ್ವಿತೀಯ ಪ್ರಣವಿ ಕುಸುಮಗುಡ್ಡೆ. ಪ್ರಣತಿ ಕುಸುಮಗುಡ್ಡೆ. ಸೊಲ್ಮೆಲು ಶ್ರೀಯುತ ನಿತಿನ್ ಕರ್ಕೇರ ಮೇರೆಗೆ ನನ್ನ ದುಂಬದ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ರಾಜೇಶ್ ಕೆರಬೈಲು ಮೇರೆ ನಡಪಾದು ಕೊರಡು ಬಂದು ವಿನಂತಿ ಬಂದೊಂದಿಲ್ಲ. ಬಾಲಕರ ವಿಭಾಗ ವಾಲಿಬಾಲ್ ಪಂದ್ಯ ಪ್ರಥಮ ಇಯಾನ್ಸ್ ಮತ್ತು ತಂಡ, ದ್ವಿತೀಯ ಶೌರ್ಯ ಮತ್ತು ತಂಡ. ಮಾತ ಸೇರ್ದಿನ ಬಂದಲು ಇಕ್ಕೈ ತಾಟಿನ ಕೊಡ್ದು ಮಾತೆರೆಗ್ಲ ಪ್ರೋತ್ಸಾಹ ಮನ್ಪೋಡು ಬಂದು ವಿನಂತಿ ಬಂದೊಂದಿಲ್ಲ. ಇಮಾನ್ಸ್ ಮತ್ತು ತಂಡ, ದ್ವಿತೀಯ ಶೌರ್ಯ ಮತ್ತು ತಂಡ. ಬಾಲಕರ ಕ್ರಿಕೆಟ್ ಪಂದ್ಯ ಪ್ರಥಮ ಹರ್ಷತ್ ಮತ್ತು ತಂಡ, ದ್ವಿತೀಯ ಇಮಾನ್ಸ್ ಮತ್ತು ತಂಡ. ಬಾಲಕರ ಕ್ರಿಕೆಟ್ ಪಂದ್ಯ ಪ್ರಥಮ ಹರ್ಷಿತ್ ಮತ್ತು ತಂಡ, ದ್ವಿತೀಯ ಇಮಾನ್ಸ್ ಮತ್ತು ತಂಡ.
ಸಾರ್ವಜನಿಕ ವಿಭಾಗ ಪುರುಷರ 100 ಮೀಟರ್ ಓಟ ಪ್ರಥಮ ಸತೀಶ್ ಕೊಲ್ಯ, ದ್ವಿತೀಯ ದೀಕ್ಷಿತ್ ಪಿಲಾರ್. ದ್ವಿತೀಯ ದೀಕ್ಷಿತ್ ಪಿಲಾರ್. ಅರವತ್ತು ವರ್ಷ ಮೇಲ್ಪಟ್ಟ ವೇಗದ ನಡಿಗೆ ಪ್ರಥಮ ಮುತ್ತಪ್ಪ ಪೂಜಾರಿ ಕುಂಪಾಲ, ದ್ವಿತೀಯ ಈಶ್ವರ್ ಕಣ್ಣೀರು ತೋಟ, ದ್ವಿತೀಯ ರಾಘವ ಪೂಜಾರಿ. ಪುರುಷರ 60 ವರ್ಷ ಮೇಲ್ಪಟ್ಟ ವೇಗದ ನಡಿಗೆ ಪ್ರಥಮ ಮುತ್ತಪ್ಪ ಪೂಜಾರಿ ಕುಂಪಾಲ, ದ್ವಿತೀಯ ಈಶ್ವರ್ ಕಣ್ಣೀರು ತೋಟ, ತೃತೀಯ ರಾಘವ ಪೂಜಾರಿ. ಪುರುಷರ ಕಬ್ಬಿಣದ ಗುಂಡು ಎಸೆತ ಪ್ರಥಮ ಸತೀಶ್ ಕೊಲ್ಯ, ದ್ವಿತೀಯ ದೀಕ್ಷಿತ್ ಪಿಲಾರ್. ಕಬ್ಬಿಣದ ಗುಂಡು ಎಸೆತ ಪ್ರಥಮ ಸತೀಶ್ ಕೊಲ್ಯ, ದ್ವಿತೀಯ ದೀಕ್ಷಿತ್ ಪಿಲಾರ್. ದುಂಬುದ ಇನಾಮನು ಶ್ರೀಮತಿ ಮಮತಾ ಸತೀಶ್ ಕುಂಪಲ ಮೇರೆ ಕೊರೋಡ್ ಬಂದು ವಿನಯ ಅಂತಂದಿಲ್ಲ. ಸಾರ್ವಜನಿಕ ವೇಗದ ನಡಿಗೆಡು 3ನೇ ಬಹುಮಾನ ರಾಮ ಪರ್ಯತ್ತೂರು ದಯಮಂತ ವೇದಿಕೆ ಬರಡು 3ನೇ ಬಹುಮಾನ ಪಡೆದರು ರಾಮ ಪರ್ಯತ್ತೂರು ಸಾರ್ವಜನಿಕ ವಿಭಾಗಡು. ಪುರುಷರ ಕ್ರಿಕೆಟ್ ಪಂದ್ಯಾಟ ಪ್ರಥಮ ಭಾಸ್ಕರ್ ಮಡ್ಯರ್ ಮತ್ತು ತಂಡ, ದ್ವಿತೀಯ ಲತೀಶ್ ಪಾಪಗಡಿ ಮತ್ತು ತಂಡ. ಪುರುಷರ ಹಗ್ಗ ಜಗ್ಗಾಟ ಪ್ರಥಮ ಶಶಿಧರ್ ಅಡ್ಕ ಮತ್ತು ತಂಡ, ದ್ವಿತೀಯ ಹರೀಶ್ ಮುಂಡೋಲಿ ಮತ್ತು ತಂಡ. ಪುರುಷರ ಮಡಕೆ ಹೊಡೆಯುವುದು ಪ್ರಥಮ ಶಶಿಕಾಂತ್ ಪರಿಯತ್ತೂರು. ಸಾರ್ವಜನಿಕ ಮಹಿಳೆಯರ ವಿಭಾಗ ಕಬ್ಬಿಣದ ಗುಂಡು ಎಸೆತ ದುಂಬುದ ಇನಾಮನು ಸತೀಶ್ ಪೂಜಾರಿ ಮೇರೆ ಕೊರಡು ಬಂದು ವಿನಯ ಅಂತಂದಿಲ್ಲ. ಸತೀಶ್ ಪೂಜಾರಿ. ಸಾರ್ವಜನಿಕ ಮಹಿಳೆಯರ ವಿಭಾಗ ಕಬ್ಬಿಣದ ಗುಂಡು ಎಸೆತ ಪ್ರಥಮ ತ್ರಿವೇಣಿ ಉದಯ ಕುಂಪಲ್, ದ್ವಿತೀಯ ಸುಧಾ ಸುರೇಶ್. ಪ್ರಥಮ ತ್ರಿವೇಣಿ ಕುಂಪಲ್, ದ್ವಿತೀಯ ಸುಧಾ ಸುರೇಶ್. ಮಹಿಳೆಯರ 100 ಮೀಟರ್ ಓಟ ಪ್ರಥಮ ದೀಪ್ತಿ ಸೋಮೇಶ್ವರ, ದ್ವಿತೀಯ ಮೋಹಿತ್ ಲತೀಶ್ ಉಲ್ಲಾಲ. 50 ವರ್ಷ ಮೇಲ್ಪಟ್ಟವರಿಗೆ 50 ವರ್ಷ ಮೇಲ್ಪಟ್ಟ ಮಹಿಳೆಯರ ವೇಗದ ನಡಿಗೆ ಪ್ರಥಮ ಗುಲಾಬಿ ಸೋಮೇಶ್ವರ, ದ್ವಿತೀಯ ಮೋಹಿತ ಎಸ್ ಸುವರ್ಣ ಕುಂಪಲ್, ದ್ವಿತೀಯ ರೇವತಿ ಕುಂಪಲ. ದುಮ್ಮದ ಇನಾಮನು ಚಂದ್ರಶೇಖರ್ ಕುಮಾರ್ ಮೇಲೆ ಕೊರಡು ಬಂದ ವಿನಯ ಅಂತಂದಿಲ್ಲ. ಚಂದ್ರಶೇಖರ್ ಕುಮಾರ್. ಮಹಿಳೆಯರ ಸಂಗೀತ ಕುರ್ಚಿ ಪ್ರಥಮ ದುಂಬುದ ಇನಾಮನು ಚಂದ್ರಶೇಖರ್ ಕುಮಾರ್ ಕೊರಡು ಬಂದ ವಿನಯ ಅಂತಂದಿಲ್ಲ. ಪ್ರಥಮ ವಿದ್ಯಾ ಭಂಡಾರ ಮನೆ, ದ್ವಿತೀಯ ಮೋಹಿತ್ ಲತೀಶ್ ಉಲ್ಲಾಲ. ಸಂಗೀತ ಕುರ್ಚಿ. ಮಹಿಳೆಯರ ಥ್ರೋಬಾಲ್ ಪ್ರಥಮ ಲವಿತಾ ಯತೀಶ್ ಮತ್ತು ತಂಡ, ದ್ವಿತೀಯ ದೀಪ್ತಿ ಮತ್ತು ತಂಡ. ಥ್ರೋಬಾಲ್.
ಮಹಿಳೆಯರ ಹಗ್ಗ ಜಗ್ಗಾಟ. ಪ್ರಥಮ ಮೋಹಿತ ಮತ್ತು ತಂಡ, ದ್ವಿತೀಯ ಅಶ್ವಿತ ಮತ್ತು ತಂಡ. ಮಡಕೆ ಹೊಡೆಯುವ ವಿಭಾಗ. ಪ್ರಥಮ ರಾಜೀವಿ ಕೊಲ್ಯ. ಮಹಿಳೆಯರ ವಿಭಾಗ ಮಡಕೆ ಹೊಡೆಯುವ ಸ್ಪರ್ಧೆ. ಪ್ರಥಮ ರಾಜೀವಿ ಕೊಲ್ಯ. ಧನ್ಯವಾದಗಳು. ಸೋಲ್ಮೇಲು ಇನಾಮ ಪಟ್ಟಣ ಲೇಸಿದ ಬಾರಿ ಪೊರ್ಲುಡೆ ನಡಪಾದ ಕೊರ್ನ ಕ್ರೀಡಾಕಾರ್ಯಂತೇರು ಭಾಸ್ಕರ್ ಮಡ್ಯಾರಿಗೆ ಸೋಲ್ಮೇಲು ಮೋಕೆದ ಬಂದುಲೆ ಇತ್ತೆ ಬೇಗ ಬಲೆ ಇನಾಮಗಿಂದಲೇ ಈ ಪಂತಗೊಬ್ಬದ ಅದೃಷ್ಟಶಾಲಿ ವಿಜೇತರನ್ನ ಆಯ್ಕೆ ನಮ್ಮ ಸಮಾಜದ ಬಂಧುಲೆಗೆ ಇನಿ 10 ಗಂಟೆ 45 ನಿಮಿಷದ ಉಲಾಯಿ ಈ ಚಾವಡಿದ ಕೊಡಿಯಡಿಟಿ ಏರು ಓಲಗಾದು ಪೂರ ಅಕ್ಲೆಗೊಂಜಿ ವಿಶೇಷ ಸ್ಪರ್ಧೆನ ಅಟ್ಟನೆ ಮಂತಿತ್ತ ಬೇಗ ಬಲೆ ಇನಾಮಗಿಂದಲೇ ಈ ಒಂಜಿ ಸ್ಪರ್ಧೆಡು ಪುರುಷರನ ವಿಭಾಗ ಮಹಿಳೆಯರು ಬೊಕ್ಕ ಜೋಕುಲ ವಿಭಾಗ ಮೂಜಿ ವಿಭಾಗಡಿ ಈ ಸ್ಪರ್ಧೆನೆ ಅಟ್ಟನೆ ಮಂತಿದ್ದ ಪುರುಷರನ ವಿಭಾಗಡು 38 ಜನ 10:41 ಬರ್ತದೆ 45 ತೊಲೈ ಬರ್ತದೆ ತನ್ನ ಪೊದ ರಿಜಿಸ್ಟರ್ ಮಂತಿರು ಅಂಚನೆ ಮಹಿಳೆಯರ ವಿಭಾಗಡು 43 ಜನ ಜೋಕುಲ್ನ ವಿಭಾಗಡು 14 ಜನ ನೇತ ಒಂಜಿ ನಿಯಮದ ಪ್ರಕಾರ ಇತ್ತೆ ನಮ್ಮ ಅದೃಷ್ಟಶಾಲಿ ವಿಜೇತರ ಆಯ್ಕೆ ಮನ್ಪುನಾಗ ಏರು ಈ ಸಭಾಂಗಣದ ಕೊಡಿಯಡಿಟು ಪೂರಾಕ್ಲಿ ಮಾತ್ರ ಈ ಒಂಜಿ ಇನಾಮ ತಿಕ್ಕೊಂಡು ಬೊಕ್ಕ ನೇತ ಈ ಸಭಾಂಗಣ ಬುರ್ದು ಪಿದಾಯಿತಿನಕ್ಲಿ ಖಂಡಿತ ಇನಾಮ ತಿಕ್ಕುಜಿ ಬೊಕ್ಕೋರಿಯನ ಅದೃಷ್ಟಶಾಲಿ ವಿಜೇತರನ್ನ ಆಯ್ಕೆ ಮನ್ಪುವ ಅಂಚಾದಿತ್ತೆ ಸುರುಕು ಪುರುಷರನ ವಿಭಾಗಡು 38 ಜನ ನೋಂದಣಿ ಮಂತಿದ್ದೇರು ಐತ ಆಯ್ಕೆ ಮಂತೊಂದುಲ್ಲ ಈ ಒಂಜಿ ಬೇಗ ಬಲೆ ಇನಾಮದಿಂದಲೇ ಪುರುಷನ ವಿಭಾಗದ ಅದೃಷ್ಟಶಾಲಿ ವಿಜೇತರನ್ನು ಇನ್ನಿತ ನಮ್ಮ ಸಭಾ ಕಾರ್ಯಕ್ರಮದ ಗುರ್ಕಾರ್ಮಿನ ವಯಸ್ಸಿನ ಶ್ರೀ ಗೋಪಾಲ್ ಪೂಜಾರಿ ವೀರನಗರ ಮೇರು ಆಯ್ಕೆ ಮನ್ಪೊಡು ಬಂದಾಡ ಭಿನ್ನಯ ಮಂತೊಂದುಲ್ಲೆ ಸುರುಕಾದ ಪುರುಷರನ ವಿಭಾಗದ ಅದೃಷ್ಟಶಾಲಿ ವಿಜೇತರ ಆಯ್ಕೆ ಇನ್ನಿತ ಬೇಗ ಬಲೆ ಇನಾಮಗಿಂದಲೇ ಪುರುಷರ ವಿಭಾಗದ ಅದೃಷ್ಟಶಾಲಿ ವಿಜೇತರು ನಮ್ಮ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ನೇತ ಕಾರ್ಯಂತರು ಸುಂದರ್ ಸುವರ್ಣ ಅದೃಷ್ಟಶಾಲಿ ವಿಜೇತರು ಅವರಿಗೆ ಅಭಿನಂದನೆಗಳು. ನನ್ನ ದುಂಬಗ ಮಹಿಳೆಯರ ವಿಭಾಗದ ನೇತ ಅದೃಷ್ಟಶಾಲಿ ವಿಜೇತರನ್ನು ಮಮತಾ ಸತೀಶ್ ಕುಂಪಲ ಇರ ಆಯ್ಕೆ ಮಾಡ್ಕೊಂಡು ಬಂದು ಇಡ ಅಭಿನಯ ಮಾಡ್ತಂದಿಲ್ಲ. ಇನ್ನಿತ ಮಹಿಳೆಯರ ವಿಭಾಗದ ಅದೃಷ್ಟಶಾಲಿ ವಿಜೇತರು ಈ ಸಭೆಟ್ಟೆ ಓಲಗಾದುಲ್ಲೇರು ಲವಿತಾ ಯತೀಶ್ ಮಹಿಳೆಯರ ವಿಭಾಗದ ಅದೃಷ್ಟಶಾಲಿ ವಿಜೇತರು ಅವರಿಗೆ ದಿಂಜಿ ವಿಡಲ್ದ ಅಭಿನಂದನೆಗಳು. ಮಹಿಳೆಯರ ವಿಭಾಗದ ಅದೃಷ್ಟಶಾಲಿ ವಿಜೇತರು ನನ್ನ ದುಂಬಾಗ ಜೋಕಲ್ನ ವಿಭಾಗದ ಅದೃಷ್ಟಶಾಲಿ ವಿಜೇತರು ನೇತ ಆಯ್ಕೆನ ನಮ್ಮ ಮಲ್ಲಬಿನೆರಾದಪ್ಪನ ಚಂದ್ರಶೇಖರ್ ಕುಮಾರ್ ಇರು ಆಯ್ಕೆ ಮಾಡ್ಕೊಂಡು ಬಂದು ಇಡ ಅಭಿನಯ ಮಂತಂದಿಲ್ಲ. ಜೋಕಲ್ನ ವಿಭಾಗದ ಅದೃಷ್ಟಶಾಲಿ ವಿಜೇತರನ್ನು ಆಯ್ಕೆ ಮಾಡ್ತಾರೆ. ಇನ್ನಿತ ಜೋಕಲ್ನ ವಿಭಾಗದ ಸ್ಪರ್ಧೆಡು ಅದೃಷ್ಟಶಾಲಿ ವಿಜೇತರು ದೈವಿಕ್ ದೂರವಾಣಿ ಸಂಖ್ಯೆ 9740162601 ದೈವಿಕ್ ಅಕ್ಲ ಇಲ್ಲದಕ್ಲ ಹಾಕೊಂಡು ಇತ್ತಿನ ಬರಲಿ ದೈವಿಕ್ನ ಇಜ್ಜಿನ ದುಂಬದ ಕುಡಂಜಿ ಚೀಟಿನ ಆಯ್ಕೆ ಮನ್ಪ ಹಿಂಗಲ್ ದೈವಿಕ್
ಪಣಸು ಉಣಾಪು ನನ್ನ ಆ ರಿಜ್ಜರು ಈ ಸಭಾಂಗನಾಡು ನನೊಂಜಿ ಚೀಟಿ ದೆಪ್ಪೊಡು ಪಂದಾಡ ವಿನಯ ಅಂತಂದು ದೈವಿಕ್ ಎರಡ ಇತ್ತಿನ ಮಾಹಿತಿ ಕೊರಲೆ ಖಂಡಿತ ಒಣಸದ ಸಭಾಂಗಣ ಇತ್ತಿನಲ್ಲ ಹಾಕೊಂಡು ದೈವಿಕ್ ವಿಭಾಗದ ವಿಜೇತಿಯರು ದೈವಿಕ್ ಮಾತೆರೆಗಳ ಸೊಲ್ಮೇಲು ಕುಡವರಾನಿಕ್ಲ ಗಮನಗ ಪುರುಷರ ವಿಭಾಗದ ಸುಂದರ್ ಸುವರ್ಣ ಮಹಿಳೆಯರ ವಿಭಾಗದ ಲವಿತಾ ಯತೀಶ್ ಜೋಕಲ್ನ ವಿಭಾಗದ ದೈವಿಕ್ ಇನಾಮ್ ಪಡೆಯಿನ ಮಾತೆರೆಗಳ ಅಭಿನಂದನೆಗಳು ಮುಖ್ಯದ ಬಂಧುಲೆ ಕಾರ್ಯಕ್ರಮದ ಅಕೇರಿದ ಘಟ್ಟ ಸೊಲ್ಮೆ ಸಂದಾಯ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯನೇತ ಪ್ರಧಾನ ಕಾರ್ಯಂತರೈನ ಈಶ್ವರ್ ಸುವರ್ಣ ಕಣ್ಣೀರ್ ತೋಟ ಮೇರೆ ಗುರುಭ್ಯೋ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ನೇತ 48ನೇ ವರ್ಷದ ವಾರ್ಷಿಕ ಸಮಾರಂಭದ ವೇದಿಕೆಡುಪುನ ವೇದಿಕೆಯನ್ನು ಉದ್ಘಾಟನೆ ಮಂತಿನಂಚಿನ ರಕ್ಷಿತ್ ಶಿವರಾಮ್ ಅಧ್ಯಕ್ಷರು ವೆಸ್ಟ್ ಫೌಂಡೇಶನ್ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಮೇರೆಗೆ ನಮ್ಮ ಮಾತಾ ಸಂಸ್ಥೆದ ಪರವಾದ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಂಚೆನೆ ಅಧ್ಯಕ್ಷತೆ ವಹಿಸೋನ್ನ ಶ್ರೀ ಗೋಪಾಲ ಪೂಜಾರಿ ವೀರನಗರ ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಪ್ರಕಾಶನ ಚಾರಿಟೇಬಲ್ ಟ್ರಸ್ಟ್ ಪಡೀಲ್ ಮಂಗಳೂರು ಮೇರೆಗಳ ನಮ್ಮ 4 ಸಂಸ್ಥೆಗಳ ಪರವಾದ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಂಚೆನೆ ಮಾತೆರೆಗಳ ಒಟ್ಟಿಗೆ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ ಶ್ರೀಯುತ ಚಂದ್ರಶೇಖರ್ ದೊಕ್ಕರ್ನಾಥ ಕೋಆಪರೇಟಿವ್ ಬ್ಯಾಂಕ್, ಸತೀಶ್ ಪೂಜಾರಿ, ಹೊನ್ನಯ್ಯ ಕೆ, ರಾಜೇಶ್ ಕೆರೆಬೈಲ್, ಅಶೋಕ್ ಕುಮಾರ್ ಪಡ್ಪು, ಮಮತಾ ಸತೀಶ್ ಕುಂಪಲ, ಪ್ರೀತಮ್ ಮೇರೆಗೆ ಮಾತೆರೆಗಳ ನಮ್ಮ 4 ಸಂಸ್ಥೆಗಳ ಪರವಾದ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಂಚೆನೆ ನಮ್ಮ ವೇದಿಕೆ ಡುಪ್ಪನ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಸಂಸ್ಥೆದ ಅಧ್ಯಕ್ಷರಾಯನ ವೇಣುಗೋಪಾಲ್ ಕೊಲ್ಯ, ಗೋಪಾಲ್ ಕೊಂಡಾನ ಬಕ ಮಹಿಳಾ ಮಂಡಲದ ಅಧ್ಯಕ್ಷರು ತ್ರಿವೇಣಿ ಬಕ ಯುವವಾಹಿನಿ ರಿಜಿಸ್ಟರ್ಡ್ ಸಂಸ್ಥೆದ ನಿತಿನ್ ಕುಮಾರ್ ಮೇರೆಗಳ ನಮ್ಮ ಸಂಸ್ಥೆದ ಪರವಾದ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಂಚನೆ ಸನ್ಮಾನ ಪಡೆಯಿನ ಶ್ರೀ ಪ್ರಭಾಕರ್ ಕನೀರ್ ತೋಟ ಮೇರೆಗಳ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಂಚನೆ ಅಭಿನಂದನೆ ಪಡೆಯಿನ ಶ್ರೀ ಪ್ರವೀಣ್ ಕುಂಪಲ, ಗಂಗಾಧರ ಪೂಜಾರಿ, ಅಪೂರ್ವ ಆರ್ ಪೂಜಾರಿ ಮೇರೆಗಳ ಮಕ್ಕಳಿಗಳ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ. ಅಂಚನೆ ನಮ್ಮ ಸಂಸ್ಥೆಗೆ ಈ ಕಾರ್ಯಕ್ರಮಕ್ಕೆ ಧ್ವನಿವರ್ಧಕವನ್ನು ಒದಗಿಸಿನ SGK ಲೈಟಿಂಗ್ಸ್ ಮೇರೆಗಳ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ. ವೇದಿಕೆ ಅಲಂಕಾರ ಮಂತಿನ ಗಂಗಾಧರ ಪೂಜಾರಿ ಬಕ ರಘುರಾಮ್ ಸುವರ್ಣ ಬಕ ಮಹೇಶ್ ಕನೀರ್ ತೋಟ ಮಕ್ಕಳಿಗಳ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ. ಬಕ ಮಾಧ್ಯಮ ಮಿತ್ರರಾಯನ ಹೊಸ ಕುರಲ್ ಬಕ ಉದಯವಾಣಿದ ಮೋಹನ್ ಮೇರೆಗಳ ನಮ್ಮ ಸಂಸ್ಥೆದ ಪರವಾದ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ. ಪ್ರಾರ್ಥನೆ ಮಂತಿನ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಸದಸ್ಯರಿಗಳ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ. ಪೂಜೆಯನ್ನು ನೆರವೇರಿಸಿನ ಜಯರಾಮ್ ಪಿಲಿಕೂರು ಬಕ ಪುರುಷೋತ್ತಮ ಅಡಿಕ ಮಕ್ಕಳಿಗಳ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ. ಕಾರ್ಯಕ್ರಮ ನಿರೂಪಣೆ ಮಂತಿನ ಲತೀಶ್ ಸಂಕೋಲಿಗೆ ಬಕ ಚಿರಾಲ್ ಕೊಲ್ಯ ಮಕ್ಕಳಿಗಳ ಬಿಲ್ಲವ ಸೇವಾ ಸಮಾಜದ ಪರವಾದ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ. ಅಂಚೆನೆ ನಮ್ಮ ವಾರ್ಷಿಕ ಕ್ರೀಡಾಕೂಟಡು ಭಾಗವಹಿಸಿನ ಮಾತಾ ಕ್ರೀಡಾಳುಗಳಿಗೆಲ್ಲ ಅಂಚೆನೆ ಬಹುಮಾನ ಪಡೆಯಿನಗಳಿಗೆಲ್ಲ ಮಾತೆರೆಗಳ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ. ಅಂಚೆನೆ ಇನಿ ನಮ್ಮ ಸಂಸ್ಥೆಗೆ ಮಲ್ಲ ಕೊಡುಗೆ ಅದು ಕೊಡ್ತಿನ ಹೊನ್ನಯ್ಯ ಕನೀರ್ ತೋಟ 1 ಲಕ್ಷ ರೂಪಾಯಿದ ಮಿತ್ತದ ಧ್ವನಿಗೆ ಕೊಡ್ತಾರೆ ಅರೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ. ಅಂಚೆನೆ ಗೋಪಾಲ ಪೂಜಾರಿ ವೀರನಗರ ಪಡೀಲ್ ಬೇರೆ ನಮ್ಮ ಸಂಸ್ಥೆಗೆ 50,000 ರೂಪಾಯಿ ಡೊನೇಷನ್ ಕೊಡ್ತಾರೆ ಅರೆಗಿಲ್ಲ ನಮ್ಮ ಮಾತಾ ಸಂಸ್ಥೆದ ಪರವಾದ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ. ಅಂಚೆನೆ ಮೂಲ ಸೇರಿದಿನ ಮಾತಾ ಸಬ್ಬಿಕೆರೆಗಿಲ್ಲ ಮಾತಾರೆಗಿಲ್ಲ ಒಂಜೆ ಪಾತ್ರೆಡು ಧನ್ಯವಾದ ಸಮರ್ಪಣೆ ಮಂತೊಂದು ಈ ಧನ್ಯವಾದ ಸಮರ್ಪಣೆ ಕಾರ್ಯಕ್ರಮವನ್ನು ಮುಗಿತೊಂದಿಲ್ಲ. ಜೈ ಹಿಂದ್.